ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳ್ ಅಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಗೆ ಪಡ ಪುತ್ರಿಯರು ಈರರಡು ಮಲ್ದಿಯು ತೃಪ್ತಿಯಿಂದ ಆ ಪುತ್ರಿಯರು ಈರರಡು ಮಂದಿಯು ತೃಪ್ತಿಯಿಂದ ಇತ್ತಲ ಶೃಂಗಾರ ಪುತದಿ ಸತ್ಯದಿಗ ಚೆಂಚ ಶಬರರ ಶಬರರು ಚೇರಿಯೋಳು ಓ ಜ್ಯೋತಿಷದೊಳಗೆ ಪ್ರಖ್ಯಾತನು ಚೆಂಬುಟ್ಟಿ ಆತಲ ಚೇರಿಯೋಳು ಪ್ರೀತಿಗಿಂದಲೇ ಸಗ ಜಾತ ನಂಬುಟ್ಟಿ ಪ್ರೀತಿಗಿಂದಲೇ ಸಗ ಜಾತ ನಂಬುಟ್ಟಿ ಸಮೇತ ತೋಚದೊಳಿದ್ದನು ಜ್ಯೋತಿಷ್ಯದೊಳಗೆ ಪ್ರಖ್ಯಾತನು ಚೆಂಬುಟ್ಟಿ ಆತ ತಲ ಚೇರಿಯೋಳು ಆ ಅಂಬುಟ್ಟಿ ಚೆಂಬುಟ್ಟಿ ಬಿದಾಡ್ದಾರ ಜನ ನಮ್ಮ ಮುಟ್ಟ ಬತ್ತದ ಎತ್ತಿಯ ಅತ್ತ ಆಡು ನಮ್ಮ ಕಸಬು ನಂಕೆ ಗೊತ್ತು ಪುನತ್ತ ಅದೊಂದು ಈ ತುಳುನಾಡದ ಮನ್ನಡೊಂಜಿ ಕ್ರಮ ಉಂಡು ಎಂಚ ದೈವ ದೇವರ ನಮ್ಮುನ ಒಂಜಿ ಪಂಗಡ ಪಂಗಡ ದೈವ ದೇವರ ಇಜ್ಜೇರ ಪನ್ಪುನ ಬೊಕ್ಕೊಂಜಿ ಪಂಗಡ ಒಂಜಿ ಪಂಗಡ ಆನ ನಮ್ಮದು ಕೊರ್ಪುನ ಕುಲ್ ನಮ್ಮ ಅತ್ತ ನಮ್ಮ ಅತ್ತ ಅಮ್ಮಿನಾಗ ಇಂಬು ಏಪಲ ಉಂಡು ನಮ್ಮ ಬಳಿಮೆದ ಹಿಡಿದು ಇಂಚ ಉಂಡು ಮನ್ಪ ನಮ್ಮ ಬಲಿಮೆದ ಕ್ರಮ ಅಂಚಿನವು ಅನಂದು ಎಂಚ ಎಂಚ ದುಂಬು ಆತಿನವು ಎಂಚ ಇತ್ತ ಆಪಿನವು ಆಪಿನವು ನನ್ನ ಆರೆ ಉಪ್ಪುನವು ಉಪ್ಪುನವು ಉಂದೆನ ತೆರಿಪಾದ ಕೊರ್ಪುನ ನಮ್ಮ ನಮ್ಮ ಕಸುಬು ಅತ್ತ ನಮ್ಮ ಒಂಜಿ ಅಷ್ಟಮಂಗಲ ದೀಯಣ ಅವು ನೀರ್ ತೋಮದಿ ಲೆಕ್ಕ ಆ ಪೂಜೆಂದು ಒಂದು ಜನಕುಲು ಮಲ್ಪೇರು ಆಂಡ ಕೆಲವರು ಅವು ಹತ್ತೊಂದುಲ ಮಲ್ಪುನಕುಲು ಅಪ್ಪನ ನಂಬಿಕೆ ಮಲ್ಪುನ ನರಮಂಡ್ಯದ ಬೋಡು ನಂಬಿನಾಯಕ ಈ ಅಷ್ಟಮಂಗಲ ಬಲಿಮೆ ಒಂದು ಮಾತ ಬೋಡಾಪುಂಡು ಅಂದತ್ತ ಮನೆಗೆ ಆಂಡ ನಂಕ್ ಬರ್ಪುನ ಜನಕುಲು ಏತು ತುಲ ಏತು ಜನ ಬರ್ಪೇರಿ ಅಣ್ಣ ಎನ್ನ ಇಲ್ಲಡಿ ಈ ನಮೂನೆ ಆತೀನಿ ಎನ್ನ ಇಲ್ಲಡಿ ಪೆತ್ತ ಕಂಜಿ ಕೈ ಕಂಜಿಲು ಸೈತೊಂದುಂಡು ಎನ್ನ ಇಲ್ಲಡೆಗೆ ಮರಿ ನೋಡುದು ಆ ಇಂಚಿನ ಮಾತ ಏತು ಬರ್ಪ ಅವೇನು ಮಾತ್ರ ನಮ್ಮ ದರ್ತು ಬೇರಿ ಬತ್ತು ಜನ ಅವು ನಮ್ಮ ಒಂಜಿ ಪವಾಡ ಅವು ನಮ್ಮ ಅನ್ನತ್ತವು ಹಿರಿಯಕ್ಕಳು ಮತ್ತೊಂದು ವೈದ್ಯರಣೆ ಅವೇನು ಪತ್ತೊಂದು ನಮ್ಮ ಏನೊಂದು ದುಂಪ ಒಂದುಲ್ಲ ಅತ್ತ ಪಕ್ಕ ನಮ್ಮ ಜೋಕ್ಲೆಗ್ ಅವೇನು ನಂಗೆ ಬಿಟ್ರೆ ಅಪ್ಪ ನಮ್ಮ ನಮ್ಮ ಅವು ಕುಲು ಕಾಸು ಗೊತ್ತಿಲ್ಲ ಬೊಕ್ಕ ಆತೆ ಅತ್ತು ಇದೇ ಬರ್ಪುಣ ಮಾತ್ರ ಅತ್ತು ನಮ್ಮ ಕೆಲವು ಕಡೆಗೆ ಪೋದು ಬಂದ್ಪುಣ ಕ್ರಮ ಎಲ್ಲ ಉಂಟು ಖಾತೆ ಖರ್ಚಿಲ್ಲ ಉಂಡು ಅಂಡ ಅಷ್ಟಮಂಗಲ ದಿನಗ ಆ ಖರ್ಚಿನ ಮಾತ್ರ ಯೋಚನೆ ಮಲ್ಪೆರ ಬೆಲ್ಲಿ ದೇವಂಡ ಆ ಎತ್ತು ಖರ್ಚು ಮಲ್ತೇನೆ ಆತೆ ಆಯನ ಕಷ್ಟಗಳು ಪರಿಹಾರ ಆಪುಂಡು ಇತ್ತೆ ಇನಿ ಬಿದಾಡ್ಲಿ ಒಂಚಿ ನಮ್ಮ ಶೃಂಗಾರಪುರ ಸಿಂಗಾರಪುರದ ಅರಸುಲು ಬರಿಯರೆ వంతేరు దాదన ಅಷ್ಟಮಂಗಲ ದಿಯರಂಡುಗೆ ದಾದನ ಅಕಲ ಅರಸು ಸಂತಾನೋಗ ಬತ್ತಿನ ಚಿತ್ರ ಕಷ್ಟ ಅದು ಪೋಡು ತಡಮಲ್ಪುಣ ಸರಿಯತ್ತು ನಂಕ ಬೋಡ ತಕುಲು ಕಾತುದು ಪೆರು ಪೋಯ್ ಬರ ಧನುಷರವ ಕರ್ಗವ ತರಿಸುತ್ತ ಬೇಟೆಗೆಲ್ದೇನು ತಲಿಯೇ ಮತ್ತೆ ಮತ್ತೆ ಕಾಡು ಬಂದು ಸೇರಿಯ ನನ್ನ ಮಲ್ಪಳ ಉದ್ಯೋಗ ಬೇಟೆಗಾಡುತ್ತ ಬಂದರಾಗ ಜಣುತ ತಗದ ಜಣುತ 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 ಕಾಣುತ್ತ ಕತ್ತಿ ಅಲ್ಲ ಈ ನರ ಮಣ್ಣಲ್ಲೇ ಇವತ್ತು ಸೇರ್ತೀನಿ ಆ ಜನ ಸೈತುಂಡು ಅರಸುಲು ದಾದ ಮಲ್ಪಡಪ್ಪ ಏರುಲ್ಲೇಗಪ್ಪ ಮೇಲಿನ ಲಕ್ಷಣ ನಮ್ಮ ಅರಸುಲು ಅಯ್ಯೋ ದೇವರೇ ಸೈತು ಹೋಗ್ತಾರೆ ಓ ದೇವರೇ ದಾನೆ ಮಲ್ಪಡಪ್ಪ ನಮ್ಮ ಸಿಂಗಾರಪುರಕ್ಕೂ ಮತ್ತೆ ಎತ್ತಿಯಾ ಈ ಕಾಡ ತಾದಿಯ ನಡ್ತೊಂದು ಬಣ್ಣಕ ಸರಿಕಟ್ಟು ಕಣ್ಣುಲ್ಲ ಜನ ಜೈತುಂಡು ಜನ ಎಂಕ್ಲ ಕಾಡು ದಕ್ಲಿ ಶೃಂಗಾರಪುರ ಟುಪ್ಪುನಕ್ಲಿ ಬೋಂಟೆಗಿಂದ ಬತ್ತ ಬೋಂಟೆ ದೇರಂದು ಮಣ್ಣ ಕೊಂಚ ಮುಗಿಯರ್ ಲಕ್ಕದ ಬಳಿತೀನಿ ಐನು ಬೆರಿ ಬತ್ತೊಂದು ಬಗಾರಿ ಬಿಡಿ ಐಕ ತಿಕ್ಕಜಿ ನನ್ನ ಕೈಟಿದ್ರ ಕತ್ತಿನಾಡ ದಕ್ಕ ಅಂತ ದಕ್ಕನ ಬೇರೆ ಅರ್ಲೆಗ್ ಬುರ್ದ ಸೈತೆ ನಮ್ಮ ಶೃಂಗಾರಪುರದ ಅರಸುಲು ಓ ರಾಮ ದೇವರೇ ಗುರುವಾಯಪ್ಪ ಪೋಳತೆ ಬೇರೆ ಒಂದು ನಮ್ಮ ನೆಪಡಾಯಿನಾರ ಅರಸುಲತ್ತ ಮೂಲುತ್ತೆ ಮಣ್ಣವದಕ್ಕೆ ಸೇರಿರ ತಯಾರಾದುಳ್ಳಿರುತ್ತ ಒಂದು ಹೆಂಚಿನ ಕತೆ ಬಿದ್ದಿಗ ಶವದ ಮಗವನು ಪರಿಗಿಸುತ್ತ ಬುಧುವಾಳರ ದಿನ ಪರಮ ಸಿರಿ ಶೃಂಗಾರಪುರದಧಿಪತಿಯು ಕರೆಯನುತ ಕರೆಯ ನಿತ್ತಿಗ ಭೂಪನಾಶಯ ಸ್ಮರಿಸಿ ಮನದಲ್ಲಿ ಅಷ್ಟಮಂಗಲ ಅಷ್ಟಮಂಗಲ ವರ ಮಗ ಪ್ರಶ್ನೆಯ ನಿಟ್ಟರು ಮುದದೊಳಾಲಿಸಿರಿಗೆ. ಅಷ್ಟಮಂಗಲ ದೀವಡ ಮನ್ಪುಣ ಒಂಜೇ ಉದ್ದೇಶ ಎಂಕುಲು ಈ ಊರುಗು ಬತ್ತಿರಿಯ ಎಂಕಲೇಕ ಬರ್ಪಾಯಿನಾರ ಆರು ಓಲೆ ಕೊಡ್ದು ಜನಗಡ ಪುರಿಯರು ಬತ್ತು ತೂನಾಗ ಆರ್ನ ಮರಣಾತನ ಮುಲ್ಪ ದಾದ ವಿಚಿತ್ರ ಒಂದು ನಿಕುಲು ದಕ್ಕಿನ ಕತ್ತಿ ಅತ್ತ ಅವು ಗೊತ್ತಾ ಅಂತ ಯಾರನ್ನ ತಿಗಲೇಕ ಬೂರ್ದು ಪೋಂಡು ತುಕ ದಕ್ಕಿನ ಕತ್ತಿ ಓಲುಂಡು ಅವೇ ಕತ್ತಿ ಅಂದಾಕಿದ್ದೀನಿ ಒಂದು ಕತ್ತಿ ಕತ್ತಿ ಒಂದು ಬಂಗಾರ ಬಂಗಾರದ ಕತ್ತಿ ಎಂಕಲ ದಕ್ಕನ ಕತ್ತಿದ ಕಳ್ಳು ಬೊಲ್ದಿತ್ತೀನಿ ದಕ್ಕಿನ ಒಂದು ಹತ್ತಿ ದಕ್ಕಿನ ಕತ್ತಿ ಓಲುಂಡು ಓಲುಂಡು ಎಂಕಲ ದಕ್ಕನ ಮೂಲುಂಡಲ್ಲಿ ವಿಚಿತ್ರ ನಡತು ಪೋಂಡು ನಿಕ್ಕುಲು ದಕ್ಕಿನ ಕತ್ತಿ ಒಂದು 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 ಬಂಗಾರದ ಕತ್ತಿ ಆರ್ನ ತಿಗಲೆಗೆ ಬೂರ್ದು ದಕ್ಕಿನ ಏರು ಏರು ಏರಿಂದು ನಮ್ಮೂಲ ಸಮಸ್ಯೆ ಪರಿಹಾರ ಮಲ್ತು ನತ್ತು ನೆಕ್ಕ ಅಷ್ಟಮಂಗಲ ದೀವೋಡ ಅಷ್ಟಮಂಗಲ ದೀದು ಸಮಸ್ಯೆನ ಪರಿಹಾರ ಮಲ್ಪೋಡ ಅಷ್ಟಮಂಗಲ ದೀಪ ಆಂಡ ಇನಿ ಎಲ್ಲೆಡೆ ದೀಪ ಲೆಕ್ಕ ಇಜ್ಜಿ ದಯಪಂಡ ಊರುಡೊಂಜಿ ಮರಣಾತನತ್ತ ಊರುಡೊಂಜಿ ಏಪ ಮರಣಾಂಡ ಆನಿ ಓಲ ಒಂಜಿ ಮದುವೆ ಆವಡೊಂಜಿ ಪೂಜೆ ಆವಡು ಓಲ ನಡಪುಜಿ ಕೈ ಮುಗ್ಗಂಟಯ್ಯ ಅರಸುಲ ಮರಣಾಂಡು ಆರ್ನ ಉಡಲ್ಲಿತ್ತನ ಆಸೆ ಒಂಜಿ ಅಷ್ಟಮಂಗಲ ಪ್ರಶ್ನೆ ದೀವೋಡು ಪನ್ಪಿನ ಆಸೆ ಇತ್ತು ಆಂಡ ದಾನೆ ಮಲ್ಪುಣ ಪನಿ ಆರ್ ಈ ಲೋಕನು ಬಿಡ್ದು ಪರಲೋಕನು ಸಂದೊಂಡೇರು ನಿಕ್ಲನು ಬರ್ಪಾಯಿರು ಆಂಡ ದಾನೆ ಮಲ್ಪುಣ ಪಲ್ಲೆಗೆ ಆ ಬೇಲೆ ಅರ್ಧೋಡು ಬಾಕಿ ಒರಿಯರ ಬಲ್ಲಿ ಅತ್ತ ಅರಸುಲು ಮುಂದುವರಿಸೋಂದೆ ಬಾಕಿ ಮಲ್ಪೆರ್ಲ ಬಲ್ಲಿ ಸಾಧಾರಣ ಒಂಜಿ 10 13 ದಿನ ಕರಿಯೋಡು ಆಪುಂಡು ಪಂಡ ಅರಸುಲು ಅಂತ್ಯ ಸಂಸ್ಕಾರ ಆవుಡು ಐದು ಬೊಕ್ಕಾಕ್ಲ ಆರೇಗ ಆಪನ ವಿಧಿ ವಿಧಾನ ಮಾತ ಮಲ್ತದ ಮುಗಿಪ್ಪುಗ ಮಲ್ತುನೆಲ ಇಟ್ಟು ದೋಷ ಬರ್ಪುಂಡು ಅತ್ತೆ ಅಂಚಾದಿಪ್ಪನಗ ಸಾವು ಮತ ಕರಿಯೋಡು ಐದು ದೋಕ ಪ್ರಶ್ನೆ ದೀಕ ಐಟ್ ಎಂಚ ತೋಜಿನ ಐಂಜ ಅವೇ ಪ್ರಕಾರ ನಡಪಡೆ ನನ್ನ ಕರ್ತವ್ಯ ಅತ್ತ ಅಪ್ಪಗಂದಂಡ ಎಂಕುಲು ಎಂಕುಲೆ ಊರುಗು ಪೋಪ ನಿಕಲ ಪೂರ ಕೆಲಸ ಮುಗಿತೀನಿ ಹಿಡ್ದು ಬೊಕ್ಕ ಎಂಕ್ಲೆಗೆ ಹೇಳಿಕೆ ಕೊಡ್ತು ಕಡಪು ಮತ್ತೆ ಅಷ್ಟಮಂಗಲ ದೀಪ ಹೌದಾ ಬತ್ತರು ಎಂಕುಲು ಎಂಕುಲು ಬತ್ತರು ಕರೆಯ ನಿತ್ತಿಗ ಉಪನಾಚಯ ಧರಿಸಿ ಮನದಲ್ಲಿ ಅಷ್ಟಮಂಗಲವೋ ಒರ ಮಗ ಪ್ರಶ್ನೆ ನೀಟರು ಮನ ತೊಳಾಲಿಸಿನಿ. ಪರಿಹಾರ ಬಂಡಾರು ಬತ್ತದ ಎಂಕುಲು ಅಷ್ಟಮಂಗಲ ಬೋಡಾಪಿನ ಸಿದ್ಧತೆಯಲ್ಲಿ ಮಾತಾ ಅಂದು ಮಾನ್ಪುಣಕ್ಲೇನ ಮಾತಾ ಬಂತಾರತ ಒಂಜಿ ರಾಜಮನ ತೆರತ ಒಂಜಿ ಪ್ರಶ್ನೆ ದೀಪುಂಡು ಆತು ಸುಲಭದ ಬೇಲೆತ್ತು ಹೆಂಚಿನ ದೋಷ ಉಂಡು ಎರಡ್ದು ಉಂಡು ನನ್ನ ಎರೆಗ ಆರೆ ಉಂಡು ನೆಕ್ಕೆ ಹೆಂಚಿನ ಮಾತಾ ಮಲ್ಪೋಲಿ ಮಲ್ಪೊಳಿ ಮಾತಾ ಪನೋಡತ್ತ ಪರಿಹಾರ ಮೂರ್ತ ಸುರು ಮಲ್ಪುಣತ್ತ ಮಾತಾ ವೈದ್ಯರತ ಮುಂಚೆ ಸುರು ಮಲ್ಪುಗತ್ತ ಸುರು ಮಲ್ಪುಗ ಅರ್ನ ಪುದರ್ ಎಂಚ ಬಂಡಾರೆ ಪುದರ್ ಎಂಚ ಬಂಡಾರೆ ಎಲ್ಲ ಬುದಾರು ಅರಸುಲ್ಲ ಬುದಾರು ಕೊಡ್ತುಂಡು ಅರಸುಲ್ಲ ಬುದಾರು ಗೊತ್ತುಜಿ ನರಸಿಂಗೇರಿ ನರಸಿಂಗ ಒಂದು ಆರ್ನ ನಕ್ಷತ್ರ ಗೊತ್ತುಲ್ಲ ಜಾತಕನೇ ತೂಡಾಪನ ಬಡ್ಚು ನಕ್ಷತ್ರ ಬಡ್ಚು ಮುಲ್ಪ ದೈವ ದೇವರೇಗ ಮಾತ ಪೂ ನೀರು ದೀಪುಣ ಪೂರ ವ್ಯವಸ್ಥೆ ಮಾಡ್ತದೆ ನಾಗಾಗ ಬೇರ್ ಮೈಪುಣ ಮೈತಿದ್ದಾರೆ ಮೈತದ ಆತನು ದಯಪಣ್ಣ ಮೂಲಿಗಿನ ದೋಸೆ ತೋಜಿದ್ ಬರ್ಪುಂಡು ಎಂಕ್ಲೆಗೆ ಅಡಚಣೆ ಬರ್ರೆ ಅಲ್ಲಿ ಬಲ್ಲಿ ಬಾಡು ಅಮುಚಿ ಬಾಡು. ഒന്നില് സൂര്യമായില, രണ്ടില് ചന്ദ്രന്മായില, മൂന്നില് ത്രിമൂർത്തികൾ മായില, നാലില് ചതുർമുഖ ബ്രഹ്മമായില, അഞ്ചില് ഒന്നമുഖ രുദ്രമായില, ആറില് ഷൺമുഖമായില, ഏഴില് സപ്തഋഷികളുമായില, എട്ടില് അഷ്ടദിക്പാലകമായില, ഒമ്പതില് നവഗ്രഹമായില, പത്തില് പരബ്രഹ്മമായില. ತಪ್ಪೇರ್ನ ಸರಿಯೇರ್ನ ಎಂಚಿನ ಅರಸುಲು ಈ ಮನ್ನಮದಕ್ಕೆ ಸೇರಿಯರು ಅಂದು ಸೈಯೋರ್ದು ಮುಂಜಿ ಯಾರೇ ಕೊಂಚ ಆಸೆ ಇತ್ತಿನ ಅಷ್ಟಮಂಗಲ ದೀವೋಡು ಬಂಡು ಅದು ತೋಜಿ ಬತ್ತನೆ ತೋಜಿ ಬತ್ತಿನ ತೋಜಿನು ಆಂಡ ಆಸೆ ನೆರವೇರಿಜಿ ಪಲ್ಪುಣ ಚಿಂತೆ ಆರೇನ ಮನಸ್ಸು ಕಾಡೊಂದು ಅವಳು ಸುಲ್ಕೋಡು ಎಂಚ ಆರ್ನ ಚಿಂತೆ ಅಷ್ಟಮಂಗಲ ಒಂಜಿ ದೀವೋಡು ಬಂಪುಣ ಆಸೆ ಆಯ್ಜತ್ತ ಏನಾಡ್ದು ಬಂಪುಣ ಚಿಂತೆ ಒಂಜಿ ಉಂಡು ಅಂದು ಐಕ್ ನಂಗೆ ಪರಿಹಾರ ಮಾಡ್ತು ಕೊರುಳಿ ಆಂಡ ಇನ್ನಿತ ಪಂಪಿನಿದಾನೆ ಬಂಡ ಮನ್ನಮದಕ್ಕೆ ಸೇರಿನ ಚಿತ್ತಿನ ಅರಸುಲ್ನ ವಿಷಯ ಎಂಚಿನ ಬಂಪುಣ ಗೇಂಡ ನರಸಿಂಗೆ ಪುದರ್ಗ ನರಸಿಂಗೆ ನಕ್ಷತ್ರ ತೋಜೊಂದುಂಡು ಆ ನರಸಿಂಗರ್ನ ಕತೆ ಪನ್ಪುಂಡ ಅಂಚಿತ್ತಿ ಅರಸುಲೆಗೆ ಈ ಅವಘಡ ಪರಿಹಾರ ಕಾರಣದಾನೆ ಬಂಡ ಒಂಜಿ ದಿನ ಕಂಜರನ ತೇಜೋದೋಡು ಶೃಂಗಾರಪುರದ ತನಾದಿಗೆ ರಂಜಿಸಿದ ಮಿಗರಾಜನಂತೆಯೇ. ಮಂತ್ರಿ ಮಹಾದೇವರೇ, ಅರಸುಲೇ, ಆಕಾಶಾತ್ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರ. ಸಮುದ್ರಡಿತ್ತಿನ ನೀರು ಆವಿಯಾದು ಮೋಡಾದು ಬರ್ಸಾದು ಭೂಮಿಗೆ ಪೂರ್ಣು ತೋರ್ದ ರೂಪಡ ಕೆರೆತ್ತ ರೂಪಡ ನಾನಾ ಆಕಾರ ಹಿಡಿದು ತೋಜಿದು ಬರ್ತದೆ. ಪಿರವು ಕಡಲ್ಲೇ ಸೇರುಂಡು. ಅವೇ ರೀತಿ ಪರಮಾತ್ಮರದೇ ಪುಟ್ಟಿನಂಚಿನ ಜೀವಾತ್ಮೇನೆ ಮಾತ ಈ ಲೋಕ ವ್ಯವಹಾರನು ಮಲ್ತದೆ. ಪಿರ ಪರಮಾತ್ಮನ ಪಾದನೆ ಸೇರೋಡಿಗೆ ಪರಮಾತ್ಮನ ಪಾದನು ಸೇರುವಂಚಿನ ಜೀವಾತ್ಮೇನೆ ಮಾತ ಸದಾಚಾರ ಸಂಪನ್ನರಾದ ಸದ್ಗುಣಿರಾದ ನನದ ಸಮಾಜ ಗೊಂಜಿ ಬಳುವಳಿನ ಕೊರದು ಪೋಯಿನಾಡಿಗೆ ಅಯೇ ಪುಟ್ಟನೆಗೆ ಸಾರ್ಥಕ ಆಪುಂಡು. ಅಂಚಿನ ಸಾರ್ಥಕ್ಯ ಬದುಕು ನರಮನೆಗೆ ಬೋಡು ಒಂದು ತೆರ್ನಕಲ ಬಂಡೇರಿ ಅಂಚಿನ ನಡವಳಿಕೆ ಒವುಂಡ ಐನು ಮೈಗೂಡ್ಸಾದ ಬತ್ರೆ ಈ ಶೃಂಗಾರ ಪುರತ್ತಾರಸು ನರಸಿಂಗರಾಯ ಎಂದು ಪಣಿಪಿನಾಡೆಗೆ ಎನ್ನ ಜೀವನ ಸಾರ್ಥಕ್ಯನು ಪಡೇನು ಸ್ವಾಮಿ. ಅಂಡ ಎನ್ನ ಒಡಿಯನ ಪರಿಶ್ರಮತ್ ಮಂತ್ರಿಲಿ ಈರಿ ಅಂಚನೆ ಸೇನಾಧಿಪತಿ ಬೊಕ್ಕರಿ ಪರ್ಪಿನ ಕೇಂದ್ರ ಹಿರಿಮಾನಿಲಿ ಕೆಲವು ಜನಕ್ಕೂ ಈತ ಜನಕ್ಕೂ ಮತ ಇತ್ತಲ್ಲ. ಈ ಪರಿವರ್ತನಾಶೀಲ ಪ್ರಪಂಚಡು ಅನ್ವೇಷಣಾ ಬುದ್ಧಿ ಇತ್ತಿನ ನರಮಾನಿ ಒವು ಈ ವಾ ಪೊರ್ತುಗು ಏತು ಸರಿ ದೆನ್ನ ಲೆಕ್ಕಾಚಾರ ಪಾಡೋಡಿಗೆ ಒರಿಯಾಗ ವಾ ಸ್ಥಾನಮಾನ ತಿಕ್ಕೊಡ ಆ ಸ್ಥಾನಮಾನನು ಕೊರ್ಪಿನವಳು ನಮ್ಮ ಪಿರಾಜಾರಿಯರ ಬಲ್ಲಿಗೆ ಎನ್ನ ಆಲೋಚನೆ ಮಲ್ತನ. ಈ ಪ್ರಪಂಚಡು ರಡ್ಡು ವಿಭಾಗಲು, ಒಂಜಿ ಆಣು ಒಂಜಿ ಪೊಣ್ಣು. ಅವು ಮೃಗಲೆಡ್ದು ಬತ್ತಿನವು, ಪಕ್ಕಿಲೆಡ್ದು ಬತ್ತಿನವು, ಮಾನ್ಯಾಡ್ದು ಬತ್ತಿನವು, ಮರಿಡ್ದು ಬತ್ತಿನ ಮಾತೇಡ್ಲಾ ಉಂಡು. ಅಪ್ಪಂದಣ್ಣ ಇಂಥ ಸಮಾಜಡು ಪುರುಷ ಪ್ರಧಾನ ಸಮಾಜ ಇಂಚ ಪಂಡೊಂದು ಬತ್ತೇರಿ. ಅಪ್ಪಂದರ ಪೊಣಜೋಕ್ರು ದಾಲಾತ್ತ ಬಕ್ಕಂಜಿ ವಿಭಾಗಡು ಪಂಡೇರಿ ಪೊಣ್ಣೆ ಶ್ರೇಷ್ಠ, ಪೊಣ್ಣತ್ತದೇ ಇಲ್ಲ ಪೊಣ್ಣು ಬಂಡ ಸಮಾಜದ ಕಣ್ಣು ಇಂಚ ಅಂಜಿ ಬಂಡೇರಿ. ಅಪ್ಪಂದಣ್ಣ ಅವು ಸರಿಯಾ ಇಂದು ಸರಿಯಾ ಪಂಡದೊಂಜಿ ಎಂಕ ಜಿಜ್ಞಾಸೆ ಪುಟ್ಟನಾಗ ಮಂತ್ರಿಲೇ. ಅಪ್ಪಂದಣ್ಣ ಈ ಲೋಕಡು ಆಣ ಮಿತ್ತ ಪೊಣ್ಣು ಮಿತ್ತ ಬರ್ಪಿನ ಒಂಜಿ ಸಮಸ್ಯೆ ಎಂಕ ಪುಟ್ಟದಂದು ಈ ವಿಚಾರವಾದ ತಣುಕುಲು ದನೆಲ್ಲ ತೆರಿದು ಪನಂಬಾರ ತೆರಿದು ಪನ್ನಡೈನ ವಿಷಯನತ್ತೆ ದಯಮನಂಡ ಮಂತ್ರಿ ಇಪ್ಪದಾಯಗ ದಾನಾಂಡದ ಸಮಸ್ಯೆ ಬತ್ತನ ಇದು ಬಗೆಹರಿಸವ ಕರ್ತವ್ಯ ಅತ್ತೆ. ಇತ್ತೆ ಪ್ರಪಂಚಡು ಆಣ ಮಿತ್ತ ಅಂತ ಪೊಣ್ಣು ಮಿತ್ತ ಜಿಜ್ಞಾಸೆ ಇರ್ನ ಮನಸ್ಸಿಗೆ ಬಿಟ್ಟುಂಡು. ಇತ್ತೆ ನಮ್ಮ ತೆರಿನ ಲೆಕ್ಕೋಡು ಪುರುಷ ಪ್ರಧಾನವಾದ ಪ್ರಪಂಚ ಒಂದು ಮಾತರೆಗಳ ತೆರಿದುಂಡು. ಅಪಗಂಜ ಅಲ್ಪ ಪ್ರಶ್ನೆ ಬರ್ಪೂಜಾ ಪೊಣ್ಣು ದಾಲಾತ್ತ ಅತ್ತೆ ಆ ಸಮಸ್ಯೆ ಉಂಡಾಯಿ ಜಬಲ್ನೆಗೆ ಅಪ್ಪಣಂದೊಂಜಿ ಜಟಿಲ ಸಮಸ್ಯೆ, ಜಟಿಲವಾದ ಸಮಸ್ಯೆ. ಪರಿಹಾರ ಪರಿಹಾರ ಯಾನ ಪಣುವೆ ಯಾನ ಪಂಡೆ ಬಂದು ಬೊಕ್ಕದಕ್ಕಲು ಮಾತಾಯಿ ಒತ್ತುನರ ತಯಾರು ಉಪ್ಪಿರ ಐಕ್ ಬೋಡಾದು ಈತ ಮಾ ಸಭೆಟ ಮಾತೇರ್ಲ ಪತ್ತು ಸೇರ್ತಿರುತ್ತಲೆ ಒಂಜಿ ಸಮಸ್ಯೆ ಅಕ್ಲು ದುಂಬುದೀಕ ನಿನ್ನ ಚರ್ಚೆ ಮಾಡ್ತದೆ ವಿಮರ್ಶೆ ಮಾಡ್ತದೆ ಅಕ್ಲು ಉತ್ತರ ಕೊರಿಯರ್ನಂಡ ಅವೇ ಎಡ್ಡೆತ್ತ ಸ್ವಾಮಿ. ಅಪ್ಪಂದಣ್ಣ ಆಣು ಮಿತ್ತ ಪೊಣ್ಣು ಮಿತ್ತ ಬರ್ಪಿನ ಬಗ್ಗೆ ನಮನೇ ತೀರ್ಮಾನಕ್ಕೂ ಬರ್ಪಿನ ನನ್ನ ದುಂಬುಗಂಜಿ ವಿಚಾರಗೋಷ್ಠಿನ ಮಲ್ತದೆ. ಆ ವಿಚಾರಗೋಷ್ಠಿ ಆಣನ ಪರವಾದಲ ಪೊಣ್ಣನ ಪರವಾದಲ ವಾದ ವಿವಾದ ನಡತದೆ. ಐಟು ಇದಮಿತ್ತ ಒಂಜಿ ನಿರ್ಣಯಕ್ಕೆ ಬರ್ಪುನಿ. ನೆಟ್ಟು ಚರ್ಚೆ ಮಲ್ಪಿನ ಆಣು ಪೊಣ್ಣು ಪಲ್ಪಿನ ಭೇದ ಇಜ್ಜಾಂದೆ ಬಡವ ಬಲ್ಲಿದೆ ಬರ್ಪಿನ ತಾರತಮ್ಯ ಇಜ್ಜಾಂದೆ ಮಾತರೆಗ ಚರ್ಚೆಡು ಭಾಗವಹಿಸಿದರೆ ಮುಕ್ತ ಅವಕಾಶ ಉಂಡು. ಚಂದ್ರ ಬಾರಾಲೆ ಸರಿ ಈ ವಿಚಾರ ಮಾತರೆಗಳ ತೆರೆದಿಪ್ಪಾಡು ಎಲ್ಲ ನಡಪನ ಸಭೆಟ್ಟು ಚರ್ಚೆ ಆವಡು ತೀರ್ಮಾನ ನಿಕ್ಕಲು ಬನ್ನಿ ಎಂಕುಲು ಮಾತ್ರ ಸಹಿ ಒತ್ತು ಸಾರಿ ಬಲೆ. ಅಂಬುಜ ನೇತ್ರ ಮನೋಗರಿ ಪಲ್ಲವಿ ದೊಂಬಯ್ಯ ಗಡ್ಡೆಯ ಸುಕುಮಾರಿ ಅಂಬುಜ ನೇತ್ರ ಮನೋಗರಿ ಪಲ್ಲವಿ ದೊಂಬಯ್ಯ ಗಡೆಯ ಸುಕುಮಾರಿ ಅಂಬ ಪ್ರಸಾದದ ತಿಲಕವ ಧರಿಸುತ್ತ ಅಂಬ ಪ್ರಸಾದದ ತಿಲಕದ ಧರಿಸಿ ಕುಂಬಿನಿಯೊಳಗತಿ ಶೃಂಗಾರಿ ಅಂಬ ಪ್ರಸಾದದ ತಿಲಕ ಧರಿಸಿ ವರ ಕುಂಬಿನಿಯೊಳಗತಿ ಶೃಂಗಾರಿ ಅಂಬುಜ ನೇತ್ರ ಮನೋಗರಿ ಪಲ್ಲವಿ ಟೊಂಬಯ್ಯಗೆ ಕಡೆಯ ಸುಕುಮಾರಿ ಪಲ್ಲವಿ ಇಂದು ನ್ಯಾಯ ನಂದು ಯಾನಿಕೆ ಹೆಣ್ಣು ಪ್ರಶ್ನೆ ಒಂಜಿ ದಿಯೇರತ್ತ ಆಣು ಮಲ್ಲೆನಾ ಅತ್ತು ಪೊಣ್ಣು ಶ್ರೇಷ್ಠನಾ ಅಂದೆ ಯಾನ ಪನ್ಪೆ ಪೊಣ್ಣೆ ಶ್ರೇಷ್ಠ ದಾಯ ಆಯರ ಬಲ್ಲಿ ಈ ವಿಚಾರಡು ವಾದ ವಿವಾದ ನಡಪೋಡು ಪನ್ಪಂಜಿನ ಉದ್ದೇಶಡು ಯಾನಪಿದಾರ್ದುಂತನಾಲೆ ದಯಪಂಡ ಅವಕಾಶ ಒಂಜಿ ಕೊರಿಯೇರತ್ತ ಅಪ್ಪಗಂಡ ಪೋಡು ಸರಿ ಅಂಬಾದೇವಿನ ಪ್ರಸಾದನ ಮುಂಡು ತಿಲಕಬಾರ್ದು ದಾಯಪುಜಾರ್ದುಂತದೆ ಎನ್ನ ಪಾಲುಗೆ ನಿಜಯ ಆವಡು ಪನ್ಪಂಜಿನ ಉದ್ದೇಶಡು ಒವೇಕ ತಡಮಲ್ಪುಜಿ ಆಸ್ಥಾನ ಪೋದು ಬರ್ಪೆದಕ್ಕ ನೃಪನಾಥನಗೆ ವಂದಿಸಿ ನಿಲ್ದ ತರುಣಿಯ ನೋಡುದ ಯಾರೆನಲು ಭಾರಿ ಮಲ್ಲ ಸಭೆ ಏತೋ ಜನ ಜ್ಞಾನಿಲು ಅವು ಮೇಧಾವಿಲು ವಿದ್ವಾಂಸರು ಮತ್ತ ಸೇರ್ದು ಗಹನವಾದ ಒಂದು ವಿಚಾರದ ಬಗ್ಗೆ ಚರ್ಚಾಗೋಷ್ಠಿ ನಡೆತೊಂದಿತ್ತು. ಆಣು ಮಿತ್ತ ಪೊಣ್ಣು ಮಿತ್ತ ಪನ್ಪಿನ ಈ ಚರ್ಚಾಗೋಷ್ಠಿ ಭಾಗವಹಿಸಾರ ಬತ್ತನಾಲ ಅಂಚಂದಣ್ಣ ನೀ ಅವನು ಮುಳುತು ಅಲ ಪೊಂಜನಕ್ಲೆಗೆ ಸೀಮಿತ ಜಾಗುಂಡು ಆ ಜಾಗಿಡ್ಬೋದು ಕುದೋನು ಅಂದ ಎರಡನೇ ಪಾತ್ರ ಇಡೆ ಮುಟ್ಟ ಬಂದಾಗ ಈ ಕುಲ್ಯರ ಬತ್ತನಾಲ ಹತ್ತದ ಅನ್ನೋ ಎರಡು ಉತ್ತರ ಕೊರಡನ್ನು ಬತ್ತಿನಾಲ ಎಂಚ ಈರಕ್ಕೆ ಎನ್ನ ಪ್ರಶ್ನೆಗೆ ಒಂಜಿ ಉತ್ತರ ಕೊರಡನ್ನು ಪಾರು ಬತ್ತಿನಾಲ ಎನ್ನ ಪ್ರಶ್ನೆಗೆ ಉತ್ತರ ಯಾನು ಏರು ಗೊತ್ತಂಡ ಈರೆಗೆ ಈ ಜನ ಕ್ಷಿತಿಬಲಾಲಿಸು ನಾನು ಸತ್ಯಪುರದ ಸೇನಾಪತಿಯ ಕುವರಿ ನಾ ಕ್ಷಿತಿಬಲಾಲಿಸು ನಾನು ಸತ್ಯಪುರದ ಸೇನಾಪತಿಯ ಕುಮಾರಿ ಪಲ್ಲವಿಯು ಪಲ್ಲವಿ ಪಲ್ಲವಿ ಹಿತದಿ ನಿನ್ನಯ ಪ್ರಶ್ನೆಗುತ್ತರ ವಿವರಿಸಲು ಹಿತದಿ ನಿನ್ನಯ ಪ್ರಶ್ನೆಗುತ್ತರ ವಿವರಿಸಿ ಅತಿ ದೋಷ ತುಳು ಬಂದೆನು ದೋಷ ಬಂದೆ ಗತಿ ದೋಷದಲ್ಲಿ ಬಂದೆನು ಕ್ಷಿತಿಬಲಾಲಿಸು ನಾನು ಸತ್ಯಪುರದ ಸೇನ ಪದಯ ಕುವರಿ ಪಲ್ಲವಿ ಪಲ್ಲವಿ ಅರಸುಲೆ ದಾನೆ ದುಮ್ಮತೇರಿ ಕೈ ಮುಗಿಯೋನು ಯಾನ ಎನ್ನ ಗುರ್ತತಿಕ್ಕೆ ಜಡ ಈರಿಗೆ ಗೊತ್ತಾಗಿ ಯಾನು ಈ ಊರ್ದಾಲ ಅತ್ತೆ ಅತ್ತೆ ಇವ್ರದಲ್ಲತ್ತ ಆಹಾ. ಅಪ್ಪಣ ನಿನ್ನ ಊರು ಸತ್ಯಪುರಕ್ಕೆ ಎಂದರೆ ಈರೆ ಆ ಆ, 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 ಸತ್ಯಪುರ ಅಂದೆ ಅವಳು ಡೊಂಬ ಹೆಗಡೇರಿ ಡೋ ಡೋ ದಳಪತಿಲು ಡೊಂಬ ಹೆಗಡೇರ್ನ ಆರ್ನ ಮಗಳು ಯಾನ ಮಗಳ ಹಾ ಪಲ್ಲವಿ ಇಂದ ಎನ್ನಪುದಾರಿ ಎಂಚ ಪಲ್ಲವಿ ಎಡ್ಡಪುದ ಹಾ. ಅಣ್ಣ ಈ ವಿಚಾರಗೋಷ್ಠಿ ಮೂಲಕ ನಡಪುಣಂದು ತಿಳಿದು ಬತ್ತಿನ ಅಂದೆ ಅಪ್ಪ ನನ್ನ ಇಂಚಿನ ಸಾಹಿತ್ಯಾಭಿಮಾನ ಮತ ಬೋರ್ಡು ಕೇಳೋಡು ಬಲ್ಪಿನ ಆಸಕ್ತಿ ಉಪ್ಪುನ ತಪ್ಪತ್ತು ಅಲ್ಲ ಆ ಪೊಂಜನಕ್ಲೆ ಈ ಸೀಮಿತ ಜಾಗುಂಡತ್ತ ಐಟ್ ಯಾರು ಪಂಡೆ ಯಾನ ಕೆವಿ ಕೊರ್ದು ಕೇಣಿರ ಬತ್ತುಗಳು ನಲತ್ತಿತ್ತೆ ಬಕ್ಕ ಈರೆ ಕೊಂಚ ಉತ್ತರ ಕೊರಡನ್ನು ಬತ್ತಿನಾಳೆ ಈ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನ ಅಂದೆ. ಏತೋ ಜನ ವಿದ್ವಾಂಸನ ತರೆ ತಿಳ್ಪುನ ಒಂಜಿ ಗಹನ ವಿಚಾರ ಅಂದು ಇದನ್ನು ಉತ್ತರ ಕೊರ್ಪೆದ ಬೈದತ್ತ ಅಂದೆ ಅಣ್ಣ ನೀನಾಡ್ದ ತೀರು ದಾನೆ ತೀರದೆ ಬತ್ತಿನತ್ತ ತೀರುದೆ ಬತ್ತಿನ ಮಲ್ಲಿಗೆಯ ಮೊಗ್ಗಿ ನಿಂದಿರಿ ವರೇ ಕರಿ ಬಂಡೆಯ ಹಾ. ಒಂಜಿ ಬಂಡೆನ ಸಿಗಿಪೆರ ಮಲ್ಲಿಗೆದ ಮೊಗ್ಗೆ ಯಾವುಂಡ ಯಾವುಜಿ ಬಕ್ಕ ನೀನಾಡ್ದು ತೀರುವ ಆಂಡೈತೆ ತೀರುಡನ್ನು ಬತ್ತದೆ ಪಕ್ಕಡೆ ಈತ ಎಂತಾದ ನನ್ಪುನಿ ಯಾನ ಪೊಣ್ಣು ಶ್ರೇಷ್ಠ ಅಂತ ಬಂತೆ ಕೇವಲ ಬಾಯ್ಡು ಪಂಡ ಯಾವನ್ ಸಾಕ್ಷ್ಯ ಆಧಾರ ಕೊರ್ದು ಬನ್ನೋಡು ಉಂಡತ್ತ ಆಧಾರ ಎಂಚಿನವು ಕಣ್ಣು ಸಮಾಜದ ಕಣ್ಣು ಎಂಬರು ಪಂಚಕನ್ಯೆಯ ರತಿ ಧರ್ಮವ ಹೆಣ್ಣು ಸಮಾಜದ ಕಣ್ಣು ಕೃಪಾದೆ ಹೆಣ್ಣು ಸಮಾಜದ ಸಮಾಜದ ಕಣ್ಣು ಎಂಬರು ಪಂಚ ಕನ್ನೆಯರತಿ ಧರ್ಮವ ಕಣ್ಣು ಎಂಬರು ಪಂಚ ಕನ್ನೆಯರತಿ ಧರ್ಮವ ವರ್ಣಿಸಲಸದಳ ವಿನ್ನೇಕೆ ಸಂಶಯ ವರ್ಣಿಸಲಸದಳ ವಿನ್ನೇಕೆ ಸಂಶಯ ಸೊನ್ನೆ ಪುರುಷ ಸೊನ್ನೆ ಪುರುಷ ಬುದ್ಧಿಯೋ ಪುರುಷ ಬುದ್ಧಿಯೋ ಸೊನ್ನೆ ವರ್ಣಿಸಲಸದಳ ವಿನ್ಯಕ್ಕೆ ಸಂಶಯ ಸೊನ್ನೆ ಪುರುಷ ಬುದ್ಧಿಯೋ ವರ್ಣಿಸಲಸದಳ ಗಿನ್ನಕ್ಕೆ ಸಂಶಯ ಸೊನ್ನೆ ಪುರುಷ ಬುದ್ಧಿಯೋ ಬುದ್ಧಿ ಸೊನ್ನೆ ಪುರುಷ ಬುದ್ಧಿಯೋ ಕೆಣ್ಣು ಸಮಾಜದ ಕಣ್ಣು ಎಂಬರು ಪಂಚ ಕನ್ನೆಯರತಿ ಧರ್ಮವ ಪೊಣ್ಣು ಈ ಸಮಾಜದ ಕಣ್ಣು ಅನ್ಪನ್ಪಿ ಆತನೇ ಪಂಡಯ ಪುರಾವೆ ಬೋಡು ಆಧಾರ ಉಂಡತ್ತ ಆದಿಡಿ ಲೋಕಡ ಎಂಚರಿತ್ತನು ಮಲ್ಲಿಗೆ ಮಸ್ತ್ ಜಾಗ ಇತ್ತು ರಟ್ಟೆ ಗಟ್ಟಿತ್ರೆ ಬಾಯಿ ಮಲ್ಲ ಇತ್ತನೆ ಇಡೀ ಊರಿಗೂ ಬೇಲಿ ಬಾಡೊಂದು ಎಲ್ಲ ಒಂದೊಂದೊಂದು ಇತ್ತೆ ಇತ್ತನ ಈತಾಗೆಲ್ಲ ಜಾಗೆಲ್ಲ ಹೆಚ್ಚಿನ ಒಂಜಿ ಮಸಣಗು ಜಾಗ ಹೆಜ್ಜಿ ಮಸಣಡ್ಲ ಇನ್ನು ಮಲ್ತು ಕುಳುತ್ತಾಗೆಲ್ಲ ಯಾನ್ ಅವೇನು ಬಣ್ಣತ್ತು ಅವೇಡ್ಲ ದುಂಬಿ ಇಂಚಿನ ಇತ್ತುಂಡು ಅವು ನೀರೇ ದಿಂಜಿದಿತ್ತು ಹಾ ನೀರದ ನಡುಟ್ಟು ಓಂಕಾರ ಸ್ವರೂಪಿಣಿ ಅಂಚಿನ ಆದಿಶಕ್ತಿ ಆದಿಮಾಯೆ ದೇವಿನ ಉದ್ಭವ ಅಂಡ್ ಆರು ಪೊಣ್ಣ ಅಣ್ಣ ಪೊಣ್ಣತ ಆರು ಪೊಣ್ಣು ಅಣ್ಣ ಒಂಜಿ ಸಂಗತಿ ಆ ದೇವಿನ ಉದ್ಭವ ಮಾತ್ರ ಆಯ್ನಿತುಲ ಆರೆಡ್ದು ದಾಲ ಮಲ್ಪೆರಾಜಿ ಪಕ್ಕಡ ಇಂಚಾನೆ ಆರು ಮೂಜಿ ಆರು ಜೋಕ್ಗಳನ್ನು ಸೃಷ್ಟಿ ಮಾಡ್ತೇವೆ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಅಂದು ದಯೆ ಬೇಳೆ ಮಲ್ಪೆರೆ ಆಣು ಜೋಕ್ಲೆ ಅವಡು ಪೊಣ್ಣಾಡ್ದು ದಾಲ ಆಪುಜಿಂದು ಪಕ್ಕಡ ಇಂಚಾನೆ ಸೃಷ್ಟಿ ಸ್ಥಿತಿ ಲಯ ಬನ್ಪಜಿನ ಮೂಜಿ ಕೆಲಸ ಮಲ್ಪೆರ ಆ ಬರ್ತಗು ಅಕ್ಲನ ಸೃಷ್ಟಿ ಮಲ್ತಿರತ್ತ ಆಣು ಜೋಕ್ಲು ಬೋಡ ಆಣ್ ಜೋಕ್ಲು ಬೋಡಾಂಡ್ ಆಂಡ ಅಕ್ಲಡ್ದ ದಾಲ ತೀರ್ದಿಜ್ಜಿ ಇಂದ್ರಾದಿ ದೇವತೆಗಳನ್ನ ಹಾಕದ ಕೆರೆದ ಗಿಡದ ಗೆಡತನಂಚಿನ ಒರಿ ಮಹಿಷಾಸುರೆ ಬಂದ ಒರಿ ಆಣು ದುಷ್ಟೆ ಆತ ಆ ಪೊರ್ತುಗ ಆಯನ ಕೆರಿಯರ್ ಆ ಮೂಜಿ ಮೂರ್ತಿ ಆತಜ್ಜಿ ಆ ಪೊರ್ತುಗ ಆದಿಶಕ್ತಿ ಆದಿಮಯ ದೇವಿಯೇ ಬರೋಣತಂದು ಆರು ಬತ್ತೇರಿ ಕೊತ್ತದ ಕೆರಿಯರ್ ಲೋಕನು ಪಾಲಿತಿರತ್ತ ಆ ದೇವಿಂಚ ಟಂಕ ಕುಟುದು ಎನ್ನೆನತ್ತ ಅಂದು ಅಂಡ ಆ ದೇವಿ ಕೆರ್ತನಿ ಅಂದು ನಿಕ್ಕ ವಿಷಯ ಗೊತ್ತುಂಡ ಆ ದೇವಿ ಕುಲೊಂದು ಬತ್ತಿನ ವೈತಾ ಮಿತ್ತು ಸಿಂಹದ ಮಿತ್ತು ಆ ಸಿಂಹ ಆಣಲ್ಲ ಪೊಣ್ಣು ಜೋಕ್ಲೇನು ತುಂಬೊಂದು ಮಾತ್ರ ಆಳ್ನ ಬೇಳೆ ಮಲ್ಪವ್ನಿ ನಿಕ್ಕಂಜಿನ ಹೋಗ್ತಾವು ಹತ್ತ ಇತ್ತೆ ಅವು ಆಣಸಿಂಹ ಅಂದ ಆಣಸಿಂಹ ಆಡಿಟ್ಟು ಮಿತ್ತು ಪೊಣ್ಣು ಅಲ್ಪಲ ಪೊಣ್ಣು ಶ್ರೇಷ್ಠ ಅಂದೇನೆ ಆಡು ಕಡಮೇನೆ ತಾಯಿ ಬೇರು ತಿರ್ತು ಗೆಲ್ಲು ಮಿತ್ತು ಅವು ಸರಿ ಅತ್ತೆ ತಾಯಿ ಬೇರೆ ತಿರ್ತಾಂಡ್ಲ ಆಧಾರಗೂ ಬೋಡಾಬನ ತಾಯಿ ಬೇರೆ ಅತ್ತ ಆ ವಿಷಯ ಕೊಡ್ಕ ಇತ್ತೆ ಅವೆಡ್ದು ತುಂಬ ಬುಕ್ಕದ ಕತೆಗೆ ತನಗ ಇತ್ತೆ ಪಂಚಕನ್ಯೆಯರು ನಿತ್ತೀರಿ ಸೀತಾ ತಾರಾ ದ್ರೌಪದಿ ಮಾಂಡೋದರಿ ಅಹಲ್ಯ ಪಂಚಕನ್ಯೆ ಸ್ಮರೇ ನಿತ್ಯಂ ಅವು ಸ್ಮರೇ ನಿತ್ಯ ಮತ್ ಬೊಕ್ಕ ಅವು ಆಗ ಒಂಜಿ ಉದಾಲ್ ಬರ್ತದೆ ನೀವು ಅಯ್ಯೋ ಅವು ಎಂಚಾಯ್ತಲ್ ಗೊತ್ತುಂಡ ಸೀತಾ ತಾರಾ ದ್ರೌಪದಿ ಮಾಂಡೋದರಿ ಅಹಲ್ಯ ಪಂಚಕನ್ಯಾ ಅಸ್ಮರೇತ್ ನಿತ್ಯಂ ಅಸ್ಮರೇತ್ ಬಂಡ ಎಂಜಿನ ಮದಪ್ಪಡೇಂದು ಮದಪ್ಪಡೇಂದು ದಾಯೆ ಅಕ್ಕಲಂಚನೆ ಆವಾಡೇಂದು ಒಂಜಾಳ ಬರ್ಕಾತದ ಉಳ್ಳೋಣಾಯ್ತು ಆ ಸೀತೆಯನ್ನು ರಾವಣೇರಿ ತುಂಬೊಂದು ಪೋಯಿ ಇಂಚಿಡ್ದು ತಾರೆಗ್ ದಾದ ದಾದ ಎಂಚಿನ ಮಾತ ಅರಟ್ಟೆ ಅಂಡ್ ಅಪ್ಪಡ ಈ ಕಾಲಡು ಮಾತ ಆವು ಅತ್ತೆ ಪುಲ್ಲೆ ಕಾಂಡಲ ಇತ್ತಲ್ಲ ಲಕ್ಕದ ಕೈ ಮುಗಿಪುನ ಹಾಕ್ಲೇನೆ ಬೇತೆರೆಲ್ಲ ಕೈ ಮುಗಿ ಪೂಜಾರಿ ಆಂಜೋಕ್ಲ ಕೈ ಮುಗಿನ ಕತೆ ಓಲ್ಲ ಇಜ್ಜಿ ಆಂಜೋಕ್ಲನ ಕತೆ ನೀಪುನು ಆಂಜೋಕ್ಲಿಗೆ ಏರು ಕೈ ಮುಗಿ ಪೂಜಾರಿ ಮುಕ್ಳು ಚಿರಂಜೀವಿ ನಕಲು ಇಜ್ಜೇರ ಅಶ್ವತ್ಥಾಮೋ ಬಲಿವ್ಯಾಸೋ ಹನುಮಾಂಚ ವಿಭೀಷಣ ಕೃಪ ಪರಶುರಾಮಶ್ಚ ಸಪ್ತೈತಿ ಚಿರಂಜೀವಿನ ಅಕ್ಲ ಕೈ ಮುಗಿ ಪೂಜಾರಿ ಅವು ಚಿರಂಜೀವಿಲು ಅಕ್ಲೆ ಕೈ ಮುಗಿಪೇರಿಂದ ಅಕ್ಲೆ ಏರೇರೆ ಕೈ ಮುಗಿಂದು ಹೋಗ್ತೀನಿ ಆಂಡ್ಲ ಅಕ್ಲ ಕಡೆ ಕೈ ಮುಗಿನ ದೇವಿಗೆ ಅಲ್ಪ ಪುಣ್ಯ ಮಲ್ಲೆ ಶ್ರೇಷ್ಠ ಅಂದ ಆಯ್ತು ಆ ವಿಷಯ ಅವು ಆನಿದ ಕತೆ ಅವು ಪುರಾಣದ ಪುರಾಣದ ಕತೆ ಇತ್ತೆ ಇಚ್ಚಿಪದ ಕತೆ ಉಂಟು ಓಲು ಕಿತ್ತೂರ ರಾಣಿ ಚೆನ್ನಮ್ಮ ಕಿತ್ತೂರ ರಾಣಿ ಆಳು ಪೊಣ್ಣತ್ತ ಕುದುರೆ ನೇರೊಂದು ಆ ಪಿದಾಯಿ ಉಡು ಬತ್ತನಂಚಿನ ಜವನ ಹಾಕದು ಕೇರ್ದು ಗಡತಿನಲ್ಲಿ ಏರು ಕಿತ್ತೂರ ರಾಣಿ ಚೆನ್ನಮ್ಮ ಪೊಣ್ಣೊರ್ತಿ. ಕಿತ್ತೂರ ರಾಣಿ ಚೆನ್ನಮ್ಮನ ಅಂದೆ ಅವನು ಎಲ್ಲಂಚಿನ ಆಣಮಜೇರು ಇಜ್ಜಾಂಡ ಅಬ್ಜನ ಕಥೆನೆ ಬದಲ್ದು ಅಲ್ ಬಕ್ಕ ಅಪ್ಪಗಂಡ ಆಣ್ ಜೋಕ್ಲಿ ಇತ್ತದಾಯನ ಕತೆ ಬೋಡ ಇತ್ತು ಓಲು ಒನಕೆ ಓಬವ್ವನ ಕತೆ ಬೋಡ ಆ ಉಜ್ಜೇರು ನೋತಿಗೆ ಅಂದೆ ಅಲ್ಲ ಅಪ್ಪಗ ಪಿದಾಯಿ ಉಡುದು ಆ ಜವನಿರ ಆಣುಲು ಕೆಲವು ಕಂಡುಲು ಅಕ್ಲು ಬತ್ತನೆ ಇಂಚ ಬಗ್ಗೊಂದು ತಗ್ಗೊಂದು ಪೂರ ನೂರೊಂದು ಬನ್ನಗ ಮಳತು ಓಹೋ ಬತ್ತರ ಮಗ ನಿಕ್ಲನ್ ದೀವಾಯ ಪಂಡಲ ಉಜ್ಜೇರು ಪತಂಡಲ್ ಮಂಡೆಗೆ ಒಂದೊಂದು ಹಾಕಿದ್ ಪುಣನ್ ಹೋಯ್ತು ಹೋಯ್ತು ಬಾಡ್ದು ಕಂಡಾನಿ ಆಣ ಇಲ್ಲ ಇತ್ತೆ ಆಂಡಲ ಆಗ ತೀರ್ದಿಜಿ ಪೊಣ್ಣೆ ಮಲ್ತನೆ ಬೇಲೆವು ಅವು ಸಂಗತಿಂದ ಈ ಅಕ್ಲೆಗೆ ನೂರ್ಯರ ಅವಕಾಶ ಮಲ್ತು ಕೊಡ್ತೀನಿ ಪೊಣ್ಣುಲೆ ಗೊತ್ತು ನನಗೆ ಮಾಟೆ ತುಪಾಯಿನಿ ಹಾಲು ಎತ್ತ ಮಾಟೆ ತುಪಾಯಿ ಹಾಲು ನೀರು ಕೊಂಡರಂದು ಪೋಯಿ ಪೋಂದಿತ್ತು ನೈಟ್ ಇನ್ನೇನು ಬಂದೇನು ನೀರು ದಾಯಿ ಕೊಡದಿತ್ತಿನಿ ಈ ಆಣ ಕಂಡನಿಗೆ ಇಲ್ಲ ನೀರು ಪರೋಡತ್ತ ನಿಮಗೆ ಪರ್ಪಾರ ಬಡದೆ ಆ ಪೊಣ್ಣು ಪೋಂದಿತ್ತಿನಿ ಮೊಲ ಪೊಕ್ಕಡೆ ನೀರು ಬರ್ಪಾದ ಮೊಲ ಗೋಂಪಾರ ದಿಂಜಾರೆಡ್ಡೆ ಬೆಂದದು ಕೊರ್ಪೆದೆ ಬೆನಂದೆ ಒಲಂಡ ಒಂಜಿ ಆಂಜನಗ್ಲಿ ಜೆತ್ತೊಂದು ಇಪ್ಪಾಡಿಗೆ ಮಲ್ಲ ಶಬ್ದಡು ಒರಂಬೇರಿ ದೇವೆರಾಣ ಕೊಣೋಯ್ತಿರ್ದು ಎರ್ನ ಉಳಾಯ್ದುಲ ನೀನು ಒರಂಬೆ ಮರ ಕಟ್ಟದು ಎಂಡ ಎಂಕ್ ಬಲ್ಲಿ ಬದಿಯರದಿರು ಜೇನ್ ಅಂಚ ಬಂಡ ಒಂದು ಪುಣಿ ಒರ್ತಿ ಬುಡೇದಿ ಪೊನ್ನಾಯಿನ ಬುಡೇದಿ ಆಂಡ ಒರಿಯಾಗ ಬುಡೇದಿ ಆಂಡ ಕಂಡನೇರಿ ತೈತೇಂಡ ಅದು ಬುಲ್ಪುಣಿ ಎಂಚ ಗೊತ್ತುಂಡ ಅಯ್ಯೋ ದೇವರೇ ಎಲ್ಲಾನು ಬುಡ್ದು ಬೋಯ್ತಿರಿ ಯಾರೇ ಎಲ್ಲ ಜೋಕ್ಲೇನು ಬುಡ್ದು ಬೋಯ್ತಿರಿ ಯಾರೇ ಎಲ್ಲ ಗತ್ತಿದಾದಪ್ಪ ಎಂಕು ತಿನ್ನೆಲ್ಲ ಕೊಡದು ಬಾಡ್ನೀರು ಈ ಜೀವನದ ಭಂಗ ಮಾತ್ರ ಈ ತೈತ್ರಿ ಏನಂದ್ರೆ ದೇವರ ನಜ ಬುಲ್ಪುಜೇರು ಎಲ್ಲ ನೀರು ಪೊಳಲಿ ಜಾತ್ರೆಗೆ ತಂದು ಬೋಡ್ದಿತ್ತಾರು ಬೇಗ ಬೋಯ್ತಿರಿ ಯಾರೆ ಮೊಳಗೆ ಪುರಲ್ದ ಜಾತ್ರೆಗೆ ಬಂದು ವೆಚ್ಚ ಮುರುಂಬೆ ಮರಾಟ್ನ ವೆಚ್ಚ ಅಜ್ಜಿ ಇತ್ತೆ ಅಪಗಂಡ ಸಂಸಾರದ ಬಗ್ಗೆ ಎಣ್ಣು ಜೇರು ಪೊಣ್ಣು ಜೋಕ್ಲಿಂದ ಇತ್ತೆ ಸಂಸಾರದ ಆಪಿನೇ ಎರಡು ದಾತ್ರ ಅವು ಪೊಣ್ಣಡ ದಾತ್ರ ನತ್ತ ಅಂದ್ರೆ ಎರಡು ಪ್ರಶ್ನೆಗೆ ಏನು ಈ ಪೆದ್ದುನ ಆಣ ಪುಣ್ಣ ಇಟ್ಟೊಂಜಿ ಬಚಾವತೀರ ಆಂಜೋಕುಲು ಒಲ್ಲ ಪೆದ್ದುನು ನಾಂಡ ಆಜಿ ತಿಂಗಳು ಒಂಜಿ ಪೆದ್ಪಾದ್ವೇರಿ ಈ ಆಂಜೋಕುಲ್ಡ ಎಂಕ್ಲೆಗ ರಗಳೆ ಬೊಡ್ಚಿ ಆ ಪುರ್ತಕ ಪೊಣ್ಣು ಶ್ರೇಷ್ಠ ಅಂದೆ ಅಪ್ಪನೆ ಆಣ ಕನಿಷ್ಠ ಅಂದೆ ಅಪ್ಪನೆ ಆಣವಂಜಿ ಈ ಆಣ ಇಜ್ಜನ ಪೊಣ್ಣು ದಾವತ್ತು ಎಂಚಿನ ಪೆದ್ದಿರ ಪೊಣ್ಣೆ ಆವಡ್ದೆ ಆಣಗ ಪೆದ್ದಿರ ಅಪ್ಪುಜಿದೆ ಅಣ್ಣ ಪೆದ್ದಿರ ವ್ಯವಸ್ಥೆಗೆ ಮೇಲೆ ಬೋಡ ಆಣ ಆಂಡಲ ಅಲ್ಪ ಪೊಣ್ಣು ಶ್ರೇಷ್ಠ ಅಂದೆ ಐಜ ಬಿತ್ತ ಅತ್ತ ಬುಲೇನ ಬುಳೆನಾ ಅವ್ರ ಅಡ್ಡಲ ಬೋಡ ಅಪ್ಪುಂಡು ಅಂಚಂದು ಪನ್ಪುಣೆ ಇತ್ತಂಡ ಪೊಣ್ಣೆ ಶ್ರೇಷ್ಠ ಅಂದೆ ಪನ್ಪುಣೆ ಅಂಚಾದು ಪೊಣ್ಣು ಶ್ರೇಷ್ಠ ಅಂದೆ ಯಾನಿ ಪನ್ಪೆ ಇನ್ನಕ್ಕೆ ದಾನೆ ಪನ್ಪಾರಿ ಇರು ಆಣ್ ದಾಲ ಹತ್ತಂದತ್ತೆ ಆಣಡ್ದು ಪೊಣ್ಣು ಮಲ್ಲೆ ಪೊಣ್ಣು ಮಲ್ಲೆ ಅಂದ್ ಪ್ರತಿಭಾನ್ವಿತೆ ಪಲ್ಲವಿ ಸ್ತ್ರೀ ಮೇಲೆ ದೊರೆಯಲು ಮಾತೆ ಬಿರಿದಲ್ ದೊರೆಯಲಾಗ ಶಿರ ತೂಗುತ ಭೂಪತಿ ಯೋಚಿಸಿ ಪರುಣಿಯೋ ಪತಿಯಾಗುವೆನೆಂದು ಶೀಲೆಯೊಳು ನಗುತ್ತಿಲ್ದ ಬಳಿರೆ ಮೆಚ್ಚಿದ್ದೆ ಭಾಮಿನಿಯೇ ಮನುಕುಲಕ್ಕೆ ಪ್ರತಿ ಮನುಕುಲಕ್ಕೆ ಪ್ರತಿಶಾರದೆಯೇ ಖರೆ ನಾ ಸಲುಗೆಗಳು ಕರ ಬಿಡುವೆ ಅಭಿಮತ ತಿಳಿಸು ಅಭಿಮತ ತಿಳಿಸು ಬೇಗ ಬಳಿರೆ ಭಯಂಕರ ನಿನ್ನ ವಾದ ಸರಣಿ ಉಂಡತ್ತ ಎಂಚಿನ ಮಂಡೆ ತಗ್ಗಾವು ನಿರರ್ಗಳವಾಗಿ ಮಾತಾಡುತ್ತಾ ವಾರಿದಿಯ ಗರ್ಜನೆಯಂತೆ ಬೋರ್ಗುಡಿಸುತ್ತಾ ತನ್ನ ಹರಿತವಾದಂತ ವಾಕ್ಪಟುತ್ವದಿಂದ ಪ್ರೇಕ್ಷಕರ ಚಿತ್ತ ಅಪಹಾರ ಮಾಡಿದ ವಿಖ್ಯಾತ ಮಹಿಳೆ ಕನ್ನಡೊಂಜಿ ನಿಕೊಂಜಿ ಫಲಕ ಬರೆದು ಈ ಸನ್ಮಾನ ಎಂಚಿನ ಸನ್ಮಾನ ಪಡೆಯೋದು ಬತ್ತಿನಲ್ಲಿ ಅತ್ತಿಯಾನ ಉತ್ತರ ಕರೆದು ಒಯ್ದು ಪೋಯ್ನ ನಿಜವನ್ಪೆ ಈ ನರಮ್ಮ ಅಂದ್ಯ ನಿನ್ನ ನರಮ್ಮ ನಿನ್ನ ಕಣ್ಣುಂಡ ತಗ್ಗು ಈ ಶಾರದಾದೇವಿ ಶಾರದಾ ಹಾ ದೇವರಿಗೆ ಹೋಲಿಸ ವಿದ್ಯಾದಿ ದೇವತೆ ಶಾರದೆ ನಿನ್ನ ಅಂಚಿನಲ್ಲಿ ಇಂಚನೆ ಬಿಡಿರಬಲ್ಲಿ ಇಂಚನೆ ಬಿಡಿರಬಲ್ಲಿ ಬಂಡ ಕವಿ ಕಲಾವಿದೆ ಮುಕ್ಲೆ ಮತ ಇಂಚಿನ ಬೋಡು ಮಾನ್ಯತೆ ಬೋಡು ರಾಜಾಶ್ರಯ ಬೋಡು ಅಂಚನೆ ಯಾವರ ಅಂಜಿ ದಳವಾಯಿನ ಮಗಲತ್ತ ದಳವಾಯಿನ ಮಗಳಿಗೆ ಇದು ಪ್ರತಿಭೆ ಪುನಗ ಇಂದೊಂಜಿ ಅರಸು ಮನೆತನುಡಿ ತಂದು ಈ ವಿದ್ಯೆ ಇತ್ತು ನಾನು ಏತ ಪ್ರಕಾಶಗೂ ಬರಂದು ಎಂಚನ್ ಒನ್ ಪರೀರಿ ಅಂಚಾದ ಇಂದೇನ ಸ್ವಾರ್ಥ ನೆನ್ಯಾಡ ಚೈಚಪ್ಪ ಯಾಲ ಮದಿ ಮಾತಿ ಜತ ಅವೆಂದ ಪಂಡರು ಕಾರಣ ಬಂದ ಸರಿಯಾದ ಯೋಗ್ಯತೆ ಪೊಣ್ಣು ದಿಕ್ಕೋಡು ಇತ್ತನು ವಿದ್ಯಾವಂತ ಯಾವಡು ನೀನಾನ ತೂದಾದನ್ನೇ ನೀನಾನೇ ಮದಿಮೆ ಅವಡು ತೀರ್ಮಾನ ಮಾಡ್ತದ ಬಂದಪ್ಪ ಇರಿ ತುಂಬೊಂಜಿ ಮದಿಮೆ ಆತನಿಗೆತ್ತ ಕಾಂತಿ ಬಂದ ಪೊಂಜೆ ಉಲ್ಲೇರಿಗೆ ಮೂಲ ಅರಮನೆ ತೊಲಾಯಿ ಒಂಜಿ ದಿಗಡ ಒಂಜಿ ಪೂಜೆ ಉಂಡು ನಂಡ ಬಕ್ಕ ಪ್ರಚಾರ ಆಪುಜಿ ಒರ್ತಿ ಒರಿಯಲೊಟ್ಟು ಬೈತಾಲ ನಂಡ ಕಾಂಡೆಲ ಬಯ್ಯಾಲಗ ಒಲ್ತುರ್ದು ಓಡೆಗ ಪ್ರಚಾರ ಆಪುನಿ ನಂಗೆ ಗೊತ್ತುಂಡು ಅವು ಅಂದ್ಯ ಆಲೇನ ಮದುವೆ ಆತಲ ಆದ್ರೆ ಪುಡ್ತಲ ಆತನು ಅವು ಮತ್ತೈತ ಪಾಡೋಡ್ದು ಬಗಿದು ಪೋಯಿನ ಕಾಯಿ ಆಂಡಲ ಅರಸುಲಕ್ಲಿ ಏತ್ಲ ಮದಿಮೆ ಆವಲೆಪ್ಪ ಬಹುವಲ್ಲ ಇತ್ತೆ ಅವರ ಬಲ್ಲಿಂದ ಅಲೆಜ್ಜಿ ಯಾನ್ ಓತೊಂಡ್ರ ಆಪುಂಡ ಎನ್ನ ಅಮ್ಮೆರಡು ಒಂಜಿ ಪಾತ್ರೆಗೆ ಇರು ಕೇನುಡು ಕೇಂಡ ಆ ಊರಿಂದ ಆರು ಪಂಡೆರನ್ನ ಕೈ ದೇರ್ತ ಕೊರಿಯರ್ದ ಪದ್ಮದ ಬರುಲೆಪ್ಪ ಆರುಡ ಯಾನು ಕೇರು ಯಾ ವ್ಯವಸ್ಥೆ ಮಲ್ತನ ಯಾಪಡ ನೀ ಪೋಪುನ ಅಲ್ಲ ಯಾಪಿದಾಡುವೆ ನನ್ನ ಈ ಒಣಸು ಮಲ್ಪ ಬಾಜೆಲ್ ಪರಾಯ ಖರ್ಚಿಗೆ ತೊರೆ ದುಬಾರಿ ಎಡ್ಡುಂಡು ಒಂಜಿ ಇಲ್ಲ ಬತ್ತನೆ ಕಡೆ ಇಂಚ ಕೆಂಡಕ್ಲು ಉಂತು ಬೊಕ್ಕ ಅತ್ತ ಇಲ್ಲಿ ಇತ್ತಿನಾಗ್ಲಿ ಮತ್ತೆ ಈತ ತಾಪತ್ರೆ ಇಪ್ಪಡೆ ಇಲ್ಲಿ ನಾವೇನು ಆಶ್ರಯಿಸೋದು ಬತ್ತನೆ ಅತ್ತಿಯಾನೆ ಸರಿ ಅಪ್ಪಣ ಈ ವಾದೋಡು ಮಾತೆಲ್ಲ ಮೆಚ್ಚಿ ಸಾಯಿ ನಿನ್ನ ಅಮ್ಮೆರೆಗೆ ಓಲೆ ಬರೆದು ಮದುವೆದ ವ್ಯವಸ್ಥೆ ಅಲ್ಲ ಬರ್ಪೆ ಇದೇ ಈತು ಸಾರಾಂಡ ಉಂಡ ಪಾಡ ಪಾಡನೆ ದಂಡು ದಂಡೆ ಅವು ಪಾಡಬಹುದು ದಂಡ ಅವರ ಬಲ್ಲಿ ಕೆಬಿಬೋದು ಬೀಲ ಅವರ ಬಲ್ಲಿ ಬೀಲಬಾದು ಕೆಬಿ ಅವರ ಬಲ್ಲಿ ಪೆತ್ತನು ಬೀಲಾಡ ಅವರ ಬಲ್ಲಿ ಬೀಲನು ಪೆತ್ತಾಡವಳಿ ಅಪ್ಪಣ ಮೋಲು ಈ ಆಣ್ ಜೋಕ್ಲನ್ನು ಗದ್ದವಳು ನಂಡ ಮೊಲೆಗೆ ಪಾಠ ಕಲ್ಪವಳು ಒಯ್ಕಲ ಮದಿಮೆ ಆಪೆಂದು ಒಂಜಿ ಓಲೆ ಬರೆದು ಟೊಂಬ ಹೆಗಡೆ ಕಳಪಡ್ಕೊ ದಳಪತಿ ಸತ್ಯ ಧರ್ಮದ ತವರು ಮನೆ ವರ ಸತ್ಯಪುರದ ದಳಪತಿ ಸತ್ವಸಾಗತಿ ಡುಂಬ ಗೆಡ್ಡಟ್ಟಿ ಗಟ್ಟಿಗಿಂದಾಗ ಆ ಆ ಪುಣ್ಯಭೂಮಿ ತೌಳವನಾಡು ನರಮಾನಿಯಾದ ಪುಟ್ಟೋಡು ದುಂಬುದ ಜನ್ಮಡು ವಿಶೇಷವಾಯಿನಂಚಿನ ಪುಣ್ಯನು ಮಲ್ತು ಬೋಡಿಗೆ ಅಂಚಿನ ಪುಣ್ಯ ಮಲ್ತು ನಡೆದವರನ್ನೇ ಈ ಸತ್ಯ ಪುರಟ್ಟು ನರಮಾನಿಯಾದ ಪುಟ್ಟುನಂಚಿನ ಒಂದು ಯೋಗ ಭಾಗ್ಯ ಎನ್ನ ಪಾಲ್ಗೆ ಬತ್ತನೆ ಮಾಡಿದ ತೆರಿಯುಂಡೆ ನರಮಾನಿ ಭೂಮಿಡು ಪುಟ್ಟಣ ಯಾವಂದು ಆಗ ಮಲ್ಪೆರ ಒಂಜಿ ಬೇಲೆ ಬಂಡದು ಬೋಡಾಪುಂಡು ಅಂಚಿನ ಜವಾಬ್ದಾರಿದ ಒಂಜಿ ಬೇಲಲ ಎಂಕುಂಡು ಸತ್ಯಪುರತ ಅರಸುಲ ಪ್ರೀತಿದ ದಳವಾಯಿ ದೊಂಬ ಹೆಗ್ಗಡೆ ಎಂದು ಪಣ್ಣನ ಸತ್ಯ ಪುರಟ್ಟು ಮಾತೆರೆಗಳ ಬೋಡಪ್ಪನ ವ್ಯಕ್ತಿ ಆದುಲ್ಲೆ ಅಂಚಂದು ರಾಜಕೀಯವಾದ ನಿತ್ಯ ಧ್ಯಾನ ತೃಪ್ತಿನೇ ಆದುಲ್ಲೆ ಸಾಂಸಾರಿಕ ಜೀವನದ ಬಗ್ಗೆ ಆಲೋಚನೆ ಮಲ್ತನೇನಲ್ಲ ಒಂಜಿ ರೀತಿಯ ತೃಪ್ತಿ ಎನ್ನ ಉಡಲ್ ಇಂಜೊಂದೇ ಉಂಡು ಎಂಕ ಮೂವರು ಜೋಕುಳು ರಡ್ಡು ಆನು ಜೋಕುಳು ಒಂಜಿ ಪೊಣ್ಣು ಮಗಲು ಆಡ ದಾನ ಮಲ್ಪುಡ ಬಲ್ಲೆಗೆ ಆಣುಮಾಲೆ ಒರಿ ಎಲ್ಲೇ ಪುನಗನೆ ನಡೆದು ದೂರಾದು ಪೋಯ್ತ್ರಿ ಕಿನ್ಯ ವೈಭವಿ ಆಯ ವಿದ್ಯಾವಂತೆ ಅವಡು ಬುದ್ಧಿವಂತೆ ಅವಡು ಮಾಡಿದ ఆయన ಗುರುಮಠಕ್ಕೆ ಗಡಪಡ್ದೆ ಆಯ ಗುರುಮಠಡು ಕಲ್ತೊಂದುಲ್ಲೇ ಬಂದ ವಿಚಾರ ತೆರಿದು ಮನಸ್ಸಿಗೆ ಬಾರಿ ಸಮಾಧಾನ ಬೊಕ್ಕೊರ್ತಿ ಎನ್ನ ಮಗಲು ಪಲ್ಲವಿ ಆಳು ಪ್ರಾಯ ಪ್ರಬುದ್ಧೆ ಆದುಲ್ಲಾಳು ನನ್ನ ಒಂಜಿ ಪೊರ್ಲುದ ಆನನು ತೂದು ಆಳನೊಂಜಿ ಮದಿಮೆ ಮಲ್ತು ಕೊರಿಯನ್ನಡ ಎನ್ನ ಒಂಜಿ ಜವಾಬ್ದಾರಿ ಅವು ತರೆಡ್ದು ಪುಗೆಲ್ಗೆ ಜಾರದು ಕುಳ್ಳೆಕ್ಕ ಅವನ್ ಪಂಚಿನ ಒಂಜಿ ಆಲೋಚನೆ ಯಾನು ಮಲ್ತೊಂದುಲ್ಲೆ ತುಕ ಅಂಚಿನ ಒಂಜಿ ಕಾಲ ಬೇಗ ಬರುವಂದು ಯೋಚನೆ ಮಲ್ತೊಂದಿಪ್ಪುನಗನೆ ಶೃಂಗಾರ ಬುರಡ್ದು ಎಂಕೊಂಜಿ ಓಲೆ ಬತ್ತಂಡು ಆ ನರಸಿಂಗರಾಯ ಓಲೆಗರ ಕೊರತು ಪುಡಿ ಈರ್ನ ಮಗಲೇನು ಮದಿಮೆ ಅವಡು ಪಂಚಿನ ಯೋಚನೆ ಯಾನು ಮಲ್ತದೆ ನೆಕ್ ಸರಿಯಾಯಿನಂಚಿನ ಅವಕಾಶನು ಈರೇ ಮಲ್ತು ಕೊರಡು ಪಂಚಿನ ಓಲೆದ ಒಕ್ಕಣೆ ಸರಿ ಒಂಜಿ ಮಲ್ಲ ಒಂಜಿ ಜವಾಬ್ದಾರಿದ ಜಾಗಡಿತ್ತನೆ ಆಣುಲಾಂಚನೆ ಎಡ್ಡ ಒಂಜಿ ದೇಕಿದ ಆಣು ಹಾಗೆ ಎನ್ನ ಮಗಳಿನ ಮದುವೆ ಮಲ್ತು ಕೊರ್ನೆಂದನ ಸಮರ್ಥೆ ಒಂಜಿ 60 ಯಾನು ಪಡೆವಲ್ಲೆ ಕಾಪುಂಡು ಆಂಡ ದೆತ್ತ ಬಗ್ಗೆ ಯಾನೇ ತೀರ್ಮಾನದ ತೊಡಿರ ಆಪುಂಡ ಬಲ್ಲೆಗೆ ಎನ್ನ ಮಗಳ ವಿಚಾರವನ್ನು ತಿರುಪೌಡು ಆಲ್ನ ಒಪ್ಪಿಗೆಯನ್ನು ಪಡೆದು ಐದು ಬೊಕ್ಕ ಯಾನು ಆ ನರಸಿಂಗರಾಗಿ ತಿರುಪೌಡ ತಂದೆ ಇತ್ತೇನೆ ಉತ್ತರ ಕೊರಿಯರ ಆಪುಜಿ ಏನಪ್ಪ ನಮಗ ಅವಳು ಎನ್ನ ಮಗಳ ಬಲ್ಲವೆ ಬಾರಮ್ಮ ಮಗಳೇ ಸಿಂಗಾರಿ ಮಲ್ಲಿಗೆ ಹೂವೆ ಮಗಳೇ ಓ ಬಾರಮ್ಮ ಮಗಳೇ ಸಿಂಗಾರಿ ಮಲ್ಲಿಗೆ ಹೂವೆ ದಾರಿಣಿ ಪತಿ ನರ ಸಿಂಗಾರ ನೀರ ನಿಲ್ಲಯ ಕರ ಬಿಡುವ ಯೋಗವು ಬಂತು ನೀರ ನಿಲ್ಲಯ ಕರ ಬಿಡುವ ಯೋಗವು ಬಂತು ಬಾರಮ್ಮನ ದಯೆಯಿಂದ ಬಾರಮ್ಮ ಮಗಳೇ ಪಲ್ಲವಿ ಅಪ್ಪ ಈ ಪರಿಹಾರ ಮಾಡಿದ ಪೊಣ್ಣು ಜೋಕುಳೆ ಪಂಡುಗಡ ಪುಡಿಯೆ ಆ ಪೊರ್ತುಗು ಸರಿಯಾದ ಈ ಚಾವಡಿಗೆ ಬತ್ತಿ ಎತ್ತಿಯ ಬಾಲೆ ನೀನನ್ನು ತೂದಾನಗ ಏತು ಸಂತೋಷ ಆಡಬಾರದು ಪಡಿಯರ್ನೇ ಸಾಧ್ಯಜ್ಜಿ ಮಗ ಬೇತೆ ದಾಲಜ್ಜಿ ಭಾರಿ ಒಂಜಿ ಪ್ರಾಮುಖ್ಯವಾಯಿನ ವಿಚಾರಣು ನಿನ್ನ ಪಾತೆರಡು ಮಾಡಿದೆ ಆ ನೀಡಗಿಲಿ ಪುಡ ಮಗ ಬೇತೆ ದಾಲತ್ತು ಈ ಪ್ರಾಯ ಪ್ರಬುದ್ಧೆ ನಿನ್ನ ದೃಷ್ಟಿಡು ಬಾಲೆ ಬಾಲೆ ಅಂದಿತ್ರೇನಲ್ಲ ನಿಕ್ಕಿತ ವರ್ಷ ತಾನು ಬಲ್ಲಗೆ ಅತ್ತ 15 14 ವರ್ಷ ಕರೀಲಿ ಪ್ರಾಯ ಪ್ರಬುದ್ಧೆ ಈ ಸಂದರ್ಭಡು ಜನ್ಮ ಕೊರನಂಚನೆ ಇಂಕೊಂಜಿ ಜವಾಬ್ದಾರಿ ಉಂಡು ಮನ್ಪಣಿ ತೆರಿಯೊಂದತ್ತ ಮಗ ಎಂಚಿನ ವಿಷಯ ಐತೆ ಪನ್ಪಾರು ಅತ್ತ ವಿಷಯ ಬೇತೆ ಹೋಗ್ಲತ್ತಿ ಪೊಣ್ಣು ಜೋಕ್ಲಿಗೆ 18 ವರ್ಷ ಕರಿಯನ್ನಲ್ಲ ಎದ್ದೆ ಒಂಜಿ ಆಣನು ತೂದು ಮದುವೆ ಮಲ್ತುಕೊಂಡ ನಾವು ಜನ್ಮ ಕೊರನ ಅಮ್ಮನ ಕರ್ತವ್ಯ ಆದುಂಡು ಈತ ಬೇಗ ಮದ್ಮೇನಪ್ಪ ದಾನೆ ಮಲ್ಪುರೆ ಪನೆ ಪೊಣ್ಣು ಜೋಕ್ಲ ಬಾಯಿಡು ಬರ್ಪುಣ ಪಾತ್ರ ಆತಿ ಈತ ಇಲ್ಲ ಪ್ರಾಯಡಂಕ ಮದುವೆ ನಾ ಮಂಡದು ಆಂಡ ಅವು ಉಡಲಡೊಂಜಿ ದೀವೊಂದು ಬಾಯಿಡೊಂಜಿ ಪನ್ಪುನೆ ನಮಗ ಇಂದು ಎನ್ನ ಜವಾಬ್ದಾರಿ ನೀನು ಮದುವೆ ಮಲ್ತು ಕೊರಡು ಬಂದದ ಯೋಚನೆ ಮಲ್ಪುಣಗೇನೆ ನಮ್ಮ ಭಾಗ್ಯದ ಬಾಕಿಲ್ದಿತ್ತಿರ ನಮಗ ಶೃಂಗಾರಪುರ ನರಸಿಂಗರಾಯರು ಅಂದು ಆ ನರಸಿಂಗರಾಯ ಇಂಕೊಂಚ ಓಲೆನು ಕೊರದು ಗಡಪುಡ್ದಿ ಈರ್ನ ಮಗಳ ಪಲ್ಲವಿನ ಮದುವೆ ಆವಡು ಮನ್ಪಂಚಿನ ಆಶಯ ಯಾನು ಮಲ್ತದೆ ಈ ಆಯ್ನಾತ ಬೇಗ ಆಲೆ ನೀರೆಂಕ ಮದುವೆ ಮಲ್ತು ಕೊರಡು ತಂದೆ ಲಾಲಿತು ಕೇಳಿನೋದು ಭಿನ್ನ ಪಾವದಿಗೆ ಆ ಕೇಳುತ್ತೇನೋ ಮಂದಮತಿಯ ಭೂಮಿಯನು ಕುಂದನೇನೆ ಕಂಡೇನು ನೀ ಮಂದಮತಿಯ ಭೂಮಿಯನು ಕುಂದನನೇಕ ಕಂಡೆ ಮಾತಿನಲ್ಲಿ ಸಂಬಂಧ ಒಳ್ಳಿತಲ್ಲವೆಂಬೆ ಸಂಬಂಧ ಒಳ್ಳಿತಲ್ಲ ತಂದೆ ಲಾಲಿತು ಕೇಳೆನ್ನುವುದು ಭಿನ್ನಪ ಕೇಳೋ ಅಪ್ಪಾಜಿ ನರಸಿಂಗರಾಯರು ಖಂಡಿತ ಎನ್ನ ಮದ್ವೆ ಮಾತು ಕೊರಡ್ಚಿ ಹೌದಾನೆ ಆರು ಎಡ್ಡಿನ ರತ್ತಪ್ಪ ಏರು ಬನ್ನಿ ಆರು ನರಮನೆ ಮಹಾ ನಂಜಿಲೆ ನಿಕ್ಕಾಯನ ಬಗ್ಗೆ ತಿಳಿಯೋ ಮಗ ಅಯ್ಯೋ ಕಂದಡಿ ಬುದ್ಧಿದಾರ ಅಂದ ಅಂದಪ್ಪ ಯಾನ್ ದಾಯ ಬಂಡಿ ಗೊತ್ತು ಮುನ ನಿಂಜಿ ಪೋಜಿ ಸ್ಪರ್ಧೆ ನಡತ್ರ ಅಲ್ಪ ಆ ಸ್ಪರ್ಧೆಗೆ ಯಾನ್ ಪೋದಿತ್ತೆ ಅಡೆ ಪೋತಾನೆ ಅಲ್ಪ ಗೆಂದದ ಬೈದೆ ಯಾನು ಅಂದ ಎನ್ನ ಮಗಳತ್ತ ಈಗೆಂದಂದೆ ಪೊಣ್ಣೆ ಶ್ರೇಷ್ಠ ತೀರ್ಮಾನ ಮಲ್ತು ಬತ್ತಿನ ಆ ಪೊರ್ತುಗ ಆರು ನಂಜಿದ ಪಾತೆರ ಪೂರ ಯಾನ್ ಕೇಂದೆ ಅಂಚಾದ ಆರನೇ ಮದಿ ಮೆಂಡ ಖಂಡಿತ ಎನ್ನ ಜೀವನಡು ಸುಖಾಂತ ಪರಿಸ್ಥಿತಿ ಸಾಧ್ಯನೇ ಇಜ್ಜಿ ಒಂಜಿ ವೇಳೆ ಇರು ಮದ್ಮೆ ಮಲ್ತು ಕೊರ್ಪುಂಡ ಏನ್ ಕೊಂಜಿ ದಿನದ ಕಲ್ಲೊಂಜಿ ಕಿಕ್ಕೆನ ಕಟ್ಟದೆ ಕೊಡೊಂಜಿ ಗುಂಡಿಗೆ ಪಾಡಲೆ ಅಯ್ಯೋ ಪಲ್ಲವಿ ದಾಯ ಮಗ ಅಂಚಿನ ಪಾತ್ರೆ ಮಾತ ಪಲ್ಪ ಆಯನ ಸಭೆಕ್ಕೆ ಪೋತೆ ಅವಳು ಪೊಣ್ಣೆ ಶ್ರೇಷ್ಠ ಮಾಡಿದ ವಾದ ಮಲ್ತದೆ ವಾದೋಡು ಯಾನು ಗೆಂದಿದೆ ಅಂದು ಈ ಪಂಡ ಬಾಲೆ ಬಹುಶಃ ಇಂಚಾದಿಪ್ಪಡು ನಿನ್ನ ಆ ಪಾತ್ರೆಗಳನ್ನು ಮಾತ ಕೇಳಿದು ಮನಮೆಚ್ಚಿನಂಚಿನ ಆ ನರಸಿಂಗರಾಯೇ ಮೆಚ್ಚಿದ ಮದಿಮ್ಯಾಪೆ ಬಣ್ಣದು ಈ ರೀತಿ ಓಲೆ ಕಡಪುಡ್ದಿಪ್ಪಡು ಮಗ ನರಮಣಿ ಏಪಲ ಒಂದೇ ರೀತಿ ಪೂರಿ ಬಣ್ಣದ ಆಲೋಚನೆ ಮಲ್ಪೆರ ಅಪ್ಪುಜಿ ನರಮಾಣಿನ ಮನಸ್ಸು ಬಂದ್ಬಿಡವು ಗಲಿಗೆ ಗಲಿಗೆಗಳ ಪರಿವರ್ತನೆ ಆವೊಂದಿಪ್ಪುಂಡು ಆಯೆ ತುಂಬುದಾನ್ನೋವಂತೆ ತಪ್ಪು ಕೆಲಸಲೇನು ಮಲ್ತಿಪ್ಪಿ ಮಲ್ತಿಜೆ ಬರೆದು ಯಾಳನ ಬಲ್ಪುಜಿ ಬೊಕ್ಕೊಂಜಿ ವಿಚಾರ ಮಗ ನಿನ್ನಡೊಂಜಿ ಗುಟ್ಟದ ವಿಚಾರ ತಿರುಪ ಈತನಿಗೆ ಏರ್ಲ ಪಂತಿಜಿಯಾನು ಆ ಶೃಂಗಾರಪುರ ಉಂಡತ್ತ ಅವು ನಮ್ಮ ವಂಶಸ್ಥೇರ್ನ ಮಗ ದಾನೆ ಮಲ್ಪುಡೆ ಪನ್ನು ಒಂಜಿ ಪೊರ್ತುಡಾಗ್ಲುವಂತೆ ಪ್ರಬಲರು ಆದು ಪೋಯಿರು ಐದಾವರೆ ನಂಕವೇನು ಪಿರಬಡವನೇರ ಬಂಗಾದು ಪೋಯ್ತಾರೆ ನಮ್ಮ ಕೈದಾಗ್ಲು ಸ್ವಾಧೀನ ಮಲ್ತೊಂಡೇರು ಅತ್ತೆ ಅಂಚಿನ ಪಗೆಮಾನೆಗೆ ಎನ್ನೈತೆ ಇರು ಮದ್ದ ಮಲ್ತು ಕೊರಿಯರ್ದಂಡ ಎನ್ನ ಜೀವನ ಸುಖ ತಿಕ್ಕಿರ ಸಾಧ್ಯ ಉಂಡಾ ಅಂಚತ್ತು ಮಗ ಸುಖ ತಿಕ್ಕಿರ ಸಾಧ್ಯತೆ ಉಂಡು ಕಾಯ ಬಲ್ಲಗೆ ನೆಟ್ಟು ಒಂಜಿ ಕಲ್ಲಿಗೆ ರಡ್ಡು ಪರ್ನಿನ ಬಡೆಯಿನ ಪ್ರಯೋಜನ ಆಪುಂಡು ಆನ ಕೇಳಿಕೆ ಪ್ರಕಾರ ನಿನನಾಗಿ ಆನು ಮದಿಮೆ ಮಲ್ತು ಕೊರಿಯಂದಂಡ ಆ ಶೃಂಗಾರಪುರ ನಮ್ಮವೇ ಆಪುಂಡ ಇಜ್ಜ ಬಲ್ಲಗೆ ಅಂಚ ದುಮ್ಮು ನಮ್ಮವೇ ಆದಿತ್ರಂಜನ ಶೃಂಗಾರಪುರನು ನಮ್ಮ ಸುಲಭಡು ಬಡೆವಲ್ಲೆ ಕಾಪುಂಡು ವಾ ಖರ್ಚು ವೆಚ್ಚ ದಿಟ್ಟ ಅಗತ್ಯ ಇಜ್ಜಿ ಅತ್ತ ಅಪ್ಪಗಂಡ ಈರಿಗೂ ಈರೇ ಮನಸ್ಸಿಗೆ ಸಮಾಧಾನ ಅಪ್ಪಣ ಯಾರು ಒತ್ತುಂಡು ಬಾಲೆ ಎನ್ನ ಮಗಲಾದ ಈ ಬೇಲೆ ಮಲ್ಪುಡಾಯ ನಾವು ನಿನ್ನ ಕರ್ತವ್ಯ ಆದುಂಡು ಅಪ್ಪಗಂಡ ಓಲೆ ಬರೆದ ಕಡೆ ಇತ್ತೇನೆ ಒಂಜಿ ಓಲೆ ಬರೆದ ಬರೆದು ಕಡಪುಡ್ಬೇನೆ ಆ ಓಲೆ ಪ್ರಕಾರ ದಿಬ್ಬಣ ಬತ್ತವ ಬತ್ತೇಂದ್ರ ನಿನ್ನ ನಾಯಕ ಮದುವೆ ಮಲ್ತು ಕೊಡ್ಪೇ ಮಗ ಸಂತೋಷ ಪೋಲ ಪೋಲ ಈ ಮತ್ತೆ ಸಿದ್ಧತೆ ನಿಪ್ಪುದಾನೆ ಪೋಲ ಒಂಜಿ ಓಲೆ ಇತ್ತೇನೆ ಬರೆದು ಕಡಪುಡ್ಬೇಕು ಎನ್ನ ಮಗಳನೇ ಇರಗ ಮದುವೆ ಮಲ್ತು ಕೊರಿಯೆ ಎನ್ನ 60 ಆಂಡ ಒಂಜಿ ಊರದ ಅರಸು ಆಗಿರ್ದ ಅವರೇ ಆ ಊರಿಗೂ ಕೊರ್ಪುನ ಗೌರವನು ಕುರುದೇ ಯಾನು ಈರೆಡ ಪಾತಿರೋದಿಲ್ಲ ನೇ ಎನ್ನ ಬಾಳೆ ಪಲ್ಲವಿ ಒಂಜಿ ತೆರಿನ ಅಲೆಗೆ ಒರಂಬ ತೆರಿಯಂದು ಅಣ್ಣ ಒಂಜಿ ತೆರಿಯುವೆ ಅಂಚತ್ತು ದಾನೆಲ್ಲ ತೆರಿದೋ ತೆರಿಯಂದನು ಈಡ ಪಾತೆರ್ನಗ ದಾನೆಲ್ಲ ಹೆಚ್ಚು ಕಡಿಮೆ ಅಲ್ಲ ಐನು ತನುಕುಲು ತಿದ್ದೊಂದು ಮಲ್ಲ ಮನಸ್ಸು ಎನ್ನ ಮಗಳೇನು ಪೊರುಳುಡು ಕರಿಪುಡೋಡು ಬಂಡದು ಈಡ ಒಂಜಿ ಪೊಣ್ಣನ ಅಮ್ಮ್ಯಾದಿ ಅನು ಕೇಳೊಂದುಲ್ಲ ಎಂಕ್ಲೆ ಪೊರ್ಲುದ ಜೀವನ ಮಲ್ಪಿಲೆಕ್ಕ ತನುಕುಲ ಆಶೀರ್ವಾದ ಮಾಡ್ಕೊಡು ಪಲ್ಲವಿ ಪತಿ ಪರದೈವ ಅಂದು ಬಂತೇನು ಮಗ ಕೈ ಪತ್ತನ ಕಂಡನ ಸೇವೆಯನ್ನು ಮಲ್ತೊಂದು ಪೊಣ್ಣಾಯನ ಜೀವನ ನಡಪುಡಾಯನೋ ಅಲ್ಲ ಕರ್ತವ್ಯ ಅದೊಂದು ಆಳು ಸಹನಾಶೀಲೆ ಅದಿಪ್ಪುಡು ನಿನ್ನ ಕಂಡರಿ ಪನ್ನ ಪಾತ್ರನು ಕೇಳೊಂದು ಪೋದು ಬರ್ಪಪ್ಪ ಎಡ್ಡೆಡು ಬದುಕು ದೇವರೆಡ್ಡೆ ಮಲ್ತು ಎಂಕ್ಲ ಪೋದು ಬರ್ಪ ಪೋದು ಬಲಿ ದೇವರೆಡ್ಡೆ ಮಲ್ತು ದೇವರೆಡ್ಡೆ ಮಲ್ತು ನಿಲ್ಲು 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 ನಿಲ್ಲಲೇ ನಿಲ್ಲಲ್ಲಿಗೆ ನೀ ಮುದಿಲ್ಲಿಗೆ ಕಾಲಿರಲು ಕೊಲ್ಲುವೆ ಈ ಕಡಗಲ್ಲದ ಇವನೇ ಮೆಲ್ಲನೆ ಎದೆ ಮನೆಗೆ ಎನ್ನ ಅರಮನೆದಲ್ಲ ಓಡೆ ನೂರ್ಬಾ ಓಡೆ ಬೊಗ್ಗು ದಾನೆ ಮೋನೆ ತೂಪ ಅರ್ಥ ಆಯ್ತಾ ತೊಂಬತ್ತು ಎತ್ತಿ ನಿಂಚ ದೊಂಕುದು ಪಿದಾಯ್ ಮಾಡಿ ನಿಂಚವು ಆನಿ ಮಾರ್ಪುತ ನಾಳಾಯ್ ಹೋಯ್ತಾತ್ತ ಆಣ ಮಿತ್ತದ ಭಂಡತ್ತ ಪೊಣ್ಣು ಮಿತ್ತದ ಈ ಭಂಡತ್ತ ಆಣ ಮಿತ್ತದ ಎಂಕಲ ವಾದ ಇತ್ತಣ್ಣ ಅಯ್ನಿ ಈ ದಿಕ್ಕಾಡಿ ಸಾಯಂಗಣ್ಣ ಆಣನ ಪಾತ್ರ ದಂಟು ನಡಪಡಲಾಗೈ ಮದಿ ಮ್ಯಾದಲೆ ತೊಂಬತ್ತು ಇಂಚ ಇರು ಹಾಕಿರ ಮಲ್ಲಿತ್ತಂಡು ಈರಿಗೆ ಒಂಜಿ ವೇಳೆ ಯಾರು ಬೊಡ್ಚಿಂದ ಇತ್ತಂಡ ಎನ್ನ ತಾರೆ ಕೆಡ್ತೊಲಿತ್ತರತ್ತೆ ಈರಿಗೆ ತಾಯಿಯನ್ನು ನಿನ್ನ ತಾರೆಯನ್ನು ಕಡ್ಪಾಯ ತಾಯೇ ಲೋಕಡು ಆಳನು ಎದುರು ನಂಚಿನ ಪೊಣ್ಣು ದಾದ ಶಿಕ್ಷೆನ ಅನುಭವಿಪಾಲಂದು ನೀನು ಅನುತೂದು ಕಲ್ಪಡು ಎಂಕ್ಲ ನಿಕ್ಲ ನಿಕ್ಲಗ ಸಂಬಂಧ ಕಡಿ ಬಡ್ಚಿ ಅಪ್ಪಗಣ ಇರು ಮೋಸ ಮಲ್ತೊಂದಿಲ್ಲ ಈಡೆಗೆ ಇಡು ಬುಡ್ಪಂದು ಗ್ರೇ ಪಡ್ಚಿ ಇನ್ನು ಎನ್ನ ಅಮ್ಮೆರಡ ಪಂಡದು ಈರೆಗೆ ಎದುರು ಬಾಡ್ದು ಈರೆಗೆ ಸರಿಯಾಗಿ ಬುದ್ಧಿ ಕಲ್ಪಾಯಿಜಿ ಮಾತಾಡ್ತಿಜಿ ಕೇಳಿ ವರ್ತಮಾನವಯ್ಯ ಮಗಲು ಬೊಡ್ಚಿ ಬೊಡ್ಚಿ ಬಂಡಲು ಬೊಕ್ಕಳ ಶೃಂಗಾರಪುರ ನಮ್ಮ ಸ್ವಾಧೀನ ಆಪುಡು వంಡದೆ ಮಗಲಿಗೆ ಪಾತ್ರನು ಪಂಡದೆ ಈ ಮದುವೆಗೆ ಒಪ್ಪಿತನೇ ಯಾನು ಇತ್ತೆದಾನೆ ಎನ್ನ ಮಗಳನ್ನು ತೊಂಕುದು ಅರಮನೆ ಪಿದಾಡಿ ಬಾಡಿಯನ ನರಸಿಂಗರಾಯೇ ಆಯನ ಪುಡೆ ಆಯಗೆ ಯಾನು ದಾನ ಮಾಡ್ಕೊಂಡು ಪದ ಪದ ನರಮಾನ್ಯ ಲೆಕ್ಕ ವ್ಯವಹಾರ ಮಲ್ಪಡಿಯ ಪಶುತ ಲೆಕ್ಕ ವರ್ತನೆ ಮಲ್ಪಡತ್ತೆ ಎನ್ನ ಮಗಳನ್ನೇ ನಿಕ್ಕ ಮದುವೆ ಮಲ್ತು ಕೊಡ್ತೇನೆ ನಿನ್ನ ಒಟ್ಟಿಗೆ ಪೋಲ ಬಡ್ದು ಕಡಪುಡ್ದು ಬಿಡ್ತೀನಿ ಅತ್ತು ಮದುವೆ ಆದ ಬತ್ತನ ಪೊಣ್ಣನು ಪೊಳ್ಳುಡು ಇಲ್ಲದಿಂದ ಅವನ್ನ ಅತ್ತಂದೆ ಆಲೇನು ದೊಂಕುದಾರ ಮಾಡಿದ ಪಿದಾಯಿ ಮಾಡಿಯಲ್ಲ ಈ ನೆಕ್ ಸರಿಯಾಯಿನಂಚಿನ ಶಾಸ್ತಿನ ಅನುಭವಿಸವಡೆ ಮರ್ಯಾದೆ ಪೊಡೆದಿ ಬಂದು ಸ್ವೀಕಾರ ಮಲ್ತ ಈ ಬದುಕ ಈ ಜೀವನ ದಿನ ಪಾತೆರ್ನತ್ತು ನಾಲ್ ಬಡುಟ ಹಾಕೊಡು ಅಪ್ಪಗಣ ಬುದ್ಧಿ ಹಾಕೊಂಡು ಎಂಚಿನ ಕುಲ್ಯ ಎಲ್ಲ ನಿರ್ಮತಿ ಹುಡುಗರನ್ನು ಕಡೆ ಗಣಿಸಿದರು ಶಿಕ್ಷೆಯ ಅನುಭವಿಸಿ ಉಂಡ ಲೋಕಡು ಒಂಜಿ ಪೊಣ್ಣನು ಆಣನೆ ವಾ ಪೊರ್ತುಲ್ಲ ಬಲಾತ್ಕಾರ ಮಲ್ಪೊಲಿ ಪೊಣ್ಣ ಗೊರ್ತಿಗೆ ಬಲಾತ್ಕಾರ ಮಲ್ಪೆರ ಆಪುಜಿ. ಆಹಾ ಐಕಂಬ್ಯನೇ ಮನಸ್ಸು ಮಲ್ಪಡತಿ ಯಾನು ಜುವ ಇತ್ತದು ಮೊಲಮೈ ಮುಟ್ಟ ಹೇ ಅಪಡ ಮೊಲ ಎಂಚ ಪಡ ತುಕ್ಕ ಮಕ್ಕಂಜಿ ಮೊಲ ಇಲ್ಲಿತ್ತು ನತ್ತ ಕಾರ್ಬಾರ ಮಲ್ಪನೀತು ಯಾರ್ಯಾಳು ನನ್ನ ಅಂಚಿಂಚಿ ತುವಾಡೆ ಆ ಡೊಂಬ ಹೆಗಡೆಲ್ಲ ಇಲ್ಲದೆ ನಾಲು ಸುತ್ತಲ್ಲ ತೂಗೊಳ್ಳೆ ಪೊತ್ತದ ಸೂರ್ಯ ಸುಡ್ಕಾರಿ ಯಾರು ಮೋಲ್ ಇತ್ತಲ್ಲ ಆ ಪಲ್ಲವಿ ಗೆಡತ್ತದ ಕೈ ಕಾಲು ಪೈ ಮಳೆ ವನದಲ್ಲಿ ಕುಡುಕ ಬಸವನು ಆನಂದದಿ ಪರಟನಲಾದೆ ಬೃಂದಾವನದಲ್ಲಿ ಕುಡುಕ ಬಸವನ ಆನಂದದಿ ಪರಟ ಪಾಲು ತುಂಟ ತುಂಟ ತಾನು ಮಂದಾಗಮನ ಜರ ಜೋರನು ಮಂದಾಕಿನಿ ವೇಷಯ ಪಂಟ ಬೃಂದಾವನದಲ್ಲಿ ಕುಡುಕ ಮೇಳವನು ಪರಟನು ಆ ತುಂಟನು ಎಂಜಾನೆ ತುಂಟಿ ಏ ತುಂಟಿ ತುಂಟತ್ತಿ ಬಸವೇ ಅಂದ ಬುಕ ಎಂಜಿನಂದೆ ಬಸವೇ ಬಸವೆ ಬೋರಿ ಬಸವೆ ಅತ್ತಿ ಸೀದಾ ಬಸವೆ ಮುಖ ಈ ಬೃಂದಾವನಟು ಬಸವೆ ಎಂದು ಕೇಂಡ ಏರ್ಲವನ್ ಬೇರು ನಮನ್ ಪಿನೀತ್ ನಂಗೆ ಕೊಂಚ ಚಟ ಕುಳ್ಳವನ ಕುಳ್ಳಾದ ಇರಾಗ ಅಭ್ಯಾಸ ಉಂಡ ಮಣ್ಣಗೆ ಛೇ ಈರ ಜನನೇ ಅವಂದಿ ದಾಳ ಪ್ರಯೋಜನ ಇಜ್ಜಿ ಏಪ ಅಭ್ಯಾಸ ಮಲ್ಪೋಡು ಓಡುಂದಂಡ ಪರ್ಣ ಏತು ಸುಖಣ್ಣೊಂದು ಇರ ಗೊತ್ತುಂಡೆ ಮಗ ಪರ್ಣ ಇರಗ ಪಾತಿರ ಜನ ಬೋಡಿ ಇರಗ ಜೊಪ್ಪೆರ ಇಲ್ಲು ಬೋಡಿ ದಾಳ ಬರ್ಚಿ ಅವು ವಾಯನಾತಿಗೆ ಪಾತಿರ ಪೋಂಡವು ಮಗ ಭಾರಿ ಸುಖ ಉಳ್ಳಗಾಣ ಒಂಜಿ ತಕ್ಕಣ ಕುಳ್ಳಾಯಿನ್ ಮಧ್ಯಾಹ್ನ ಒಂಜಿ ಕಾಳು ಕುಳ್ಳಾಯಿನ್ ತಿಪ್ಪಿರ ಬೈಯಡು ಕುಳ್ಳಾಯಿನ ಕುಳ್ಳಾಯಿ ಜಿಡ ನಮ್ಮ ನಮ್ಮ ಸಮಸ್ಯೆಗೆ ಬೋಡೋದು ನಮ್ಮ ಕುಳ್ಳವನು ನಮ್ಮ ಬೇಲೆ ಅಂಚಿನವು ಭಾರಿ ಬಂಗದವು ಇರಗ ಮಾತ ಪಂಡದ್ದು ಪೆರಜನ ಇಜ್ಜವು ಮಂದಾಕಿನಿಗೆ ಎಂದಾರ ಇರು ಛೇ ಮಂದಾಕಿನಿಗೆ ಎಂದು ಜರ ಇರು ಮಂದಾಕಿನಿ ಈ ಊರುಡು ತೂವಂದಿನ ಜನ ಉಂಡೆ ಇರು ಎನ್ನೊಟ್ಟುಕ ಬಳೆ ಅಜ್ಜಿ ಅಜ್ಜಿ ಈ ಊರುಡು ಮಂದಾಕಿನಿ ಅಕ್ಕೆ ಅಂದ ಬಣ್ಣ ಏರ್ಲ ಬಣ್ಬೇರು ಪಗಾಲ್ ಸೂಳೆ ಸೂಳೆ ಅಂದ ಬಣ್ಣ ಅಂದ ಪಿಸುರು ಬರ ಪುಂಜೋ ಸೂಳೆ ಮೇ ಮಾಡಿದ ದಿನದ ಎಪ್ಪುನ ಪುಂಜೋ ಅಣ್ಣ ದನಲ್ ಪುಣ ಒಳ್ಳೆ ಬದುಕರ ಒಂಜಿ ಸಾದಿ ಬೋಡೆ ಐಕ್ಕ ಬೋಡದ ಆ ಪುಂಜೋ ಆ ಪುಂಜೋನ ವ್ಯವಹಾರ ಮಲ್ಪುಂಡು ಐಕ್ಕ ನಮ್ಮ ಉಪದ್ರ ಮಲ್ಪರೆ ಒಳ್ಳೆ ದನಲ್ ಬಾರ ತೀರ್ನ ಬೊಕ್ಕರಿಯಾಗ ಉಪಕಾರ ಮಲ್ಪುಂಡು ಬೊಕ್ಕೋರಿ ಮಲ್ಪುನ ಕಸುಬುಗು ನಮ್ಮ ಉಪದ್ರ ಮಲ್ಪರೆ ಬೈಲಿ ಐಕ್ ಮನಸ್ಸೊತ್ತು ಅಂದ ಮಣ್ಣು ಪೂಜೆಯರು ಇತ್ತ ಉದಾಹರಣೆಗೆ ಎಣ್ಣೆಗೆ ತೋಣಿ ಯಾನು ಮುಂಕು ಮೂಟ ಪರ್ಪೆ ಏರಾಗ ಬೋಡದು ಎಂಕ ಬೋಡದು ಒಳ್ಳ ತೋಡರು ಮೀನಿ ಬೂರಿಯಡ ಕೊನದು ಇಲ್ಲಡೆ ಮುಟ್ಟವಳು ಒಂದು ಉಪಕಾರ ಅವು ಮುರಿದು ಬಸವೆ ತೋಟು ಬುರಡುವೆ ಎಂದು ತಮಸೆ ಪುಣತ್ತು ತಾನೆ ಇನ್ನಿತ್ತಾನು ಪಿದಾಡ್ನ್ಯಾನು ಒಂಚೆ ಗೊತ್ತಣ್ಣ ಎನ್ನ ಒಂಜಿ ಕಸುಬು ಎಕಡೆ ಬಂಡಿ ಜನ ದಿನದೇ ಪಡತಣ್ಣ ಬಂಜಿ ಗಡಂಗಿಗೆ ಹೋದೊತ್ತೀನಿ ಪಿರಪ್ಪ ಗಡಂಗಿಗೆ ಬೋರೇಜಿ ಇತ್ತೆ ಒಳಾಳ ಒಂಜಿ ಎಡ್ಡಂತಿನ ತಿಕ್ಕುಂಡ ತುಕ್ಕಂಡ ಆಡೊಂದು ಬಿದಾಡ್ನಿ ಓ ಗೊತ್ತಣ್ಣ ಎಡ್ಡಂತಿನ ಒಂಡ ಪುಂಚೋಡು ತಿನ್ನತ್ತಿ ಪುಂಚೋಡು ತಿನ್ನತ್ತೆ ಎಡ್ಡಂತಿನ ಓಳ್ಳಂಜಿ ಪೊಣ್ಣುಂಡ ತುಕ್ಕ ಅದು ಬಿದಾಡ್ನಿ ಲೇವನ ನಮ್ಮ ಬೇಳೆ ನೋವೇ ಓಲ್ ಎಡ್ಡಂತಿನ ಪೊಣ್ಣುಂಡು ಅಯಣು ಕೊಣದು ಆಳೆ ಕೊರ್ಪುಂಡು ಆಳು ಕೈ ನಿಲಿಕ್ಕೆ ಎಂಕು ಕೊರ್ಪಾಳು ನಮ್ಮ ಬಂಜಿ ಜಿಂಜುಂಡ ತುಕ ಪೋಯಿ ಒಳಲ್ಲ ತಿಕ್ಕಂಗಲ್ಲ ನಿಲ್ಲು ನಿಲ್ಲಲ ನಿಲ್ಲ ಜಿಂಕೆ ಕಣ್ಣವಳೆ ನೀನಲ್ಲಿಂದಲ್ಲಿಗೆ ಪೋ ಸರ್ಪ ಜಡೆಯವಳೆ ಚೆಲ್ವೆ ನಿನ್ನಯನವೇನು ಇದು ಚೆಲ್ವ ಬಳೆಗಳ ಕೈಗಳಂಕರಿಸುವೆಯ ನಿಲ್ಲು ನಾಡೊಂದು ಪೋಯಿನ ಊರು ಕಾರಗೆ ದಂಟಿರ್ಲಕ್ಕಂಡ ಓ ಪುಣ್ಯಾತ್ಮ ಅಂದ ಮೇಲ್ಗೊರವಲ ಬೂಡ್ ರೊಡ್ಚಿ ವಾ ಒಂಜಿ ಗಳಿಗೆ ಉಂಟು ಅಣ್ಣ ದಾದ ಮಾರ ಎಂಚಲ ನಾದು ನೆಯ್ ನಾದುನು ನಾದುನು ಎಂಚಿನ ಕೈ ಕಾಲು ಬರೋ ತೋಣ್ಣು ಎಂಚಿನ ತೊಂಕೊಂದು ಬತ್ತೆ ನಾಡು ನಾಡು ಅವತ್ತಿ ಅನ ಬಣ್ಣೆ ಪರ್ಪನಾ ಕೇನೋಡ ಏನು ನೇತ್ ಗೆತ್ತೋಣ್ಣು ಹಾ ಬಕ್ಕ ಏತ್ ಪರ್ಪ? ಪರಂದಿನಕುಲು ಏರಿ ಆನಿ ಇಂದ್ರಿಯ ಬರ್ತಜೇನ ಆಣಿಲ ಬೊಡ್ಚಿ ಓಲ ಬೊಡ್ಚಿ ಈದಾನೆ ತರಕ್ ಮೈತೊಂದ್ರ ಇಂಚಲ ಇಂದು ತರಕ ಮೈತೊಂದು ಜೇಣ ಪರಂಡ ಒಂಜಿ ಓಲಣ ಬೂರುನಪ್ಪ ಇಂದು ಅಂಚಾತು ಓಲ ಸಾದಿ ಇಂಚಿನ ಸಾದಿ ಬೀದಿ ಪೂರ ಕಾಸು ಕೊಡ್ದು ಬರ್ನ ನಷ್ಟ ಅರವಲ್ಲಿ ಬೂರ್ನೊಂದನ್ನ ನಷ್ಟ ಆಪುಂಡು ಬೊಕ ನಮ್ಮ ಬೂರ್ನಾಥ ಪರ್ಪು ಜನ ಈ ಏರಿಯಾ ಜನ ಗೊತ್ತಾಯಿಜ ಗೊತ್ತಾಯಿಜಿ ಬಸವೇಕೆಂದನೆ ಬೋರಿ ಬಸವೆ ಬೊಕ್ಕ ಬೋರಿ ಬಸ ಎತ್ತವು ಬೊಕ್ಕ ಇಂಜಿನ ಖಾಲಿ ಸೀದಾ ಬಸವೆ ಸೀದಾ ಬಸವೆ ಬಸವೆಂದ ಸೀದಾ ಇಜ್ಜೆ ಮಾರಾಯ ಸೀದಾ ಉಂಡ ಒಂದು ಈ ದಾನೆ ಅಂಚಲ್ಲ ನಮ್ಮ ಜನ ಏರುಂಡು ಆಹಾ ಹಾ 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 నేను ತೂನಗವರ ಪಾತೆರಂದಿನ ಸಮೇತ ಉಂತಾದ ಪಾತೆರು ಇಂಕೊಂಜಿ ಉಪಕಾರ ಮಲ್ಪನ ಉಪಕಾರ ಒಂಜತ್ತೆ ನಮ್ಮ ಉಪ್ಪು ಲಾಯ್ಕೆ ಎನ್ನ ಪುದರು ವಾರಿ ಜಾಂದ್ ಏರಿಜ್ಜೇರು ಏರಿಜ್ಜೇರತ್ತು ವಾರಿ ಜಾಂದ್ ಎನ್ನ ಪುದಾರ ಕೆಬಿಲ ಕೇಣು ಜನಿಕ್ ವಾರಿ ಜನ ಅಂದ್ ವಾವುದಾಲಿ ಇಂಕೆ ಎಲ್ಲ ಗತಿ ಇಚ್ಚಿ ಗತಿ ಜನಿಕ್ ಅಂದ್ ಇಂಕೊಂಜಿ ಏರ್ನಾಳು ಒಂಜಿ ಆಶ್ರಯ ಬೊಡಿತ್ರ ಅಂಚೆ ಅನ್ಪ ಆರು ಬತ್ತನಲ್ಲಿ ನಿಕಲ ಇಲ್ಲು ಮತ್ತೆ ಬುಲ್ಲೋ ಹೋಡ ಅಂಚ ಅತ್ತಪ್ಪ ಎನ್ನಕ್ಲೊಂದು ಏರ್ಲ ಇಜ್ಜಿ ಇಂಕ ಅವೆಕ್ ಬಣ್ಣೆ ಓ ದೇವರೇನೆ ಓಲಾಣು ಇಂಕ ಆಶ್ರಯ ದೆಪ್ಪ ಅದು ಕೊರ್ಪನ ಬುಲ್ಬರಳ್ಳಿ ಬುಲ್ಬರಳ್ಳಿ ಪೊಣ್ಣು ಜೋಗುಳಿ ಅಪಳ ಎಣ್ಣೆ ಎದುರು ಬುಲ್ಬರವಳ್ಳಿ ಕಣ್ಣ ನೀರು ಫಾಟ್ರವಳ್ಳಿ ನಿಕ್ಕಿತ ಆಶ್ರಯ ಬೋಡತ ಅಂದ್ ತೂಕ ಒಂಜಿ ಅಂದಾಜು ಮಲ್ಪೋಯನ್ ಅಂದ ಎಂಕಲ್ನ ಅಕ್ಕೆ ಉಳ್ಳೇರು ಮಂದಾಕಿಣಿ ಅಕ್ಕೆ ಆರೆ ಏರು ಪೊಣ್ಣು ಜೋಕುಳು ಜಕ್ಕಡಿ ಜವನಿ ಪೊಣ್ಣು ಜೋಕುಳು ಬತ್ತಿರಂದ ಬೋರ್ತಿನ ಉಪಕಾರ ಮಲ್ಪುವೇರು ಅಪ್ಪ ಗಂಡ ಆಡಿಗೆನಲ್ಲೇ ತೊಂಪೋಲಪ್ಪ ಬರ್ಬಣ್ಣ ಓ ಧಾರಾಳ ಬರ್ಬತ್ತ ಬಲ ಕತೆ ಮುಗಿದು ಪೋಂಡು ಇಂಕೇಲ ಗತಿ ಅದು ಪೋಂಡೆ ದೇವರೇ ಇಂಕೊಂಚ ಆಶ್ರಯ ತಿಕ್ಕೊಂಡು ಎನ್ನಿತ್ತುಂಡ ಅವಲ ಇದ್ದಂತೆ ಅವೇರು ಕೊಂಚ ಬೊಬ್ಬೆ ಮಾಡಿ ಏನು ಯಾನೆ ಯಾನೆ ಕಾಟು ಬೊಬ್ಬೆಗೆ ಉಂಡು ಇಲ್ಲಿಡ್ದರ ಬಿದಾಯ್ ಬತ್ತಿ ಇಕ್ಕಿಡ್ರನೆ ಏನೇ ಪೊಂಜವು ಈರೇರಪ್ಪೆ ಯಾನೆ ವರ್ತಿ ಒಪ್ಪುನು ಇಲ್ಲಾಲೆ ಪಾಪದಾಳು ವರ್ತಿ ಎಂಕಲ ಏರ್ಲ ದುಂಬು ಬಿಡೊಂದಿದ್ದಿ ಇಲ್ಲಲೇ ಇಲ್ಲ ಮುಂಡಡು ಬೊಟ್ಟುಂಡು ಬೊಟ್ಟುಂಡು ಏನಿಲ್ಲ ಉಂಡು ಕರಿಮಣಿ ಉಂಡು ಕಟ್ನ ಜನ ಇದ್ದಿ ಒಡವೇರಾರು ಅವು ಒಂಜಿ ಕತೆ ತಾನೆಂಡಮ್ಮ ಎನ್ನ ಕಂಡಾಣಿ ಮದಿಮೆ ಆತು ನಾಳು ದಿನಟ್ಟು ನಾಳು ಜೋಕ್ಲೆನಲ್ಲಿ ತಂದು ಗಟ್ಟ ಬೋತೇರು ಗರ್ಗಾಸು ಬತ್ತೊಂದು ಅವೆಂಚಿನ ನಾಳೆ ದಿನಟ್ಟು ನಾಲ್ ಜೋಕುಲ ಹಾಪುಂಡು ಎರೆಗಂಡ್ಲ ಅಲ್ಲ ಹೆಚ್ಚಿನ ತೇರ್ನೆ ಬೊಕ್ಕಾಡ ಜನಲ ಒಕ್ಕ ನಾಲ್ ಜೋಕುಲ ತಂದು ಗಟ್ಟ ಹೋಯ್ರಂಡೆ ನಾಳು ಜೋಕುಲ ಯಾರ ದಾನೆ ಏನು ಪ್ರಾಯಸ ಬರ್ತೀವಿ ಜೋಕುಲ ಹಾಪುಣ್ಣ ಅಂಚ ಅತ್ತವು ನಾಳು ಜೋಕುಲು ಎಣ್ಣ ಹೊತ್ತವು ನಿರೆ ಕರೆತ ಜೋಕುಲು ಫಾತ ಒಂದು ಗಟ್ಟ ಹೋಗ್ಬೋದು ಅಂಚನ ದಾನಪ್ಪ ಅಂದ್ ಅಂಚ ಆರು ಏಪ ಬರ್ಪೇರು ಅಂದ್ ಕಂಟೆ ನಿಲ್ಕ ನಿಲ್ಕದ ಈತ ಪ್ರಾಯ ಅಂದ್ ಎಂಕ್ ಯಾನೊರ್ತಿ ತಿಕ್ಕೇರಿಗ ಅಂದ ಅಂದ್ ಅಮ್ಮ ಕೊಂಜು ಉಪಕಾರ ಮಲ್ಪಡು ದಾದ ಮಗ ಆಯ ಬಸವನೊಟ್ಟಿಗೆ ಅನ್ ಬತ್ತೀನಿ ಆಯ ಕೊಂಜು ಮರಿ ತುಚ್ಚದ ಆಯ ಬೂರ್ತು ಸಹಿತ್ಯ ಅಲ್ಪ ಅಂತ ಅಂದ್ ಓ ಈರ್ನ ಇಲ್ಲು ತೋಜು ನಂಚೆ ಯಾನು ಇಡ್ಲಿಗೆ ಬತ್ತೀನಿ ಅಮ್ಮ ಇಂಕೊಂಜ ಆಶ್ರಯ ಕೊರ್ಪಾರ ಯಾನ್ ಈರಿಲ್ಲ ಇತ್ತು ನೋಡ ಇಂಕ ಏಳು ಗತಿ ಅಮ್ಮ ಇದೊಂಜೆಡ್ಡೆ ಕೆಲಸ ಎಂಕ್ಲ ದುಂಬು ಬಿರ ಏರ್ಲ ಇಜ್ಜಿತುಲ ಈ ಒಂಜಿ ತಿಕ್ಕನ ಎಂಕ್ಲ ಒಂಜಿ ದಂಟೆ ತಿಕ್ಕಲೆ ಗಂಡ ಕೈಕ್ ಇತ್ತನಾತ ದಿನ ಈರ್ನ ಚಾಕ್ರಿ ಮಲ್ತೋ ನಿಪ್ಪಯ ಮಲ್ಲೆತ್ತ ಮಗ ಎಣ್ಣ ಇಲ್ಲ ಅಂಡ ಮಲ್ಲ ಮಲ್ಲ ಒಣಸು ತಿಕ್ಕಂದು ಗಂಜೆ ತಿಳಿಯ ಮೀನಿ ಯಾವಪ್ಪ ನಿನ್ನ ಬುಧಾರ ಎಂತ ಉಂಡ ಎನ್ನ ಪುದಾರ ಎನ್ನ ಇಂದು ವಾರಿಜ ಅಂದ್ ಫರಿಜ ಅಂದ ವಾರಿಜ ವಾರಿಜಾನ ಅಂದ್ ಜಲವು ಜಲ ಜಲವು ನಂಕದಾನೆ ಏರಾಂಡ ಜಲ ಮಲ್ಲ ಸಂಗತಿ ಗೊತ್ತಾಡತ್ತ ಇಲ್ಲದುಳ ಪೊಡ ಬಿದಾಯ್ ಮಂದ ನಿಲ್ಕೊಂಡಿರ್ತಾರೆ ಜಾಗರ್ತೀರ ಪೋ ಉಳಾಯ್ ಪೋ ಪೋ ಉಳಾಯ್ ಅವೇನ ಇಲ್ಲ ಎಂಚ ಧರ್ಮೋದಿಕ್ಕಲೆ ಕಾಯ್ಜಂಜಿ ಐಕ್ಯ ಮನ್ಪುನ ಯೋಗ ಬೋಡು ಏರ್ಲೆಜ್ಜಿಂದ ಯಾನು ತಿಂಗಳು ಚೈನಾ ಕಾಲಗಾಲ ಪೊಣ್ಣು ಬತ್ತ ಸೇರಿಯಲತ್ತ ಮಳ್ಳೆ ತುಕ್ಕತ್ತು ಆಲೆ ತಾಂಕೊಂಡು ಬರ್ತ Yeah. ಎಡ್ಡೆ ಅಪ್ಪೆ ಮಗ ಮಗಯಾರು ಪುಟ್ಟೋಡಂಡ ಪೂರ್ವ ಜನ್ಮದ ಪುಣ್ಯದ ಫಲಟ್ಟು ಮಾತ್ರ ಸಾಧ್ಯ ಉಂಟು ತೆರಿನಕಲು ಬಂದಿರಿ. ಅಂಚನೆ ದೈವಭಕ್ತರನ್ನ ಇಲ್ಲದು ಮಗೆಯಾರು ಪುಟ್ಟೋಡಂಡ ಆಯೇ ಪೂರ್ವ ಜನ್ಮಡು ಮಲ್ಲಿ ಮಲ್ದಿನ ಸುಕೃತದ ಫಲ ಅಂದು ತೆರಿನಕಲು ಬಂದಿರಿ. ಅಂಚನೆ ಎಡ್ಡೆ ಅಪ್ಪೆ ಮಗ ಮಗೆಯಾರು ಪುಟ್ಟಿದೆ ಎಲ್ಲಿ ಪುನಗನೆ ಸೀತಾರಾಮನ ಆದರ್ಶನೆಯನ್ನ ಬದುಕಿಗೆ ಜೀವಣ್ಣೆ ಈ ಮನಸ್ಸಿನ ತೆರಿನ ಎನ್ನ ಅಪ್ಪೆಮ್ಮೆ ಯೋಗ್ಯ ಗುರುಕುಲಿತನೆ ಕಡಪುರದು ಗುಡಿಯರು ಗುರುಕುಲು ಪಂಡುವರ್ನ ಮಾತಾ ವಿದ್ಯೆಯನ್ನು ಅಭ್ಯಾಸ ಮಂತದ್ದು ಪುನಃ ಹೊರತುಡು ಮಾತಾ ಜೌಕುಲೊಟ್ಟಿಗೆ ಗೊಬ್ಬುದು ಕೋಡ ರಾತ್ರಿ ಸುಖ ನಿದ್ದಡಿ ಜಿತ್ತುಪ್ಪುನ ಹೊರತುಡು ದಾದವಾತನ ಕಣಕಟಿಲ ಕಾಂಡು ಕಕ್ಕೆ ಕರೆಯಿಲೆ ಕಾಂಡು ಗುಮ್ಮೆ ಗೂರಿಲ ಕಾಂಡು ನತ್ತಿಂಗಿ ಬುಲ್ತಿಲ ಕಾಂಡು ಒಲಿ ಮಾಡಲು ಪಟಪಟ ಪಂದಿಲ ಕಾಂಡು ತಾರಡಿತಿನ ತಿಂಡಲು ಬೂರಿಲೆ ಕಾಂಡು ಕುದುಕೆ ಬುಲಿಪುನನ್ನು ಕೇಂಡೆ ನಾಯಿದ ಬೊಬ್ಬೆನು ಕೇಂಡೇನು ಒರನೆ ನೆತ್ತೆರದ ಬರಸ ಭೂಮಿಗೆ ಜತ್ತದು ಒಡ್ಡುದು ಪೋಯಿನ ಅನುಭವ ಎಂಕಾಂಡು ದಾದಾ ದಾದಂದು ಎನ್ನುತ್ತಿಲ್ಲಕನೆ ಪುಲ್ಯಾಂಡು ಎಂಕ ಕನಗಟ್ಟಿನ ಮಾತಾ ವಿಷಯಲ್ಲ ಒಂಜಿ ಮಾಲೆ ಮಲ್ತದು ಗುರುಕುಲ ಕಾರ ಮೊದಲಿ ಕೊಂಡು ಒಪ್ಪಿಸಾನಗ ಗುರುಕುಲ್ ಪಂಡಿರು ಒವ್ವ ಒಂಜಿ ಎತ್ತೆಟ್ಟು ನಿನ್ನ ಮನಸ್ಸು ಹಾಳಾತನು ಒಯ್ಕ ಅಪ್ಪೆಮ್ಮನು ತೂದು ನಾಲ್ದಿನ ಇತ್ತದ ಕಲಟು ಪಾತಿರ್ದು ಬಾಲ ಮಗನ್ ಬಂಡಿರಿ ಅಂತ ಗುರುಕುಲ ಆಶೀರ್ವಾದನಿಗೆ ತಂದೆ ಊರಿಗೆ ಬಿದ್ದಾಡೋತುಕ. ಜನಕ ಬೆಳೆದಿದ ಭೂಮಿ ಇದು ತನು ಮನವ ತಾರೆಯ ನೆರೆದ ಮಾಡಿದು ಜನ ಮದ್ದುದಕ್ಕೂ ಕಷ್ಟ ಸುಖದನು ಮವದ ನೆಲೆವಿಡು ಅನಲ ಜ್ವಾಲೆಗೆ ಹೊತ್ತಿ ಹೋಯಿದೆ ಕನಕ ನೃಪತಿಯ ದೀಪ ಹಿಂಡುವೆ ಎನ್ನುತ್ತ ರೋಷದಿ ಬದಲಿವೆ ಶಬನಾಂತು ಪರವಂಟ. ಮಾತಾ ವಿಷಯನು ಅಪ್ಪೆಮ್ಮಡ ಪಂಡು ಬಂಡಿದ್ಯಾನು ಪಾರೊಂದು ಬತ್ತಿನಂಡ ಏನನ್ನು ಎತ್ಕೊಂಡ್ರೆ ಅಪ್ಪೆಮ್ಮರು ವಾ ಸಾಧಿಡ್ಲ ಬರ್ಪುಜೇರು ಊರಿತ್ತಿನ ಜನಕ್ಕೂ ಎನ್ನ ಮೋರಿ ನೀರ್ಲ ತೂಪುಜೇರು ಇಲ್ಲಗಂಡ್ಲ ಪೋಯಿಂದು ಬಂಡದ ಆ ಸಾಧಿಡೆ ಬನ್ನಗ ಯಾನು ಪುಟ್ಟದು ಬಳೆಯಿನ ಎನ್ನ ಇಲ್ಲು ಪೊತ್ತದು ಭಸ್ಮಾದ ಕರಿಂಚಿದು ಪೋತುನು ಅಪ್ಪಗಂಡ ಈ ಸ್ಥಿತಿಗೂ ಕಾರಣದಾನೆ ಈ ಸ್ಥಿತಿಗೂ ಕಾರಣದಾನೆ ಎನ್ನ ಮನಸ್ಸಿಗೆ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊರ್ಪಿನಗುಲು ಏರ್ಲಾಜೇರು ಎನ್ನ ಮನಸ್ಸು ಹಾಳಾಗುಂಡು ಎನ್ನ ಮನಸ್ಸು ಹಾಳಾಗುಂಡು ಅಯ್ಯೋ ಅಯ್ಯೋ ಅಯ್ಯೋ. ನಾನು ಸುಮಾರು ದಿನ ತಿಂಚಿನ ನಾನು ತೋಂದುಲ್ಲೆ ನಿನ್ನ ಪದ್ಯ ಮಂದಾಯರ ಶುರುವಾತಂದ್ರೆ ನಿನ್ನ ಶರೀರದ ದೇಕೆ ಬೇತ ಒಂದುಂಡು ಈ ದಾನೆ ಬಂಜಿನಾಲ ಸತ್ಯವಾಣಿ. ಓ ದೇವರೇ ಓ ದೇವರೇ ಈತನೇಟ ಯಾನು ಮುಳಿತ್ತಲ್ಲ ಮಾನ ಗಿಟ್ಟದ ಬದುಕನಾಳತ್ತು ಎನ್ನ ಕಂಡನಿ ಕಟ್ಟೋನ್ಲೆ ಯಾನು ಈತನೇಟ ಮಾನ ಬಿಡ್ದು ಬದುಕನಾಳತ್ತು ಎನ್ನ ಇಲ್ಲಡೆ ಬತ್ತನ ಮಾಟೋನೆ ಒಲ್ಪಾರ್ದ ಪಿಂಡೋಣ ತುಂಬೊಂದು ಬೈದತ್ತ ಅಮ್ಮ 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 ಕೇಳುವರಾರಿಲ್ಲ ಕಾಲ ಹೊಂದಿದೆ ಬೇಲದನು ಪಾಲಿಸಿದ ನಿನ್ನ ಸಾಲದ ಋಣವನು ಕಾಳಿಕಾಂಬಿಕೆಯಾಣೆ ಮರೆಯನು ತಾಯೇ. ಸಾಧ್ಯ ಇಚ್ಚಿ ಆಂಡ ಇಂದೇ ಈ ಕೇರಳ ಗತಿ ಇಜ್ಜಂದಿ ಕಾರಣ ಯಾನಿ ಮೂಲುಲ್ಲೆ ಏನನ್ನು ಮುಲ್ಪಡ್ದು ಓಡೆಗಳ ಕಡಪೊಡಿಚಮ್ಮ ಪೆತ್ತದಂಜಿ ಬಾಲೆಯನ್ನು ತೂಪುನಾಡಿ ಒಟ್ಟೆ ಯಾರು ಮೂಲೆ ಇತ್ತು ಆವಿಡ್ದು ಬಾಲೆ ಉಂಡೆ ಈರೆ ದೀವಲ್ಲ ಓಡೆ ಗಂಡು ಪೋಯ್ದುರೆ ಅವು ಬರ್ಚಿ ನಿನ್ನ ಧರ್ಮಗ ಬಾಲೆ ಮಂತ ಕೊಡ್ತು ಒಬ್ಬನ ಬರ್ಚಿ ಎಂಕದಾಳ ಎನ್ನ ಕಣ್ಣನಿ ಎಲ್ಲ ತೆಲ್ಲ ഞങ്ങള ಬರುವೇರು ಎಂಜಿ ಬಾಲೆ ಅವನು ಅನ್ಪುಣ ಧೈರ್ಯ ಎಂಕಲುಂಡು ಅಪ್ಪಗಂಡು ಈರೆ ಈರೆ ನನ್ನ ಮಗಳ ಲೆಕ್ಕ ಸಾಂಕಲೆ ಬರ್ಚಿ ನನ್ನ ನಿನ್ನ ಉಪಕಾರ ಯಾವು ಇತ್ತು ಅನರ್ಥ ಪಿಂಡೋಳೆನ್ ತುಂಬಂತಿದ್ದೆ ಬೈದತ್ತ ಪೋ ನಿನ್ನ ಅಮ್ಮಾಡೆ ಓಡೆ ಉಳ್ಳ ಪೋ ಓಪಣ ಕೆಕ್ಕ ಬೈರ ನೂಕುರ ಹಾಕೊಡೊಂದಿಜ್ಜಿ ಯಾನೇ ಯಾನದೇ ಪೋಯ್ದ್ರುವೆ ಪೋ ಅಮ್ಮು ಪೋ ಒಂಜಿ ನಾಲ್ ದಿನ ಇತ್ತು ನಮ್ಮ ನಾಲ್ ದಿನ ಅಂಡ ಈ ಪೆದ್ದು ಹಾಕುಡ ಪೋ ಪೋ ಎಂಕ ತಾಪತ್ರ ಹೋಯ್ತು ಅಡಿಸಿ ಪೋ ಬಿಡ್ಬಾರ್ದಾರ ಓ ದೇವರೇ ಓಟೆ ಮುಟ್ಟದ ಅವಸ್ಥೆ ಮಾರೆ ಓಡೆನಾ ಬೋಯ್ಜಾನ ಈ ಬಿಡ ಇತ್ತೆನ್ನ ಗುವೆಲು ತುಂಬುದು ಆಡುವೆ ಹತ್ತು ಮಾರೆ ಎಂದೊಂದು ಅವಸ್ಥೆನತ್ತ ಏನನ್ನ ಪಾಪದ ಮಟ್ಟ ಆಶ್ರಯ ಕೊಡ್ತಾಂಡ ಇಡೀ ಪೆದ್ದೆ ಒಂದು ಕಿಣ್ಣಿ ಏರಣ್ಣಗ ಪೂರ ಇಲ್ಲದ ಬಾಕಿಲ್ ಹೊರಪುಣೆ ಆಯ್ ನಾನು ನಾನು ದಾಣ ಪುಡ್ದು ಪ್ಯಾನ್ ಪೆದ್ದನೋರ್ವ ಗುಂಡನೆಂಬ ಪೆದರಿನಾಥನು ನೋಡಲುದ್ದ ಜಡೆಯ ಮತ್ತು ಬಾರಿ ಜಲುವನವನು ಶುದ್ಧ ರಸಿಕ ನಿದ್ದೆಯಲ್ಲಿ ಕುಂಭಕರ್ಣನು ಬಳಿಯಲಿದ್ದ ಬೇರೆ ಕೊರಗುತ್ತಲ್ಲ ಬಿದ್ದನು ಪೆದ್ದನೋರ್ವ ಗುಂಡನೆಂಬ ಪೆದರಿನಾಥನು ಪೆದ್ದನೆಂಬ ಗುಂಡನು. ದಾಯ ಕಂಚು ತೂಪಯ ಎನ್ನ ಗುರ್ತ ದಿಕ್ಕ ಜನಿಕ್ ಯಾನು ಪಲ್ಲವಿ ಈ ಗೊತ್ತಾಯಿಜ ಪಲ್ಲವಿ ಅಂದೆ ಅಪ್ಪೆ ನಿನ್ನ ಗುರ್ತ ತಿಕ್ಕಂದೆ ಯಾನು ಮನ್ಪಂದೆ ಉಂಟಂದೆ ಮಗ ನಿನ್ನ ಗುರ್ತ ಎಂಕ್ ತಿಕ್ಕಂಡು ಮಗ ನಿನ್ನನ್ನು ತುಯರೆ ಒಡದೆ ಯಾನು ಈ ನಮೂನೆ ಏಸಗಟ್ಟಿ ಓಲೋಲು ತಿರುಗಿಯ ಮಗ ಗುರು ಮಟ್ಟೊಡ್ದು ಇಲ್ಲಡೆ ಬಂದಾಗ ಮಾತಾ ವಿಚಾರಣೆಯನ್ನು ತೆರಿಯೆ ಅಲ್ಪ ಉಂಟುಂಡ ನೀನು ನಾಡೆರ ಸಾಧ್ಯಜಿ ಪಂಡದು ಮರಲಿರಲ್ಲ ಕಾಪಿನೇ ಮಲ್ತೆ ಮಗ ಹಂಜಿ ಕುಂಟುನು ಪೂರ ಹೋಯ್ತು ದಕ್ಕದು ಓಲೋಲು ತಿರುಗಿಯೆ ಮಾತ ಜೋಕುಲು ಏನನ್ನು ಮರಲೇಂದು ಪಂಡದು ಇಂಕ ಕಲ್ದಕ್ಕೇರು ದೇವಸ್ಥಾನದ ಬಾಕಿಲ್ಡು ಪರ್ಕಟ್ಟು ಗೋಣಿ ಪಾಡ್ದು ನಟ್ಟಿಯ ದಾಯ ಎನ್ನ ಒಪ್ಪಪುಟ್ಟಿನ ತಂಗಡಿ ಓಲಣ್ಣ ತುಯರು ತಿಕ್ಕಂಡ ಬಾಯಿ ನಿಲಿಕೆ ಅವರ ಪಾತಿರ್ಗ ಅಲ್ಲಿಗೆ ಆತಿನ ಬೇನಿನ ಯಾಲ್ಲ ಪಾಲು ಪಟ್ಟನು ಅಂದು ಪಂಡದು ಮಗ ಹಿತ್ತೆ ತಿಕ್ಕೇನ ನಿನ್ನನ್ನು ತೂದಾನಾಗ ಒಂಜಿ ಗಳಿಗಡಿ ಯಾನು ಏನೋ ಮರತದು ಪಾತ್ರನೇ ಬರಂದಿಲ್ಲ ಕಾಣು ಮಗ ಪಾತ್ರನೇ ಬರಂದಿಲ್ಲ ಕಾಂಡು ಅಂಡ ನಿನ್ನನ್ನು ತೂನಾಗ ಹೊರ ಪೆದಿ ಅಪ್ಪಿನ ತೂಯಿನಾತ ಸಂತೋಷ ಏತಿಯನ್ನ ಉಡಲ್ಗ ಅಂಡ ಬುಕ್ಕೊಂಜಿ ಗಳಿಗಡೆ ಆತೆ ಬೇಜಾರಂಡು ಮಗ ಬೇನೆಲ್ಲ ಅಂಡು ದಾಯಿಗಣ್ಣ ಯಾನು ತೆರಿನ ಪ್ರಕಾರ ಮದು ಮ್ಯಾದು ಒಂಜಿ ಗಳಿಗೆದೆಲ್ಲ ಈ ಕಂಡಣ್ಣ ಇಲ್ಲದ ಮುಟ್ಟಿಗಲ್ಲು ಕಾರ್ದಿಯೋಡ ದುಂಬೆ ನಿನ್ನ ಕರಿಮಣ್ಣು ತುಂಡು ಮಲ್ತು ನಿನ್ನ ದೊಂಕುದು ಪಿದೈ ಮಾಡ್ದಿರಿ ಪಂಪಿನ ವಿಚಾರನು ಯಾನ ಅರಮನಿಕ್ ಬಣ್ಣಗ ತೆರಿಯೆ ಅಂಡ ಮೂಲ್ತೂನಾಗ ಈ ಬಂದಿನ ಅಲ್ಲಕ್ಕ ತೋಜೊಂದುಲ್ಲ ಅಪ್ಪಗಂಡ ಯಾನು ಕೇಂಡಿನ ಸುಳ್ಳ ಇಂದು ಎನ್ನ ಕಣ್ಣದ ದೋಷನ ಎಂ ಕೊಂಜಿಲ ಗೊತ್ತಾಪುಜಿ ಸತ್ಯ ಪಣುಮಗ ಏರಿನ ಸೇರ್ದು ನಿಕ್ಕ ಈ ನಮೂನೆ ಆಂಡು ಏರ್ನ ಮೇಯ್ತ ಬೆಪ್ಪು ನಿಕ್ಕ ತಿಕ್ಕೊಂಡು ಪೈನ ಸತ್ಯ ಪಣು ನಿಜವಲ್ಲವೆನ್ನಯ ಶೀಲವನು ನರಸಿಂಗೀಯುತ ತಾಳಿಯನು ಪಾವನದ ಗರ್ಭವ ಸುಶೀಲನು ಇದುವೇ ಸತ್ಯವು ಅಚ್ಚಿನ ಅಪವಾದ ಪುದೆನು ಮಾತ್ರ ಎನ್ನ ಮಿತ್ತು ಪಾಡೋಣ ಸತ್ಯ ಇನಿ ಅತ್ತ ಎಲ್ಲಣ್ಣನಿಗೆ ಗೊತ್ತಾವಡು ಅನ್ನೋ ಉದ್ದೇಶ ಎಂಕುಂಡು ಅಪ್ಪಗಂಡ ಯಾನು ಕೇಣಿನ ಸುಳ್ಳ ಮುಲ್ಪ ತೂಪಿನ ಸುಳ್ಳ ಅಂದು ಈ ಕೇಣಿನ ಉಲ ಸುಳ್ಳತ್ತು ಇತ್ತ ತೂಪಿನ ಉಲ ಸುಳ್ಳ ಅಪ್ಪಗಂಡ ಬಂಜಿದ ಗತಿಗೆಟ್ಟಿ ಒಡದು ಏರಿಗೂ ನಿನ್ನನ್ನು ಮಾರೋಂಡ ಏರ್ನ ಮೇಯ್ತ ಬೆಪ್ಪು ನಿಕ್ಕ ತಿಕೊಂಡು ಪಣು ನಮ್ಮ ಕುಟುಂಬದ ದೈವ ದೇವರನ್ನ ಆಚೊಂಡು ಪಣು ತಮ್ಮಯ್ಯ ಅಚ್ಚ ಮಾತ್ರ ಪನೊಡ್ಚಿ ನಮ್ಮ ಕುಟುಂಬದ ದೈವ ದೇವರನ್ನ ಆಜದಿದ್ದು ಪನ್ನೊಂದಲ್ಲೇ ಯಾನು ಬಂಜಿನಾಲ ಸತ್ಯ ಆಂಡ ಏರಿಡ್ದು ದಾನಿಂದ ಇತ್ತೆ ಈ ಕೇನೇರ ಬಲ್ಲಿ ಒಂಜಿ ಕಾಲ ಅಂದುಂಡು ಆಪುಗು ಪೊರ್ತುಗೆ ಖಂಡಿತ ಪನ್ಪೆಣ್ಣ ದಯದಿದ್ದು ಇತ್ತೆ ಕೇನೊಡ್ಚಿ ನಿನ್ನ ಮನಸ್ಸಿನ ಬೇನೆ ದಾದೊಂದು ತೆರಿಯನಂದೆ ಒಂಜಿ ಗಳಿಗೆಡಿ ಏನನ್ನು ಯಾನು ಕೋಪಗೂ ಬಲಿ ಕೊಡ್ದು ಬಾಯಿ ಬತ್ತಿಲಕ್ಕ ಪಾತಿರಿಯ ಮಗ ನಿನ್ನ ಬೇನೆ ಇಂಚಿನಂದು ಇತ್ತೆ ಹಿಂಗೆ ಅರ್ಥ ಹಾಕೊಂಡು ಅಪ್ಪಾಗ ಸಮಯ ಬನ್ನಾಗ ಈ ಪನ್ಪನ ಆ ಸಮಯ ಬಡದು ಯಾನ್ಲ ಕಾತುಕುಳ್ಳೆ ಮಗ ಬಂಜಿನಾಲ ನಿಕ್ಕು ದಾಲ ಆಶೆ ಇಜ್ಜಿಂದ ಎನ್ನುಳ ಬುರ್ಚಿ ಯಾ ನಿನ್ನ ಫಲಯ ಮಗ ಅಮ್ಮೇರ್ನ ಜಾಗೆಡು ಉಂಟು ನಿನ್ನ ಮಾನ ಪ್ರಾಣನ ಒರಿಪಡ ಎನ್ನ ರಕ್ಷಣೆ ಹಿಂಗೆ ಜವಾಬ್ದಾರಿ ಉಂಡು ಬಲ ಮಗ ಏರ್ನ ಕೈಕಾರ ಪತ್ರಲ್ಲ ಒಂಜಿ ಪುಂಡಿ ನುಪ್ಪುನು ಬೆಂದು ನಿಕ್ಕು ಕಂತು ಕೊಡ್ದು ಮುಲ್ಪನಿ ಒಂಜಿ ಎಲ್ಲಿಯ ಮಡಲ್ದ ಒಂಜಿ ತಟ್ಟಿನ ಕಟ್ಟದು ಬಂಜಿನಾಲ ಇನ್ನ ಈ ಪೆದ್ದಿನೆಟ ನಿನ್ನನ್ನು ತಾಂಕುನ ಆರ ಬಾರದ ಪುದೆ ನಿನ್ನ ಫಲಯ ಗುಪ್ಪಡ ಮಗ ಬಲ ಅವೆಡ್ ದುಮ್ಮೊಂಜಿ ಆಸೆ ಉಂಡಣ್ಣ ದಾದ ಮಗ ಯಾನು ಅರಸು ನರಸಿಂಗರಾಯಡ ಒಂಜಿ ಭಾಷೆ ಪಾಡ್ದು ಬೈದೆ ಇನ್ನಡ್ದಾತ್ರಣ ಯಾನು ಬಂಜಿಡೊಂಜಿ ಬಾಲಿನ ಪಡೆಪ್ಪೆ ಪಣದು ಅವೆಕ್ಕೊಂಜಿ ಅವಕಾಶ ಈ ಮಲ್ತು ಕೊರಡು ಅಂಚನೆಕ್ ಬೊಡಾದು ನಮ್ಮ ಆಡೆ ಮುಟ್ಟ ಪಾರ ಒಂಜಿ ಅವಕಾಶ ಮಲ್ತು ಕೊರ್ಲಣ್ಣ ಬಲ ಮಗ ನಿನ್ನ ಫಲಯ ನನ್ನಲ್ಲ ಜೋಡುಳ್ಳಿ ಎನ್ನ ದುಃಖೆ ನಾನು ಅಡವುದಿದಣ್ಣಲ್ಲ ನಿಕಲಿ ಖಂಡನೆ ಬಡಗಿನ ಒಂಜಿ ಮಲ್ಪೆ ಬಲ ಮಗ ಬಲ ಬಲ ಸುಖವನ್ನು ಸಂರಕ್ಷಿಸಿ ಕಾಪಾಡು ದೋಷದಿ ನೀನು ಎಲ್ಲ ಕೈ ಮುಖ್ಯ ಉಂಡು ಮೂಜಿ ಮೂರು ಸಾರಿ ಅಡ್ಡ ಊರ್ನಾಗಲ್ಲ ಎಣ್ಣೊಂದಿತ್ತಾರೆ ಈ ಅಂಚಿನ ಗ್ರಾಮ ದೇವತೆ ಕೈ ಮುಗಿಪು ಎಂಕ್ ತೂನಾಗ ಅಂಚನೆ ತೋಜಾರು ಇಂದು ಇಡೀ ಗ್ರಾಮವತಿ ಇರು ರಾಜ್ಯದನೇ ದೇವತೆ ರಾಜ ಅಪ್ರತ್ಯಕ್ಷ ದೇವತೆ ಅವ ಇನ್ನಾತಿಗಪ್ಪ ನಮ್ಮ ಈ ಓಲ ತೂಯಿನ ನೆನಪು ಅರ್ಪುಜಿ ಅಂಚೆ ಓಲೋಲ್ ತಿಕ್ಕುಜಿ ನಾನು ಅಂತರದು ಬತ್ತಾಯಿ ನಾನು ಗತಿಗೋತ್ರ ಇಜ್ಜಂದೆ ಬತ್ತಿ ನನ್ನ ಅಯ್ಯೋ ಪಾಪ ನಮಸ್ಕಾರ ಕೊರು ಒಂಜಿ ಕೈ ಮುಗಿಯುಂಡು ಒಂದು ಸ್ವರ ಬೇಗ ಅಂದಾಜು ಆಪುಜಿ ಯಾ ಮೂಜಿ ಮೂಜಿ ಸರಿ ಕೊರಂದಲ್ಲ ನಾವು ಅಂದಾಜು ಆಪುಜಿ ಇಂದು ನಮ್ಮ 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 ಬಂಡ ಇಂದು ಆಲಿ ಅನ್ನ ತಂಗಡಿ ಮಂಡೆ ಕೊಂಡೊಡೆ ತಂಗಡಿ ಅತ್ತ ಅಂದು ವಾರಿ ಜಾಂದ ಎನ್ನ ಪುದಾರ ವಾರಿ ಜನ ಜಲ ಜನ ಅಲ್ಲಲ ಗುರ್ತಲ ಉಂಡ ಈ ರೋಜು ಪೋಯಿನಲ್ಪ ಏತು ಗುರ್ತ ಮಲ್ತನೋರಿ ನಮನ ಪೊಣ್ಣು ಜೋಕಲ್ನ ಬಗ್ಗೆ ಒಂಜಿ ಗೌರವ ನಂಗೆ ಅತ್ತ ನಮನ ಪೆದಿನ ಅಪ್ಪೆ ಪೊಣ್ಣು ನೆಲ ಪೊಣ್ಣು ವಿದ್ಯೆ ಪೊಣ್ಣು ಅಂಚಾದೊಂಜಿ ಗೌರವಪ್ಪ ಕೆರೆ ಮುಟ್ಟಲ ಓರಿಯಾಡು ಹಾಲು ಬಂಜಿನಾಲ ಅಣ್ಣ ಓ ಪಾಪ ದಿಕ್ಕದ ಸಜ್ಜಲ್ಲ ಬಂಜಿ ಅಂಜಿ ಸರಿ ಅಪ್ಪ ನನ್ನ ಇತ್ತ ಬಯಕೆಗೆ ದಾನೆಲ್ಲ ಖರ್ಚಿಗೆ ಬೋಡುಂದ ಏತ್ ಅರಿವು ತಾರಾಯಿ ಬುಕ್ಕ ಪೊದ್ದೋಲು ಹೌದಾ ಗಣ್ಣ ಪೊದ್ದೋಲು ಬರ್ಚ ಅವು ಪೂರ ಬರ್ಚಣ್ಣ ಐಕಿ ಈರೇ ಒಂಜಿ ಬಾಯಕ್ಕೆ ಮಲ್ಪೊಡು ನಾನು ಪನೇರೆ ಬರ್ತೀನಿ ಅವನ ಕಂಡನೆ ಸಣ್ಣ ನೀರ್ದು ಪೋಯರೆ ಆಯ್ಗ ಕಾಲೇ ಪೆಟ್ಟು ಮಾಡ್ರೆ ಆಯ್ಗ ಅಪ್ಪಂಗೆ ಸಣ್ಣ ಹಾಕೊಂಡು ಪೋಯರೆ ಆ ಏರೇರ್ನ ಫಿರವು ತಿರ್ಗರೆ. ನಮ್ಮ ಮಾಡಿದವನ ಪಾಪ ಆಡಿದವನ ತಲೆಯಲ್ಲಿ ಯಾಕೆ? ಅದೇ ಮಾಡಿದವನಿಗೆ ಇರ್ಲಿ ದಾಯಪ್ಪ ನಮ್ಮ ಹೋಯ್ತು ಮಾಡೋಣ್ಣಿ ನಮ್ಮಲ್ಲ ಖಂಡನಿಯಪ್ಪ ವಂಚಿ ಬೋತೆ ಓಡೆ ಬೋತೆ ಅಂತ ಗೊತ್ತು ಜನ ಸನ್ನಿ ಮೀರಿ ಹಣ ಬರ ಕಟ್ರೆ ಆಯನ ಇಂಚಾನೆ ಬಿಡ್ಯಾರ ಬಲ್ಲಿಯ ಆಯ್ತು ದೊಂಕೆರೆ ದೊಂಕುದೇನೆ ಕಾರು ಕೆಕ್ಕಿದ ಮುತ್ತು ಮುಟ್ಟ ಪೋಪುಂಡು ತಂಗಡಿಗೊಂಜಿ ಖಂಡನೆ ಇದ್ದಂದೆ ಅಪ್ಪನ ತನ್ನ ಅನ್ಕೊಂಡೆ ಮೂಜಿಗಾಸ್ತೆ ಅಂದತ್ತ ಆಯ್ ಎನ್ನ ಕೈಗೆ ಮನೆ ತಿಕ್ಕುದೋಡಾಂಡು ಮಕ್ಕ ಇಡೇದಾನೆ ಇತ್ತಲೆ ತಮ್ಮತ್ತೀನಿ ಬಯಕೆ ಗಿಂದೇನ ಅಂದಣ್ಣ ಬೈಕೆ ಓಡೇಡೆ ಪೋಪಿನ ಸರಿಯತ್ತು ಈರೇ ಬಾಯಕೆ ಮಲ್ಪೊಡು ನಾನು ಪನಿಯರ ಬರ್ತೀನಿ ಏರೇರು ದಾದಾದ ಮಲ್ತೊನ್ನೆಗೆ ಯಾರು ಬಾಯಕೆ ಮಲ್ಪೊಡು ಅತ್ತಿಯ ಖರ್ಚಿಗೆ ಬಂದಾಗೇನ್ ಅತ್ತಣ್ಣ ಏರೇರತ್ತು ಅಲ್ಲ ಬಂಜಿಗೆ ಕಾರಣ ಈರೇ ಅಲೆ ನೀರೇ ಮಗ ದಾದಾ ಯಾರು ಕಾರಣ ಈ ದಾದ ಮಾತಾಡೋ ಪುಂಡ ಅದೇ ಇಂಜೋಲ ಉಂಟಾನು ಈ ವಾರಿ ಜನ ಇಂದು ಎನ್ನಣ್ಣೆ ಸಣ್ಣ ಮೀರ್ತದೆ ಪುದರ್ ಬನ್ನಣ್ಣ ನಿನ್ನ ಎಂತ ನಿನ್ನ ಪುದರ್ ಅಂತ ಪೆದ್ದ ಗುಂಡೆ ಅಂದು ಪೆದ್ದ ಗುಂಡೆ ಅಂದ ಗುಂಡದಂಡ ಪೆಲತರೆತ ಗುಂಡಾತು ಪುದರ್ ಗುಂಡೆ ಅಂದು ಗುಂಡೆ ನಪ್ಪ ನಿನ್ನ ತಂಗಡಿಯ ಏರೋ ಹಿಂಗ್ ಗೊತ್ತಿಜ್ಜಿ ಎಂಕ್ ಯಾರ್ದಕ್ಕೆ ಕಾರಣಲಾತ್ ಮರ್ಯಾದಿನ ಬನ್ಪೆ ಖರ್ಚಿಗೆ ಬಂಡದೊಳಗೆ ತಂದು ಬೋಡು ಈ ಸಭೆ ತಂದು ಎನ್ನ ಮರ್ಯಾದೆ ಕಳೆಯರ ಬಲ್ಲಿ ಈರು ಮದುವೆ ಜಿಂಡ ಮಕ್ಕಳಿನ ಪೂರ ಲಕ್ಕಾದ ಗಲಾಟೆ ಯಾರು ಯಾರು ಮಕ್ಕಳಿನ ಪೂರ ತೆಲಪ್ಪು ಎಂತ ಲಕ್ಕದೋಲೆ ಪಾಡ್ಲೆ ಬೇರೆ ಎಂತ ಎಂಚಂದು ಪೂರ ಯಾನಿತ್ತೆ ಒತ್ತೊಂಜಿನಲ್ಲ ಈ ದಾದ ಮಲ್ಪ ಮುಕ್ಲೇನು ಮಕ್ಕಳಿನ ಪೂರ ಲಕ್ಕಾದ ಗಲಾಟೆ ಮಲ್ಪ ಅಪ್ಪಣೆ ಎಂಚ ಗಲಾಟೆ ಮಲ್ಪ ಗಲಾಟೆ ಮಲ್ಪಡು ಉಲ್ಪಾನೆ ಮುಷ್ಕರ ಮುಷ್ಕರ ಒಂದು ಈರಲೆ ಕರಿಯಾಣಿ ಕಟ್ಟೋಡು ಬೇಕೇ ಬೇಕು ಬೇಕು ಬೇಕೇ ಬೇಕು ಬೇಕು ಬೇಕೇ ಬೇಕು ಬಹು ಬಡಿತಲ್ಲ ಎರಡು ಅಜ್ಜಿ ಮರ್ಯಾದಿಲ್ಲ ತೊಂದ್ ಪೋಪಲಾತ ದೊಂಕದ ಬಿದಾಯಿ ಮಾಡೋ ಯಾಲು ಬೆದಿನ ಟೈಂಗುಳು ಮುಲ್ಪಾನೆ ಉಲ್ಲ ಧರ್ಮಗ ಎಂಕು ಮಾಡದ ಪೆಟ್ಟದಿಂದ ಮೂಲು ಅಂಡ ಇಂಚಾಪುಂದು ಏರೇ ಗೊತ್ತು ಮಗ ದಾದ ಮಲ್ಪುನ್ ಪನ್ ಬತ್ತದು ಪೆಟ್ಟು ತಿನ್ಪಿನಂಚಿನ ದುಷ್ಟಿ ನಮ್ಮ ಪಾಲು ಬತ್ತದು ನಾನು ಓಡೆ ಪೋಪಿನಿ ದಾದ ಮಲ್ಪುನ್ ಮಂಡೆ ಬೇಚ ಮಲ್ಪುಚ್ಚಿ ಮಗ ಅಣ್ಣ ಓ ಪ್ರಪಂಚ ವಿಶಾಲ ಉಂಡು ಓಲಾಣ ಪೋದು ನಟ್ಟು ತಿಂದ ಅಣ್ಣ ಸರಿಯೇ ಬದುಕನುಗ ನಮ್ಮ ಏರ್ನ ಕೈ ಕಾರು ಬತ್ತದಲ್ಲ ಒಂಜಿ ಪುಂಡಿ ನಿಪ್ಪು ನುಪ್ಪು ಯಾನ್ ಕೊರ್ಪೆ ಮಗ ಬಲ ಪೋಯ್ ಬಲ ಪೋಯ್ ಬಲ ಪೋಯ್. ಇಂದು ವದನೆ ಸುಮಗಂಧಿ ಮನೋಹರೆ ಮಂದ ಸ್ಮಿತೆ ಮದ ಗಜವದನೆ ಮಂದಾಗಿನಿ ಮದವೇ ಜಯುದುರ ಸುಂದರಿಯರು ನಾಚುವ ಚೆನ್ನೆಯ ಇಂದು ವದನೆ ಸುಮಗಂಧಿ ಮನೋಹರೆ ಮಂದ ಸ್ಮಿತೆ ಮದ ಗಜವದನೆ ವಾಸಕ್ಕೆ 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 ಈ ಕುಂಟುನು ಮಾತ ಮಾತ ದಕ್ಕಗ ಅಂತೋಜುನಿ ಇಂಕ್ ಒಂಜಿ ಗಳಿಗೆ ಇಲ್ಲದವಲ ಕುಲ್ಯರ ಪೂಜಿ ಬಂಪೆ ಅಂಚಂದಿ ಇಲ್ಲದ ಬಾಕಿಲ್ ದೆಪ್ಪುಗನ ಬೊಲ್ಪಾಯರೆ ಪುರ್ಸೊತ್ತಜ್ಜಿ ಇಂದೆ ಈ ನಮನೆ ಮಿಜಿ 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 ಜನ ಇಡಗ ಬರಂದೇ ಇಪ್ಪುನಿ ಮದಿಮೆ ಬಂದನ ಜವನಿರಂತೂ ಬರ್ಪೇರೆ ಬರಡಪ್ಪ ಈ ಮದಿಮೆನ ಬರಬೇರ್ಲ ಇಲ್ಲಡೆ ಬರ್ಪೇರೆ ಅವು ಒಂಜಿ ಬಾರಿ ಬಂಗ ಅದು ಪೋತುಂಡು ಪಲ್ಲಕ್ಕಿಯನ್ನ ಗುರ್ತಾಂಡೆ ಆತೇಜ ಸುಳ್ಳು ಮನ್ಪರ ಅಂದ್ ಮುರಾಣಿಯನ್ನ ಇಲ್ಲಡೆ ಬತ್ತಂಜಿರಡೆ ಮೋಜಿದೆ ಇತ್ತಾರೆ ಅತ್ತ ಯಾನೇನ ಮಾನೆ ತೂತೇನ ಮುರಾಣಿ ಬೈದ ನಾವು ಇರ್ನ ಅಮ್ಮೇರು ಮಲ್ಲೆತ್ ಅಮ್ಮೇರು ಬರ್ಪೇರತ್ತ ಮಗೆಲ ಬರಂದೆ ಕುಲ್ಲಯಾರ ಮಂದಾಕಿನಿ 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 ಬಂಡ ಯಾನೆ ಇತ್ತೆದ ಪೊಸ ಜವನಿರ್ನ ನಾಲೈಡ್ ಮತ್ತೆ ಎನ್ನ ಪುದರ ನಲಿಪುಂಡು ಗೊತ್ತುಂಡು ಆತ ಯಾನೆ ಮೋಕೆ ಮಾತೆರೆಗಳೇನಡ ಎಂಕಲ ಊರೊಂದು ವೃಂದಾವನ ಅಂದ್ ಆನೆ ವೃಂದಾವನಡು ಒರಿ ಕೃಷ್ಣ ಬರಂದಿತ್ತೀನಿ ಈ ವೃಂದಾವನ ಗಂಚತ್ ಏತ ಕೃಷ್ಣನಕಲ್ ದಿನಕ್ಕೂ ಬರ್ಪೇರು ನೈಕ ಲೆಕ್ಕ ತಿಕ್ಕಂದ್ ಪನ್ನಕ್ಕೆ ಏರ ಬಾಕಿಲ್ ಒಟ್ಟು ನಕೇನುಂಡತ್ತ ಏರಪ್ಪ ಏರೆ ಬಲೆ ಉರೈ ಬರಲಿ ಅವಸ್ಥೆ ಈ ಪೊಣ್ಣು ಮಂಡೆಗೆ ಮುಸ್ಕು ಬಾಡೊಂದಲು ಏನಮ್ಮ ಮಂಡೆ ಹಾಕಿನಾರು ಮಂಡ ಅಯ್ಯೋ ದೇವರೇ ಮಂದಾಕಿನಿ ಮಂದಾಕಿನಿ ಇಂದು ಮಂಡ ಹಾಕಿನಿ ಅತ್ತಪ್ಪ ಹಮ್ ಗೆಳ್ಕಿನಿವೆ ಕಿನಿ ಕಿನಿ ತು ಹಮ್ ಗೆಳ್ಕಿನಿವೆ ಆ ಜಾತಿ ನಾ ಮಂದಾಕಿನಿ ಅಯ್ಯೋ ಎನ್ನ ಪುದರ ಮಂದಾಕಿನಿ ಅನ್ನಂದು ಬಣ್ಣಗೆ ಎನ್ನ ಕೇಂಡೆ ಬಾರಿ ಎಡ್ಡೆ ಪೊಂಜೋವುಗೆ ಅಯ್ಯೋ ಎನ್ನ ವಿಷಯ ಊರ್ ದಕ್ಕಲ ಮತ್ತ ಏತ ಪುಗರ್ವೇರು ಅಂದೆ ಮಾತ್ರೆಗಳ ಪುಗೆರೆ ಕೊಡ್ತಾರ ಅಯ್ಯೋ ಪುಗರೆ ಪುಗೆರೆ ಕೊಡ್ತಾನೆ ಅತ್ತೆ ಯಾನ ಆತ ಪುದರ್ದ ನರಮಾಂದಿ ಮಲ್ಲ ಇಲ್ಲು ಅಯ್ಯೋ ಇದು ಮಾಲಿಗೆ ವಾಮಿಟ್ಟು ಮುಂದೆ ಗೊತ್ತಾ ಪೂಜಿ ಗೊತ್ತಾ ಪೂಜಾ ಈ ಇಲ್ಲು ಕಟ್ಟೋಡುಂದ ಅಂಡ ಎನ್ನ ಈ ತಿಗಲನಿ ಏತು ಪೊಡಿ ಮಲ್ತು ಅಂದ ಈ ಊರ್ದ ಜವನರಿಗೆ ಮತ್ತೆ ಗೊತ್ತುಂಡು ನಿಕ್ಕಲೆ ಮತ್ತೆ ಗೊತ್ತಜ್ಜಂದ ಪಾಕುಲೆ ಫೋನಡತ್ತಂದೆ ಎಂಕ ಅಂದ ಜಾವ ನಿಕ್ಕಲು ಪೋಸತ್ತ ಪಲ್ಲೆಕ ಕಾಲಿ ಬೈದಾರ ಅಂದಮ್ಮ ತಲ ಪತ್ತೊಂದು ಆ ಕೈಟ್ ಮಿನಿ ಉಂಡು ಎಡ್ಡೆ ಬೊಲ್ಲಿದೆ ತಪ್ಪೆ ಬರ್ತೀನಿ ಜವನಿ ಅಂತ ಕುದ್ಯ ಅಣ್ಣ ನಂಗೆ ಹಾಕೊಂಡು ಅಂದೆ ನಮ್ಮ ಕಷ್ಟ ಪಂಡನು ಯಾನು ಗತಿಗೋತ್ರ ಇಜ್ಜನ್ನಿನಾಯಿ ಮೋಲೆನ್ನ ತಂಗಡಿ ಅಲ್ಲಿ ಬಂದಿನಾಲು ಕಂಡನೆ ಪೋತಿನೇ ಓಡೆ ಪೋತೆ ಅಂತ ಗೊತ್ತುಜ್ಜಿ ಅಂತ ಗತಿಗೋತ್ರ ಇಜ್ಜನ್ನಿನ ಎಂಕುಲ್ ಸಾದಿಗೆ ಬಣ್ಣಗ ಈರ್ನ ಪುದರ್ ನಾಲ್ ಜನ ಪನ್ಪಿನ ಕೇಂಡದು ತಲ ಒಂಜಿ ಪುಂಡಿ ನುಪ್ಪು ತಿಕ್ಕು ಉಂದು ಯಾನು ಬತ್ತಪ್ಪೆ ಮೊಲೆಗೆ ಈ ಅವನದ ಸ್ಥಿತಿ ಮಲ್ತ ಆಯ್ತು ಪರಾರಿಯ ಅಂದು ಆಣ ಸಂತಾನನೇ ಅಂಚೆನೆ ಸನ್ನಿ ಮಿರ್ದು ಗೋಡು ಆ ಜಾತಿನ ನಂಬೊಲಿ ಆಣ ಜಾತಿನ ನಂಬಿಯಾರನೇ ಬಲ್ಲಿ ಒಂಜಿ ಆನಪ್ಪೆ ಮಲ್ಲೆತ್ತು ಈ ಅಂಚಿನ ಎತ್ತಿನ ತುನಗೆ ಹೆಡ್ಡಿರ್ಲೆಕ್ಕ ತೋಜುವಾರೆ ಅಂದು ಗತಿ ಮಗ ಈರ್ನ ಮಗಲಿಂದ ಎರ್ನಿದು ಮೊಲೆ ಗೊಂಜಿ ಪೆದಿನೆಟ್ಟ ಅವಕಾಶ ಕೊಡಿ ಎರಡ ತೈನೆಟ್ಟ ಈರ್ನ ಉಪಕಾರ ನಾನು ಮದಪ್ಪ ಎಪ್ಪೆ ಜೋಕುಲೆ ಓ ಗರ್ಭಿಣಿಯನು ಸತ್ಪಾವನೆಯಿಂದ ಸಲಹುತ ದೋಷದೊಳಿರಲು ಆ ಉಡಲ್ಡು ಮೋಕೆಯನ್ನು ಉಡಲ್ಡು ಪುಟ್ಟೊಂದುಂಡು ಅಂದ ನಿಕ್ಕಲ್ ನಾನು ಓಡೆ ಪೋಪುನ್ಲ ಬಡ್ಚಿ ಈ ಇಲ್ಲ ನಿಕ್ಕಲ್ಲ ಒಂದೇ ತೆರಿಯೋನ್ಲೆ ಒಯ್ಕಲದಲ್ಲ ಕೊರತೆ ಬನ್ಪುನ ಮುಲ್ಪ ಇಜ್ಜಿ ಏತು ಬೊಡ್ನಲ್ಲ ತಿಂದೋನೋಲಿ ಅಣ್ಣ ಈಲ ಮೂಲೆ ಇತ್ತೋನ ಬುಡ್ಚಿ ಮಗ ಬುಡ್ಚಿ ಈ ನಿಕ್ಕು ಒತ್ತಿಗೆ ಜಾಗೆ ತಿಕ್ಕಂಡ ಯಾವ ಮಗ ಯಾನಾನುವಾಗಿ ಒಲ್ಪಾಂಡ್ಲ ಪೋದು ಬೆಂದಿದ್ದು ಬದುಕೋನ್ವೆ ಯಾನ ಪಗ ಪಗ ಬರೋದು ಅಣ್ಣ ಒಂಜಿ ಉಪಕಾರ ಮಲ್ಪೋಡು ದಿನಕ್ಕೊರಾಂಡ ಎಂಕ ನಿಕ್ಕು ನಿನ್ನ ತೂಯಿ ಜನ ಕಂಡಿದ ನಿದ್ರೆ ಬೂರಂದು ತೂಕ ಬತ್ತುಂಡ ಬರ್ಪೆ ಮಗ ಅಂಡ ಅಪ್ಪೆ ಯಾನ ಅಪಗ ಪಗ ಬರೋದು ಉಪ್ಪೇನು ಎನ್ನ ತಂಗಡಿನ ಮನಸ್ಸಿಗೆ ಬೇನೆ ಅವನಿಲ್ಲ ಅಲ್ಲೇನು ರಕ್ಷಣೆ ಮಲ್ಪುನ ಆರೋ ಬಾರದ ಪುದೆ ಈರ್ನ ತರೆತ ಮಿಟ್ಟು ಜವಾಬ್ದಾರಿ ಏನಡ ಪೊಣ್ಣನ ಬೇನೆ ಪೊಣ್ಣಗತ್ತೊಂದೆ ಬಾಕಿ ದೇಕಲಿ ಗೊತ್ತಾ ಒಂದಿಗೆ ಯಾನ ಅಪಗ ಪಗ ಬರೋದು ಉಪ್ಪೆ ಬರೋದು ಉಪ್ಪುಲ ತಾನೇ ಯಾನ ಅಪಗ ಪಗ ಬರೋದು ಉಪ್ಪೆ ಉಂಬರ ಆ ಒಂದೇ ಬಲ ಮಗ ಬಲ ಬಲ ಸಿರಿಯ ರಜನೀಶ ವಿದ್ಯೆಯ ಮುಗಿಸಿ ಮನೆಯತ್ತ ಪೊರಟನು ಜಗದ ಕಾಮ. ಸ್ವಾಮಿ ದೇವರೇ ರಕ್ಷಣೆ ಮಲ್ಪು. ಜೀವನದ ಉದ್ಯೋಗಲ ದೇವರ ನೆನಪು ನರಮನೆಗೆ ಬೋಡಿಗೆ ದೇವರ ಕೈ ಬುಡ್ಡೆ ನರಮನೆ ಬದುಕಿರ ಸಾಧ್ಯ ಹೆಚ್ಚಿ ದೇವರ ದಯತ್ತಿನ ಈ ಕಡೆಮುಟ್ಟು ಒರಿಯುವ ಕೆಲವು ಜನಕ್ಕೆ ಸಾಕ್ಷಿ. ಗುರುಮಟ್ಟುಟಿ ರಜನೀಶ್ ವಿದ್ಯೆ ಕಲ್ತದಿ ಪಡಗ ಗುರುಕುಲ ಬಣ್ಣ ಪಾತ್ರ ಒಂಜಿ ಬಿರಿಸೆ ಮಗ ಈ ಬಿರುಸಾದಿಗಡೆ ಒರಿಯ ನಿನ್ನ ಊರ್ದ ಮಾನನೊರಿತ ಮರ್ಯಾದಿನೊರಿತ ಶೃಂಗಾರಪುರ ತರಸು ಆ ನರಸಿಂಗನ ಮೆಗ್ಗಿ ಆಯ್ನೇಕ್ ಸಾರ್ಥಕ ಆಂಡ್ ಬಾರಿ ಸಂತೋಷ ಆಂಡ್. ಹಿರಿಯಕಲ ಪುದರ್ನ ಒರಿಪೋಡು ನಾಡು ಎಡ್ಡೆಂದನ ಬೇಲೆ ಬಲ್ಪೋಡು ಐಡ ಹತ್ರ ಮನಸ್ಸಿಗೆ ನೆಮ್ಮದಿಯುಂಡು. ಗುರುಮಟ್ಟಡು ಗುರುಕುಲ ಆಶೀರ್ವಾದ ಕುರಿಯರು ನಿನ್ನ ಜೀವನದ ವಿದ್ಯಾಭ್ಯಾಸ ಸಂಪೂರ್ಣ ಆಂಡ್ ಅರಮನೆಗೆ ಹೋಗುವಲ್ಲಿ ಪೋಲಿಂದ ಪೂರ್ಣಾವತಿದ ಯಾಗ ಯಜನ ಪೂರ ಮುಗಿಂಡು ಅಂಚಿನ ಅರಸು ಮರ್ಯಾದೆ ದಿಲಕನ ಗುರು ಕಾಣಿಕೆರು ಒಪ್ಪಿಸದ ಪಿದರ್ದೆ ಆಯ್ನಾತ್ ಬೇಗ ಅಣ್ಣನ ತೋಡನ ಆಸೆ ಒಂದುಂಡು ಹೋಗಬೇಕು. ಈ ಕಾಡ ಸಾಧ್ಯ ತುಂಬ ಬರೋದಿಲ್ಲತ್ತ ಈ ತಿಕ್ಕಿನ ಮಾರಿ ಅಡ್ಡಾಂಡು ಎನ್ನ ಉದ್ದೇಶ ಹೆಚ್ಚಿನ ಹೋಯ್ತು ಅವು ಈ ಪೊರ್ತುಗು ನೆರವೇರು ಬಂಗ ಬರೋಡೊಂದಿಚ್ಚಿ ಶೃಂಗಾರಪುರಕ್ಕೂ ದಾಳಿ ಮಲ್ಪೋಡು ಅಲ್ಪದ ಸಂಪತ್ತನ್ನು ಮತ್ತು ದೋಚೋಡು ಒಂದು ಪಿದೊಡ್ಡ ಗಡಿಗೇಡು ತಿಕ್ಕಿನ ಈ ತನಕರು ಏರ್ದು ಗೊತ್ತಾಯ್ತು ವೀರಯ್ಯ ಉದರ ವೀರಯ್ಯ ಎಂದು ಈ ಕಾಡು ನೈಪುಣೆ ಬೇಲೆ ತರೋಡೆ ಮಲ್ಪುಣ. ಬಂಗಾರು ನೀನು ಇಂಚನೆ ಬಿಡ್ಪೆ ಒಂದು ಆಲೋಚನೆ ಮಾಡ್ಕೊಡ್ಚಿ ಈ ಕಾರಾದ್ರು ಕುರ್ರಿದು ಈ ಕಾಡು ಕಟ್ಟು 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 ದಯದಿನ ಬೊಕ್ಕ ಗೊತ್ತವಡು ಕಟ್ಟೊಡ್ಚಿ ಮಾಡ್ಬೇಕು ನೀವು ನಿಕ್ಕಲಿಕ್ಕೆ ಬಂಗಾರ ಬೋಡ್ರೆ ಕಟ್ಟುಂಡೆ ಕಟ್ಟು ಈ ಬಲ್ಲ ಪತ್ರ ತರಬೇಕು ಐಕ್ ಒಳ್ಳೆ ಬೈತ್ರಿ ಅಣ್ಣ ಐಕ್ ನೀ ದಾಲ ಬೇರೆ ಅರಮನೆ ಮಾರ್ರೆ ಅರಮನೆ ನಿಕ್ಕೊಂಜಿ ಅರಮನೆ ನಿಕ್ಕೊಂಜಿ ಬಾಂಧವ್ಯ ಪನ್ಪಣ ಬಾಂಧವ್ಯ ಏರಿಯಾ ಈ ಬಾಂಧವ್ಯ ಎಲ್ಲೊಟ್ಟು ಮಾಡ್ಪಣ ಹಿಡಿದು ಸೈಪು ನೆಡ್ಡತ್ತೆ ನಿನ್ನೊಟ್ಟು ಹೊರಪು ಹಿಡಿದು ಕಂಡುಣ್ಣ ಬೆಲೆ ಇಂಕು ಬೇಡ ಇಂದ ಉಂಡಿ ಜಿನ್ನ ಮಲ್ಲಜಿ ಕಂಡೆ ಮಂಡೆ ನೋಪಾಯ ಯಾನು ಉಂಡಿ ಜಿನ್ನ ಮಲ್ಲಜಿ ಕಂಡಂದೆ ಗುಳ್ಳೆ ನೀನ್ ನಾನೇ ಬರೋ ಹಣೆ ಬರತ್ತು ಎಂಕ ತೀರು ಮಲ್ಪುನಿ ತೀರು ಬರ್ಪಣ ಏನು ಕಂಡುಣ ತೀರ್ನ ಪಾತ್ರ ಜಾಗ್ರತೆ ಬಿಚಾವಣೆ ಇಚ್ಚಾವರ್ಚೆ ಬೊಕ್ಕ ಬೀರ ಈ ಕಟ್ಟುಡವು ಏರಿಗೆ ಯಾನು ಆ ಬೇಲೆ ತಾಯಿನ ಎನ್ನ ಅಣ್ಣೆ ಮೀನು ಬತ್ತಂದೆ ನಿಕ್ಕ ಸಂಗತಿ ನಿನ್ನ ಅಣ್ಣ ಟಪ್ಪೇ ಹೋಯಿ ನಿನ್ನ ಅಣ್ಣ ಬರಡು ಅತ್ತ ನಿನ್ನ ಅಮ್ಮೆ ಬರಡು ಯಾರು ಉತ್ತರ ಅವ್ರೆ ಪಾತ್ರ ಬರೋ ತಾನೇ ನಿನ್ನ ಹೊಲ ಪಾದಗಲ್ಲು ಎದುರು ಬರ್ತಾನೋ ಕಾರು ಕೊಡ್ತೇನೆ ಆಲೋಚನೆ ಮಾಡ್ತಿದ್ದ ಕಾಲು ಆಚೆ ಎನ್ನ ಮೆಗ್ಗಿ ಎನ್ನ ಮೆಗ್ಗಿ ಸರಿ ಮಕ್ಕಳ ಹೋಗೋಜಿಗೆ ಏನು ಮಾಡ್ಬಿಟ್ಟಿ ಹೋಗೋದು. ಪ್ರಾಣ ಉಳಿಸಿದ ದೇವ ನಿನಗನುಮಾನವೇ ಗೋಕುಲಾನ ನಿನಗೆ ಆಶಯವ ನೀಡುವೆ. ಅಂಚತ್ತು ಇಂಚಿನ ಇತ್ತನ ಪೊರ್ಲು ದಯವಣ್ಣಾನ ಆಪತ್ತುಡು ರಕ್ಷಣೆ ಮಲ್ಪಂಜಿನ ಗುಣನು ದಿಂಜಿನಂಚಿನ ಮನುಷ್ಯರು ಮನಸ್ಸಿಗೆ ಸಂತೋಷ ಆಂಡು ತನುಕುಲು ಏರು ಎನ್ನ ಮಾನ ಪ್ರಾಣ ನುರಿತಿನ ಪುಣ್ಯಾದಿಗ ತನುಕುಲು ಏರ್ದು ಪನುವಾರ ಗೋಕುಲೆ ಎನ್ನ ಪುನರ್ ಗತಿಗೋತ್ರ ಇಜ್ಜನ್ನೆ ಮರತ ಹೊಡಿತು ಕುಲ್ದು ಹನುಮಂತನ ಆರಾಧನೆ ಮಲ್ಪನಾಗ ದಾದನ ಬೇಕೆಂಡು ಹೊರ ಹನುಮಂತನ ಸುಗಿತೊಂಡೆ ತಿರ್ತಲಾಗಿಯ ಕೊತ್ತಲ್ಗಡಿ ಒರಿಯರನ ಮುಸುಂಟು ನಾಲ್ಕು ಕಲ್ವೇರು ಬಲ್ತೇರು ಬಾರಿ ಸಂತೋಷ ಅಣ್ಣೇರನ್ನು ಗೊತ್ತಾಯಿಜಿ ಅನಾಥೆ ನೀರಿಂದು ಭಂಡಾರಿ ನೆಮ್ಮದಿ ಎಂಕಾಯಿನ ದಾಯ ಗೊತ್ತುನೆ ಅನಾಥೇರು ನಾಳೆಂಚಿನ ನಿಮ್ಮ ಮನಸ್ಸು ದಿಂಜಿನ ಅರತ್ತ ಶೃಂಗಾರಪುರದ ಅರಸುನ ಮೆಗ್ಗಿ ಎನ್ನ ಪುದರ ರಜನೀಶ್ ಎಂದು. ಓ ರಜನಿಕಾಂತ್ ಬಂಡ ಈರೇನ ಯಾನ್ ರಜನಿಕಾಂತ್ ಅಭಿಮಾನಿ ಅನ್ನ ಆದಿಪ್ಪು ಯಾನ್ ಮಾತ್ರ ಜನ ಅವತ್ತು ಎನ್ನ ಪುದರ ರಜನೀಶ್ ಎಂದು ಹತ್ರ ಅನಾಥೆ ಎಂದು ಬಂಡಾರಿ ಅನಾಥೆರಂತ ಪೊರ್ತುಗ ರಕ್ಷಣೆ ಕೊರಡಾಯಿನ ಎಂಕ್ಲೆ ಲೆಕ್ಕನಕ್ಲ ಧರ್ಮ ಈರಿಗೆ ಬರ್ರೆ ಮನಸ್ಸಿತ್ತು ನಾಂಡ ಅರಮನೆಗೆ ಯಾನಲ್ಲಿ ವಿದ್ಯಾರ್ಥಿ ಜೀವನ ಸಂಪೂರ್ಣಗೊಳಿಸೋದು ಬರ್ಪಣಚಿನ ಪೊರ್ತುಗು ಕಳುವೀರನ್ನ ಮೆತ್ತು ದಾಳಿ ಮಲ್ತಿರಣ್ಣ ದಾಳಿ ಮಲ್ತರ ಸಮಯಡು ನನ್ನ ರಕ್ಷಣೆ ಮಲ್ತರ ಪುಣ್ಯಾದಿಗೆ ಎಲ್ಲ ಈ ಕಳುವೇರನ ಸೋಪುನಗ ನೀನಾನು ಒಂದು ವಿಶೇಷ ಪ್ರಪಂಚದ ಬ್ರಹ್ಮಚಾರಿ ಇಂದು ನಮ್ಮ ಗತಿಗೋತ್ರ ಇದ್ದಾನೆ ಸ್ವಾಮಿಯಾನು ಗೋಕುಲೆ ಗೋ ಗೋವುನಂಡ ಕೈಕಾಂಜಿ ಕೈಕಾಂಜಿ వంಡ ಪೆತ್ತ ಕೈಕಾಂಜಿ ಕೈಕಾಂಜಿಲೆಲ್ಲ 10 ಕೈಕಾಂಜಿಲೆಲ್ಲ ಗುಣ ಉಂಡು ಅಂತ ಗೋಕುಲ ಅನ್ನಂದೆ 10 ಕೈಕಾಂಜಿಲೆಲ್ಲ ಗುಣ ಉಂಡು ಅನ್ನಂದೆ ಅಣ್ಣ ಈ ಮೋನೆನೆ ಬಲ ತೂತನೆ ನೀರು ಏತು ಮೋನೆ ತೂದಿಪ್ಪಾರು ಈ ಊರ್ದ ಅರಸೊತ್ತ ಏನ್ ಅಮ್ಮೆರಿಗೆ ಯಾನು ಒರಿಯ ಮಗ ಯಾರು ಬೇತವಲ್ಲ ತಿರುಗಾರ ಪೋತುಜೀರಣ್ಣ ಪೋತುಜೀರ ಸರಿ ಆವಪ್ಪಣ್ಣ ಆಶ್ರಯ ನಿಕಲೆಲ್ಲಾಡು ಆಶ್ರಯ ಕೊರ್ಲೆ ಎನ್ನ ಪ್ರಾಣವರಿಪಾಯಿ ನಂಬೆ ಕೊಂಚ ಆಶ್ರಯ ಆಶ್ರಯ ಬೋಡುಂದ ರಜನೀಶ ಅಣ್ಣ ನಮ್ಮವಳು ಆಶ್ರಯ ಬೋಡುಂದ ಅವ್ರಿಗೆ ಕೇಂದ್ರ ಆ ಪೂಜಿ ನಮ್ಮ ಪನೆರಂಡ ನಮ್ಮಳು ಉಂಡು ತಿಂದು ದಕ್ಕದಿ ಏತು ಬೋಪುಂಡು ಆಪತ್ ಬಾಂಧವ ದಕ್ಕನಾಗ ಕೈ ಇಂಚ ಸೊಜಪಾಡೆ ಅಡಿಗೆ ಬಾಯಿ ಮಾಡೋಣ ನಾನು ಅಡಿಗೆ ಬಾಯಿ ಮಾಡೋಣ ತಿಂದು ಬೋರ್ತಿನ ವ್ಯವಸ್ಥೆ ಮಾಡಿ ಈರು ನುಪ್ಪು ಹೆಂಗು ಕೊರಿಯರಡ ಈರನ್ನ ಪುನಃ ತುಂಬ ನಿಕಲ ಹೆಚ್ಚಿನ ಅಪಾಸ ಹಾಕುನ ಅದು ನುಪ್ಪುದ ಋಣ ಸಂದಾವೆ ಋಣ ಸಂದಾವೆ ತುಂಬ ಸರಿಯಪ್ಪ ಅಪಣ ಎನ್ನ ಮೆಗ್ಗೆನೊಟ್ಟಿಗೂ ಈ ಭಾರಿ ಪೊರ್ಲುಡು ಎಂಕ್ ನಲೋರಿ ಮೆಗ್ಗೆ ಹೆಚ್ಚಾಂಡ್ ಲೆಕ್ಕ ಹೆಚ್ಚಿಗೆ ಅಂಡ ಎನ್ನ ಅಮ್ಮಿನೇ ಬೇಕಿದೆ ನಿಖಿಲ ಏನ್ ನನ್ನ ಅಮ್ಮೆ ಅಮ್ಮೆನೆ ಅಪಣ ಎನ್ನೊಟ್ಟಿಗೆ ಆಗ ಮಾತೆ ವ್ಯವಸ್ಥೆ ವ್ಯವಸ್ಥೆ. ಮತಿವಂತ ಅನುರಾಗದ ಕಾಲವಸಂತ ಮಾಗಿದ ಮಾನಸ ಬೇಗೆಯ ತಣಿಸುವ ಮಾಗಿದ ಮಾನಸ ಬೇಗೆಯ ತಣಿಸುವ ಯೋಗ್ಯ ವಿಧಾನವ ಶೀಘ್ರ ತೊಣರು ಬಾಗೆಳೆಯ ಮತಿವಂತ ಅನುರಾಗದ ಕಾಲವಸಂತ. ಓ ಮಿತ್ರ, ಮನಸ್ಸಿಗೆ ಭಾರಿ ಆನಂದ, ಮನಸ್ಸು ನೆಮ್ಮದಿ ನೀರು ಇರುವೇರ ಪಂಡೊಂಡ ದಾಂಡ ಪೋಲ ಅಣ ಉಪವನ ಸಂಚಿತಿ ಗೊಂದು ಬೋಡು. ಇತ್ತೆ ವಸಂತ ಋತು ಪೂವಾರಲ್ದ ನಿನೆ ಆಗಿ ಪರಂದಾಪಿನ ಹೊರತು ಅಪಗಂಡ ಅಡಿಗೆ ನಮ್ಮ ಬೋಪಿನೆಟ್ಟ ತಿರುಗೊಂದು ಪೋಯಿ. ತುಂಬು ಯೌವನದಿಂದ ಶೋಭಿಪ ರಂಬೆಯೂರ್ವಶಿ ಮೇನಕೆಯೋ ಮೇ ಕುಂಭ ಕುಚರತಿ ಲಕ್ಷ್ಮೀ ಶಾರದೆ ಕನ್ನಿಕೆಯೋ ಅಂಬಿಕಾಪತಿ ವೈರಿ ಭೂಷರ ಬೆಂಬಿಡದೆ ತಾನೆ ಸಗುತಿಯನೈ ಕಂಬು ಕಂಟಿಣಿಯನ್ನು ಕರೆದು ವಿಚಾರಿಸುವೆನೆನುತ ಸನಿಹ ಕೈದು ತಲಿ ಯಾರ ನೀನು ಚೆಲುವೆ ರನ್ನೆ ಯಾರೇ ಚೆಲುವೆ ನೋಟಕ್ಕೆ ಮಾರನ ಸತಿ ನಿಜವೇ ಯಾರ ಸತಿಯು ಶೃಂಗಾರಿಯ ಪೆಸರೇನು ರಾವುದು ಮದವಾರಣ ಗಾಮಿನಿ ಯಾರ ನೀನು ಚೆಲುವೆ ನೋಟಕ್ಕೆ ಮಾರನ ಸತಿ ನಿಜವೇ ಯಾರೇ ಚೆಲುವೆ. ಓ ಬರ್ಲದ ಬಣ್ಣೆ ದೂರೊಡ್ದನಿ ನಾನು ತೂಯಿನ ಪೊರ್ತುಗು ಪಾತ್ರೊಡ್ದು ಮನಸಾದು ಪಾರ್ವತಿ ಓ ರತಿ ರೂಪವತಿ ಓ ಪೊಣ್ಣೆ ನಿನ್ನ ಈ ಪುರ್ಲನ್ ತೂಯಿನ ಪೊರ್ತುಗು ಮನಸ್ಸಿಗೆ ಸಂತೋಷ ಆಂಡೆ ಅಂದೆ ಏರಿ ಓಡಿ ಪೋಯಿನ ಕಂಟೆಲ್ ಕರಿಯನಿ ಬೇತುಂಡು ತೋಜುಂಡಿ ಜಾಗ್ರತೆ ಮದುವೆ ಆ ತಿರಿಯದ ಬೊಕ್ಕ ಮಾಡೋದಿನ ಅದು ತುಂಬೆ ಇತ್ತುಂಡ ಏಯ್ ಅಂಚೊಂಜಿ ಕ್ರಮ ಉಂಡೆಯ ಅಂದೆ ದಯಬಂಡ ಕಂಡನಿ ಕೈತಲ್ಲಿ ಇಚ್ಚಿಂದಾಂಡ ಅವೇ ಪೊಣ್ಣುಲಿಗೆ ಬೇನೆ ಇಪ್ಪುಂಡು ಎನ್ನ ಯಜಮಾನ್ರಿ ಅಪ್ಪ ಪೇರು ಅಪ್ಪ ಪೊಣ್ಣುಲಿಗೆ ಕಂಡನೆ ಕರಿಮಣಿಯ ಕರಿಮಣಿನ ಎನ್ನಿದು ಅವೇ ನೆಂಚಿ ವಸ್ತು ದೇವೇರನ ಆರಾಧನೆ ಮಲ್ತಿಲೆಕ್ಕ ಅಲ್ಲ ಮನಸ್ಸಿರ್ದು ಇದು ಆರಾಧನೆ ಮಲ್ಪೆರೆ ನೀ ನೆನಪುದ ಸಾಂಕೇತಿಕ ಕರಿಯಣಿ ಅಂದೆ ಮದುವೆ ಆತ ಇರುನಾಂಡೆ ಆಂಡ ಎನ್ನ ಮನಸ್ಸಿರಿತ್ತಿನ ಆಸೆನಿ ಯಾನ ಪಣಂದಿತ್ತಿನ ಯಾನ ವಂಚಕೆ ಆಪಿಜನ ಆತ್ಮವಂಚನೆ ಪಣಪೆರೆ ಬಲ್ಲೆತ್ತ ಓ ಪಣ್ಣೆ ನಿನ್ನ ಸೌಂದರ್ಯನ ಸೂದಿ ಯಾನ ಮರಲದೆ ಆಯ್ ಹಿಡಿದ ಆತ್ರ ನಿನ್ನ ಮೇಯ್ತ ಸುಖ ಹೆಂಗ್ ಕೊರುವನೆ ದೇವರು ತರುಣಿಯನಗೆ ನುಡಿಯದಿರು ನಿಂತ ವಚನವ ಇನ್ನನ್ ತೂನಗೊಂಜಿ ಮಲ್ಲ ಮನೆತನಡು ಪುಟ್ಟಿಲೆಕ್ಕ ತೋಜಂದು ಅನುಮಾನನೇ ಇಜ್ಜಿ ಅಂಡ ಮನೆತನ ಮಾತ್ರ ಮಲ್ಲತ್ತಂದೆ ಬಾಯಿಡ್ದು ಬರ್ಪುನ ಶಬ್ದ ಆ ಪದಕ್ಕಲು ಅವು ಮಾತ್ರ ಸಂಸ್ಕಾರ ಕಿಟ್ಟಿನ ದಾನೆ ತತ್ತೆಯಾನ ಇಂದು ಸರಿಯಾ ಯಾನರ್ತಿ ಮದಿಮೆಯನ ಪೊಣ್ಣು ಮದಿಮೆಯನ ಪೊಣ್ಣಡ ನಿನ್ನ ಶರೀರ ಸುಖ ಬೋಡೊಂದು ಕೇನು ನಾವು ಏತ ಸಮ ಮದಿಮೆಯನಲ್ಲಿಗೆ ಕಂಡನೇ ದೇವರಿ ಐಡ್ದ ಮಲ್ಲ ದೇವರ ಪ್ರಪಂಚಡು ಏರ್ಲಜ್ಜರಿ ಕಂಡನಡ ದೇವರನ್ನು ತೂಲ ಅಂದು ನಮ್ಮ ಧರ್ಮ ಬಂದ್ಕೊಂಡು ಯಾನವೇ ನೆನಪಲ್ತೆತ್ತ ಕಣ್ಣನೆಯ ದೇವರಿಂದ ಆರಾಧನೆ ಮಲ್ತಂಚಿನ ದ್ರೌಪದಿನ ಮಿತ್ತು ಕೀಚಗೆ ಕಂಡು ದೀಜನ ಕಣ್ಣನೆಯ ದೇವರಿಂದ ನೆನಚಿನ ಶ್ರೀರಾಮಚಂದ್ರನ ಬಡಿದಿ ಸೀತನ ಮಿತ್ತು ರಾವಣೆ ಕಂಡು ದೀಜನ ಆಂಡ ಕಣ್ಣು ದೀಟಿಂತ ಫಲ ದಾದೆ ಆಂಡದು ಬಂದ ಚಿಂತನೆ ಹೆಚ್ಚಿಗೆ ಅಕ್ಲ ಆಸೆ ಈಡೇರಿಸಾರ ಪ್ರಯತ್ನ ವೈದ್ಯನ ಬೆಚ್ಚ ಬೆಚ್ಚ ಪೂರ ಪ್ರಸಂಗಗಳು ಆ ಕಣ್ಣದೀನ ಕುಲ ಅಖಿಲದ ಹತ್ರ ಸಹಿತದೇನೆ ಗೊತ್ತುಂಡ ನಿನ್ನ ಸುಖ ಬರದು ಯಾನ್ ಸಹಿತ ಅಕುಲ್ ಸೈತಿನೆಂಚ ಅವು ಗೊತ್ತುಂಡ ಸೈತಿನೆಂಚ ರಾವಣೆ ಕೊನದು ಏತ ಸಮಯದಿಯೇ ಒಂಜಿ ಪೊಣ್ಣನ್ ತುಯ್ಪೆಟ್ಟಿಗೆ ಬೆಚ್ಚ ಬೆಚ್ಚಡೆ ಮುಗಿಯೋಡು ಕೊನದು ಇದೆಯರವಲ್ಲಿ ಆತ ವರ್ಷ ಮುಟ್ಟ ಅಂಚ ಸೈತೆ ಬೆಚ್ಚ ಬೆಚ್ಚಡು ಮೇರ್ನ ವ್ಯವಹಾರ ಎಂಚ ಅಂದ ಪೊಣ್ಣನು ಮೇರಿತ್ತಿನಡೆ ಬರ್ರೆ ಅನ್ಪಿನಿ ಪೊಣ್ಣು ಲೆಪ್ಪುನಡೆ ಮೇರ್ ಒಪ್ಪುಜೇರು ಪೊಣ್ಣು ಲೆಪ್ಪುನಡೆ ಪೊಂಡದಾನೆ ಪುಡು ಕೀಚಕ್ಕೆ ಪೋಯ್ಲಕ ಮೇರ್ನ ಮಾನ ಮರ್ಯಾದೆ ಬಂಡ ಕೊಟ್ಟುಡು ಕರ್ತದು ಪುಡಾಯಿಡು ತುಂಬೋಡ್ಚಿ ಮಾನ ಮರ್ಯಾದಿನ ಹೊರತೊಂದು ಬದುಕುನಾಲಿ ಪುಣ್ಯದ ಕೆಲಸ ಕೈಬಾರ್ದು ರಂಚ ಗೋಕುಲ ಓ ಗೋಕುಲ ಅಣ್ಣ ಇಲ್ಲ ಮೇನೊಟ್ಟಿಗೆ ಎತ್ತಾನ ಯಾರು ಪಕ್ಕಡ ಇಂಚನೆ ಬತ್ತಿನ ಆತೆ ದಾದಾ ಬೊಬ್ಬೆ ಅತ್ತತ್ತು ಈ ಪನ್ನೆಡ ನೆಂಕ್ ಇಜನೆಂಕ್ ಸಂಗತಿ ಗೊತ್ತುಂಡ ಬೊಬ್ಬೆ ಕೇಂಡು ಅಂದೆ ನೀನು ಮೆತ್ತು ಕೈ ಬಟ್ಟಿ ಅಂದಪ್ಪ ಎನ್ನ ಮಾನದೆ ಪೇರೆ ಬತ್ತೇರು ಇಂಚುಂತು ಎಂಕ್ ತೋಜ್ಜೆ ಏ ರಜನೀಶ ಎಂಚ ಈ ಆಲ ಮಿತ್ತು ಕೈ ಬಡ್ಡನ ಆಲ್ ಸೂಳೆ ಅದು ಪಿಯ ಅಂಡ ಒಂಜಿ ಎಮ್ಮ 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 ಸೂಳೆ ಮೇರ್ನ ಕೈ ಅವು ಮೆಕ್ಕಿ ಬಯಸೋ ಸರಿಯಾ ಸರಿಯಾ ಅಂಡಿ ನಡೆದ ಮಕ್ಕಳಿಗೆ ಗೊತ್ತಾಯ್ತು ನಂಗೆ ಅಂದೆ ರಜನೀಶ ಮರ್ಯಾದಿಡು ಮುಲ್ತುರ್ದು ಪೋಯ ಪೋಯ ನನ ಮೀಂಚಲ್ಲ ಕಾರ್ ದಿಯಾಂಡ ದಾನಣ್ಣ ಪಾತೆರಣ್ಣ ದಮ್ದೆ ದಮ್ದೆ ಆ ಸಾಲಿಗೆ ಸೇರ್ವಾಡೆ ಆಕ್ಷೇಪಚ್ಚಿ ಮರ್ಯಾದ ರಿಯಾದ ಪೋಪರಂಚನ ಮನ ಏನನು ಫೋರನ್ ಅಂದೆ ನಾನೇ ಎಡ್ಡೆ ಪುಡುವನ್ ದಾನಂದಿ ಮೆಗಿ ಬಲೆ ಬರ್ಪಿನ ಸಂಬಂಧ ಕಡಿಡವು ನೆನಪುದಿಲ್ಲ ಪಾಲಿ ಸುಗ್ರೀವರೇ ಒಂಜಿ ಕುಕ್ಕು ತಿಕ್ಕ ನನ್ನ ಪಾಲ್ ಮಲ್ತು ತಿನ್ನೋದಿತ್ತೇರು ನಮ್ಮಲ್ಲಿ ಅವೇ ಸಂಬಂಧ ದಿವಣ್ಣ ಯಾರು ಸೀತಾರಾಮೇ ನಿಗಳು ವಾಲಿ ಸುಗ್ರೀವ ಸೌದಾ ಈ ಸೀತಾರಾಮೆ ಈ ಕೊರಂಟ ರಾಮೆ ಓಣ್ಣ ರಾಮೆ ಉಂಡೆ ತೂಜನ ಬೇ ತೂಜನ ಅವಸ್ಥೆ ತುಜನ ಅಂದೆ ದಾನೆ ನಿಕ್ಕ ಪಂಡ ಭಾಷಾರ್ಥ ಪುಜತ್ತ ಪೋಪುಜತ್ತ ಪೋಯ್ಜನ್ ನಾನು ಎಂತ ಪಾಪ ಗೊತ್ತು ಪಂಡ ಭಾಷಾರ್ಥ ಪುಡ ಏಯ್ ಇಡಗೆ ಉಂಟಾವಡಿ ಚಲ್ಲ ಬುದ್ಧಿನ ನನ್ನ ಮಿನಿ ಒಲಣ್ಣ ಏಯ್ ಯಾರಿಲ್ಲ ಈ ಹಳೆನ ಹಲ್ಬಲ್ಪೆರ ಕುಳ್ಳೆ ಯಾವ್ಗೆ ಇವರಿ ಯಾವ ನನ್ನ ಮಿನಿ ನಿಕ್ರೋಟು ಸೇರೊಂದು ಹಾಲೆಲ್ಲ ಶುರು ಮಾಡ್ತಾರ್ದಂಡ ಎಚ್ಚರ ಕೈ ಕಾರ್ ಎಂತ ನುಪ್ಪು ಕೊಡ್ಪೇನೆ ಕೈ ಕಾರ್ ಕಡ್ತು ನುಪ್ಪು ಬರುವೆ ನಾನೇ ಮರ್ಯಾದಿರ ಬನ್ನಿ ಒಂಜಿ ಸಾದಿ ಉಂಡು ಇತ್ತೆ ಯಾನ್ ಪಣ್ಣಕ ಕೇನವರಡು ಗಿತ್ತಿ ಏರು ಬಣ್ಣ ಈ ಭಾಷೆ ನಿಕ್ಕಲೆಂಕಲ ಮಾತ್ರ ಗೊತ್ತಿತ್ತು. ಬಾಕಿದಾಗಲೂ ನೀ ನನ್ನೇ ಫಿರ ಹೊಡಿತಿರಲ್ಲ ಗೊತ್ತಾಗಿರಲ್ಲ ಅಂದತ್ತ ಅಪ್ಪ ಅಂಚನೆ ರಾತ್ರದ ಹೊರ್ತು ರಾಜಕೀಯ ವಿಚಾರ ಮುಗಿಂಡಿ ಮೆಗ್ಗಿಯರಿ ಅಂಚ ನಮಗೆ ಸ್ವಸ್ಥೊಡಂಜಿ ನಿದ್ರಾಣ ಮಲ್ಪುಗ ಈ ನಡೆಗೆ ಮೃಷ್ಟಾನ ಭೋಜನ ಮುಗಿಸಿ ನರಸಿಂಗ ಮಂಚದೊಳು ಮಲಗಿರಲು ಅನುಜನ ಕೈ ಕಾಲುಗಳ ಕಟ್ಟೆಯಾರ್ಪಡಿಸುತ್ತಳಿಂತೆಂದ ನರಸಿಂಗ ಗೋಕುಲೆ ಇದು ಎನ್ನ ಮೆಗ್ಗಿ ರಜನೀಶೆ ಲಕ್ ಕಾರ್ ಕಟ್ಟ ಮೇರ್ನು ನಿಷ್ಠಾವಂತಿರ್ಪುರ ಎಲ್ಲ ಗಲಾಟೆ ಮಲ್ತಂಡ ನಮ್ಮ ಕಲಟು ಭೇಟಿ ಸೈಯೋಡ ಓ ಮೆಗ್ಯ ನಿಕ್ಕಿ ಏರ್ಲ ಜಾದಿ ಪಡ್ತಾರೆ ತಾಂಕದಮ್ಮ ನಿಕ್ಕಿ ಓಲ್ಲ ದಿಕ್ಕಿ ಜಾದಿ ಪಡ ಉಪ್ಪು ಮಾಡ್ದೆ ನಾನೀರ್ನ ಪುನ ತುಂಬ ನಿಕ್ಕಲ ಲೆಕ್ಕ ಮಲ್ತ್ರಿ ಅತ್ತ ನಿಕ್ಲೆಗ ಮಣ್ಣು ಮರಿಯಾದು ತುಚ್ಚು ಮಗ ಅಮ್ಮದೆ ಪೊಡ್ಚಿ ಕಡುಪೆ ಅಂತೆ ಅಪ್ಪ ಮರಿ ನುಪ್ಪಾವೆ ನಂಕ್ ಮಲ್ಲಜ್ಜಿ ಬಲಿ ಗೋಕುಲ ದಾಯಗಪ್ಪ ನಿಕ್ಕಲ್ಲ ಕರುಣೆ ಇಜ್ಜ ಓಲಾ ಇತ್ತಿನ ನಿನ್ನಲ್ಲೇ ತೊಂಬತ್ತದು ನಿಕ್ಕೇನ ಆಶ್ರಯ ಕೊಡ್ತಾರೆ ಆಶ್ರಯ ಕೊಡ್ತಾರೆ ಐಕು ಬೋಡಾದೆ ತರಗಡಪೆ ಅಂದ ಕಡಪುಡ್ನ ಎರಿಣಿಯಾನು ಹುಂತಾದೆ ಗೋಕುಲ ಎನ್ನ ಫಿರೌಡು ಕಟ್ಟುಗೇರಿನ ಕಡಪುಡ್ದೇರಿ ಈನ ತರೆಗಡ್ತು ಬಲ್ಲೆದು ಮಂಡದು ಅಕಲಿಗೆ ಬಂಗಾರದ ಆಸೆ ತೊಜಬಹುದು ದುಡ್ಡು ಕೊರದು ಈನ ತರಣಿಯಾನು ವರಿಪಾದಿಟ್ಟೆ ಉಂಟಲೆ ತುಂಬತ್ತೆ ಅಂದಪ್ಪ ಎಂಕ ವಾ ಜನ್ಮದ ಬಂದು ಹೋದ ಅನ್ನ ಓಲಾ ಇತ್ತಿನ ಈ ಬತ್ತ ಆಡ ಅಂಚ ಬನ್ಪ ಎನ್ನಡ ಇಂಚ ಬನ್ಪ ಅವು ಲಂಚ ಮುಲ್ಪ ಇಂಚ ಸ್ವಾಮಿ ನಿನ್ನ ನೀಲೇನೇ ಅರ್ಥ ಈರ್ನ ನುಪ್ಪುದ ಋಣ ಸಂದಾರ ಬೋಡದ ಯಾನು ಈ ರೀತಿ ಫುರ್ಮುನತ್ತೆ ಅಂಚಾದೀರ್ನ ತರಣಿಯಾನು ಒರಿಪೆ ಅಕಲಿಗೆ ಬೋಡನ ದುಡ್ಡನ್ನು ಕೊರಿಯೆ ಆಂಡ ಒಂತೆಂತ ಮಟ್ಟಿಗೆ ಏರಿಗಿಲ್ಲ ಗೊತ್ತಾವಂದಿ ಲೆಕ್ಕ ಈ ಕತ್ತಲ್ದ ಕೋಣದಲ್ಲೇ ಉಪ್ಪುಲೆ ಬಾಕಿದ ವ್ಯವಸ್ಥೆನೆ ಯಾನು ತೋರು ಕತ್ತಲೆ ಕೋಣೆ ಅಂದು ಯಾನು ಬಣಲೆಡ್ದು ದಿಕ್ಕೆಲು ಬೂರ್ನಿ ಆಂಡಲ ಖರ್ಚಿಗೆ ಹೋತು ಯಾರೇ ಸತ್ಯಧರ್ಮದ ದಿವ್ಯ ಚೇತನ ಎತ್ತಿ ಕಾಣುವ ಧರ್ಮಪುರದಲ್ಲಿ ಸತ್ಯದೊಳು ಧರ್ಮಣನು ಮೆರೆದನು ಅರ್ತಿಯುದ ಧರ್ಮ ಏವೋ ಹತೋ ಹಂತಿ ಧರ್ಮೋ ರಕ್ಷತಿ ರಕ್ಷಿತಾ ಇಂಚ ಬಲ್ತೇರು ಪ್ರಾಜ್ಯರು ಏರಾಯ್ಲಕ್ಲು ಧರ್ಮಳು ಕಾತೇರ ಅಲ್ಚಿನಕ್ಲಿ ಧರ್ಮನೇ ರಕ್ಷಣೆ ಮಲ್ಪುಳಿಗೆ ಸತ್ಯ ಧರ್ಮಡು ಈ ಊರುನು ಪರಿಪಾಲನೆ ಮಲ್ತಿರ್ದಾರ ಈ ಧರ್ಮನ ಆಳ್ವಿಕೆಡು ಒವ್ವೇ ಒಂಜಿ ರೀತಿದ ಹೊರತೆಜ್ಜಿನ್ನು ಪ್ರಜೆಗೆ ಬಳಂದುಲ್ಲೇರು ಸತ್ಕುಲ ಪ್ರಸೂತೆ ಆಯ್ಲೆ ಚಿತ್ನ ಪೊಣ್ಣೊರ್ತಿನು ಬುಡತಿಯಾದ ಸ್ವೀಕಾರ ಮಲ್ತ್ರ ಯಾಲು ಆ ಪೊರ್ತುಗೂ ಸಾಲಗಾರಾದಿತ್ತೆ ಆ ಸಾಲನು ಬೂಟುಲು ಎಂಚ ತಂಕ ಬುಟ್ಟಿನ ಬಾಲೆನು ಬೊಕ್ಕೊರಿಯದ ಕೈಗೆ ತೆರೆದುಕೊಂಡೆ ಆ ಸಾಲದು ವಿಮುಕ್ತಿಯಾಪಿ ರೇತಿನ ಯಾನು ಎಲ್ಲ ಮಗಲು ಕಾಂತಿ ಬಲ್ಪಿನ ಬಳ್ಳಾಲು ಶೃಂಗಾರಪುರದ ಅರಸುವಾಲ ಚಿತ್ನ ನರಸಿಂಹರಾಜ ಮದುವೆ ಮಲ್ತು ಕೊರಿಯೆ ಆಯ್ಲಲ ಆಲಲ ದಾಂಪತ್ಯದ ಪ್ರತೀಕವಾದ ಎಲ್ಲ ಮಗಲು ಲಡ್ಡು ಜೋಕಲು ಬೆದ್ದಿದಳು ಸೀಮಂತವಾತ ಬಾಡ್ದು ಈ ಅರಮನೆಕಿಯಲ್ಲಿ ತಮತದೆ ಆಂಡ ಪೆದ್ದಿ ಬಾಲದ ಮೋಲಿನ ತುಬೆರೆ ಬರ್ಪೆ ಬರ್ಪೆ ಏಪು ಬರ್ಪೆ ಎಂದು ಆಯ್ನ ದಾರಿ ಸಾದಿ ನಿರೀಕ್ಷೆಡಿ ಅನುಲ್ಲೆ ಏರ್ಲೆಪ್ಪುಲೆ ನಾನು ಅಖಿಲ ವೈಭವದಿಂದ ಭುವರ ಬತ್ತೀನಿ ಶೃಂಗಾರಪುರ ಅಂದು ಎನ್ನ 60ನ ಊರು ಅಂದು ಅಂದು ಇತ್ತೆ ಈರ್ನ ಮಗಲು ಪೆದಿದಿರತ್ತೆ ಅಂದು ಎಲ್ಲ ಆ ಜೋಕುಲು ಮಲ್ಲೆಯಾದ ಅಜ್ಜೇರ ಅಮ್ಮೇರು ಒಲ್ಲೇರಂದು ಕೆಂಡ ದಾದ ಉತ್ತರ ಕೊರ್ಪಾರ ಈರು ಎಲ್ಲ ಮರ್ಮೇಲೆ ತೋಜಾಡು ಅಡುಬಕ್ಕೆ ಹೆಚ್ಚಿನ ಓಲ್ ತೋಜಾವ್ರು ಅವೇ ಶೃಂಗಾರಪುರಕ್ಕೂ ಬೋಲ್ಡಾಂಡು ಆರು ಜೋಡಿ ಇತ್ತೇಡತ್ತ ತೋಜಾವ್ ನೀರು ಪಂಡ ಹೆಚ್ಚಿನ ಈರ್ನ ಮಗಲೇ ಕಂಡನ ಆರ್ನ ಮೆಗ್ಗೆ ರಜನೀಶ ಕಾರ್ತಿಕೇಯ ಗೋಕುಲ ಎಲ್ಲ 60 ಮರಳ ಆಳು ಅವಳ ಆಳ ಮೆಗ್ಗೆ ಆಯ್ನ ಕರ್ತಿಗೇರಿಯೇ ಕರ್ತಿಗೇರಿಯೇ ಲೋಕೊಡು ಇಂಚಲ ಉಂಡಪ್ಪ ಎಲ್ಲ ಜೋಕು ಲಕ್ಕದು ಅಜ್ಜೇರಿ ಅಮ್ಮೇರು ಓಲೇರಂದು ಕೆಂಡ ದಾದ ಉತ್ತರ ಕೊರುವರು ಎಂಚ ಮೋನೆ ತೋಜಿಪ್ಪ ಅವರು ಒಲೆ ಪಾತಕ್ಕೆ ಆಯ್ನ ಚಿನ್ನ ಆಯ್ನ ವಿಚಾರಣೆ ಮಲ್ಪಡ ಎಲ್ಲ ಕರ್ತವ್ಯ ಅಂದು ಒಲೆ ಆಯೇ ಯಾನ್ ತೋಜಪ್ಪ ಹೋಯಿರಲ್ಲ ಈ ಪ್ರಪಂಚಡುವರಿ ಶೀಘ್ರ ಕೋಪಿಯಾದ ಉಪ್ಪಲಿ ದೀರ್ಘ ದ್ವೇಷಿಯಾದ ಏಪಲ ಉಪ್ಪಿನ ಬಲ್ಲಿ ಆಳ್ಳ ಈದಾರೆ ಬಲ್ತ ಇಲ್ಲ ಪಲೆಯ ಒಮ್ಮೆ ಬಜಿ ತಪ್ಪು ಮೇಲೆ ತುಪ್ಪಡು ಅವೆಲ್ಲ ಮಲ್ಲಿ ಪಡುತ್ತಿರು ಬದಲಾದ ಆ ತಪ್ಪುಗ ಆಯ್ಲು ಕೊಲೆ ಬಲ್ತಾಗೆ ಒಂದು ಸರಿಯಾದ ಜನ ಕೇಳುವೆ ತಾಯಿ ಹೆಚ್ಚಿನ ಮೇಲೆ ಬಲ್ತ ಅಭಿಮಾನ ತೋಜದೊಡಾಂಡೆ ಲಕ್ಕೆರ ತೀರನ್ನ ಪರಬೇವರಿ ಬತ್ತದು ಜಕ್ಕ ಜವನಡ ವಿಮರ್ಶೆ ಮಲ್ಪೆಂದಂಡ ನು ಮರಲನ್ನು ಮನೋಡ್ಚ ತಪ್ಪು ಬಲ್ತನ ಏರು ಏರೆಲ್ಲ ಕೇಳಲಿಯ ಹಿರಿಯಾರ ಇರು ಅಂದು ಚೂರಿಂಚಿ ಬರವರ ದಾಯೇ ಬಲಿ ಹಿರಿಯಕ್ಲೆಗೆ ಗೌರವ ಕೊಡ್ದು ಹಿರಿಯಕ್ಲೆನ ಮಾನ್ಯ ಅಂಚಿನ ಗುಣನ ದಿವಂದನಯ್ಯ ಸ್ವಾಮಿ ಈ ತೆಟ್ಟೆ ಬುತ್ತಿಲ ಉಂಡವೇಡ ಅಣ್ಣನ ಬುಡೋಡೆ ಬುಡೋಡು ಆಶೀರ್ವಾದ ಮಾಡ್ತೀನಿ ಈ ಆಶೀರ್ವಾದ ಮಾಡ್ತೀನಿ ಆತ ಲಕ್ಕೆರೆ ತೀರನ್ನೇ ಮತ್ತೆ ವಿಮರ್ಶೆ ಅಲ್ಮು ಮಾನ ಗೆಟ್ಟಿನ ಊರ ಮತ್ತೇನು ಸೋಲ್ವೆ ಸತಿ ಶಿರೋಮಣಿ ಕಾಂತಿಪತಿಯ ದರ್ಶನವಾಗಿ ದತಿ ಮರುಗುತ ಬಸವಳಿದು ತಾನೆ ಮಲ್ಪು ಅಮ್ಮೇರ್ಲ ಇಲ್ಲರುಲ್ಲೆ ತನ್ನ ಕೈ ಪತ್ರ ಕಂಡನಿಗೆ ನಾನು ದೂರ ಮಲ್ತೇರಿ ವೆತೆಟ್ಟಿ ಚಿಂತೆ ಮಲ್ತೋ ಒಂದು ಮುಲ್ ಏರಪ್ಪ ಬರೊಂದುಲ್ಲಿರಿ ಅನುಮತಿನಿ ಎನ್ನ ಪುದರ ಗೋಕುಲೇಂದು ಬಂಡುದು ಈರ್ನ ಕಂಡರని ಕೆರ್ನ ವಿಚಾರನು ಕೇಂದ್ರ ಪೋಯಿನ ಈರ ಅಮ್ಮಿರೇನ್ಲ ಆಯೆ ಕರ್ತು ಕೇರಿ ಕೇಳಿದೊಬ್ಬನೇ ದರೆ ಗುರುಳಿ ಗುಣಶೀಲ ಕಾಂತಿಯ ತುಮುಲದಿಂದಲೇ ವ್ಯಾಳ ಅಯ್ಯೋ ದೇವರೇ ಎನ್ನ ಅಮ್ಮೇನ ಮರಣ ಅಂಡ ಎನ್ನ ಕಂಡನಿನ ಮರಣ ಅಂಡ ಈಚಿ ಸಟ್ಟಿ ಜನ ಇಚ್ಚಿರಿ ಯಾನ ಎನ್ನ ಜೋಕುಲು ಎನ್ನ ಎನ್ನ ಜೋಕುಲು ಎನ್ನ ಜೋಕುಲು ಎನ್ನ ಜೋಕುಲು ಒಳ್ಳೆಯಪ್ಪ ಎನ್ನ ಜೋಕುಲು ಎನ್ನ ಜೋಕುಲು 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 ಏರು ಕೊಡೆಯರು ಅಯ್ಯೋ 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 ಓ ದೇವರೇ ಎನ್ನ ಜೋಕುಲು ಇಚ್ಚಿ ಎನ್ನ ಜೋಕುಲು ಎನ್ನ ಜೋಕುಲು ಎನ್ನ ಜೋಕುಲು ಅಯ್ಯೋ ಅಯ್ಯೋ ಪಾತೆರಡೆ ಬರಂದಿತ್ರ ಯಾನು ಈ ಪೊರ್ತುಡು ಅಡ್ಡ ತೆಕ್ಕಿನಾನು ಈ ನಿನ್ನ ಗುರುತ ಪರಿಚಯ ಎಂಕಿಜ್ಜಿ ಏರಿ ಈ ಕೈಟೊಂಜಿ ಬಾಲೆ ಉಂಡು ಒಲ್ಪಟ್ಟು ಬತ್ತ ನಾನು ಈ ದೂರ ಹೋಗ್ನಾನು ನಿನ್ನ ಪರಿಚಯ ಏನಡ ಪನುವನ ಅಣ್ಣ ಏರಣ್ಣೆ ಅಂದು ಎನ್ನ ಅಮ್ಮಿರ ಪಣ್ಣ ಪಾತ್ರ ನೆನಪಾದ ಪುಂಡೆಂಕು ಎನ್ನ ಅಣ್ಣನ ಕೈಟ ಆಜಿ ಬಿರಲು ಪಂಡ ಇತ್ತೀರಿ ನಿನ್ನ ಕೈಟ್ಲ ಬಿರಲು ಆಜಿ ತೋಜದುಂಡು ಅಂದು ಈ ಎನ್ನ ಅಣ್ಣೆ ಅಪ್ಪಗಂಡ ಈ ಯಾನು ಪಲ್ಲವಿ ಪಲ್ಲವಿ ಫಲಪ್ಪೆ ಫಲಮ ದಾನ ಮಲ್ಪನು ಪನು ನೆಗ್ಗೆ ಫಲಯೇ ತಂಗಡಿ ಬನ್ನ ಬಾಂಧವ್ಯ ಈತನ ಪಾಲು ಗೊತ್ತಿಜ್ಜಾನು ಈ ಪೊರ್ತುಡು ಅಣ್ಣಯ್ಯ ಬಂದು ಲೆತ್ತದನಗೆ ಎನ್ನ ಉಡಲು ದಿಂಜಿದು ಬತ್ತಿನ ಮಗ ಕೈಟೊಂಜಿ ಪುರು ಬಾಲೆ ಉಂಡು ನಾನು ದುಂಬುಗು ದಾದಾ ಬಂದು ಆಲೋಚನೆ ಮಾಡ್ಕೊಡೆ ಗತಿ ಇಜ್ಜಿ ಯಾನ ಉರಿಯೇ ಎನ್ನ ಜೀವನ ಹಾಳಾಯರ ಕಾರಣ ಊರ್ದ ಅರಸು ನರಸಿಂಗರಾಯರು ಶೃಂಗಾರಪುರದ ಅರಸುಲು ಅಂದ ಆರೆ ನನ್ನ ಮದುವೆ ಆದ ಕಡೆ ಕೈ ಬಿಡುದು ಬುಡಿಯರು ಈ ಬಾಲನ ಸಾಂಕೊಂದ್ ಸಾಂಕಿರ ಸಾಧಿಜ್ಜಂದೆ ಒಂಜಿ ಸೂಳೆ ಇಲ್ಲ ಅಲ್ಲಿತ್ತೆ ಅಲ್ಪಡಲ ಯಾನಿತ್ತೆ ಪರಡದ್ ಬತ್ತಂಡು ಸೂಳೆ ಸೈತಾಲು ಇಂಕ್ ಓಡೆ ಪೋಡುದು ದಿಕ್ಕದಸೆ ಇಜ್ಜಿ ಅಮಿಕ ಬಡದು ಕಾಡ ಸಾಧಿರೆ ಬರ್ತದಿಪ್ರ ನಿನ್ನ ಯಾನ ತೂಯೆ ಅಣ್ಣ ದಯದೀತು ಎನ್ನ ಕೈ ಬಿಡ ಎಂಕ ಈ ಆಶ್ರಯವಾದ ಉಂಟುಲಣ್ಣ ಲಕ್ ಮಗ ಲಕ್ ಲಕ್ ಕಣನೀರು ದೆಪ್ಪೊಡ್ಚಿ ನಿನ್ನ ಕಣನೀರು ತೂಪನಂಚಿನ ಶಕ್ತಿಯನ್ನು ನಮ್ಮ ಉಡಲಿಗೆ ಇಜ್ಜಪ್ಪೆ ನಾನು ದುಂಬುಗು ಗತಿಗೋತ್ರ ಇಜ್ಜಿ ಬಂದು ಆಲೋಚನೆ ಮಲ್ಪೊಡ್ಚಿ ಅಣ್ಣೆ ಬಂದೆ ನಾನು ಏಪ ಸ್ವೀಕಾರ ಮತ್ತನ ತಂಗಡಿ ಬಂದ ನೀನು ಖಂಡಿತ ಉರ್ದು ಬಾಡುಜಿಯಾನು ಅಂಚ ದಿಪ್ಪನಗ ನಾನು ಓಡಿಗಳ ಪೋಡನ ಅಗತ್ಯ ಇಜ್ಜಿ ಆಶ್ರಯ ಯಾನು ಕೊರ್ಪೆ ನೀನು ಸುಖೋಟು ಯಾನು ತಾಂಕುಬೆ ಮಗ ಅಂಡ ಒಂಜಿ ದಾದಪ್ಪೆ ಯಾನೊಂಜಿ ಪಾಡ್ನಂಚಿನ ಭಾಷೆ ಉಂಡು ಆ ಭಾಷೆನ ಪೂರೈಸರ ಬಡದು ಕಾಲಾವಕಾಶ ಕಾತೊಂದಿಪ್ಪು ಗಾವಂದಣ್ಣ ಆವಡಪ್ಪೆ ತೂಕ ಅಮೂರ್ತಿಯೇ ಗುರುಕುಲ ಕೇಂದ್ರನ ಕಥೆನ ಮಾತಿಲ್ಲ ಅನ್ನಂದು ಅಷ್ಟಮಂಗಲಡು ಓ ತೋಜಿದ ಬತ್ತ ನಾವೇನು ಮಾತಾ ಪಣೊಂದುಲ್ಲ ನಮ್ಮ ಅನ್ನಂದು ಊರ್ದಕ್ಕಳು ಮಾತಿರ್ಲ ಸೇರ್ದುಲ್ಲ ಇನಿಕ್ ರಡ್ಲೇ ದಿನ ತಕತೆ ಅನ್ನಂದು ಕತ್ತಲದ ಸೆರೆಮನೆಗೆ ಸೇರಿನ ಚಿತ್ತಿನ ಅರಸುಲು ಕೈ ಬತ್ತಿನ ಒಡಿದಿನ ತೊರ್ತುರ್ದು ಊರುರ್ದು ಪಿದಾಯ ಬಾಡಿಯರು ಕತ್ತಲದ ಸೆರೆಮನೆ ಕೊರಗೊಂದುಲ್ಲೇನು ಅಂಚಿತ್ತಿನ ಅರಸುಲು ಬದುಕದು ಒರಿಯರ ದಾನೆ ಆಯರ್ ಮನ್ಪುಣೇನು ನನ್ನ ಮಿತ್ತಕ್ ಸೇರ್ತಿನ ಸಭೆಕ್ ಪನ್ಕತ ಅಷ್ಟಮಂಗಲ ತೂದು ಮುಂದೆ ಸಾಕ ಸುರಪ ಸುತನಂತೆ ಎಸೆಯುವ ಸುರಪ ಸುತನಂತೆ ದೇವ ರೂಪದೊಳಿರುವ ನಲ್ಲಿ ತರಳನ ಕ್ರೋಧನನು ಮಾತಿರ್ಲ ತೋಜಾವನ ಏನನಿ ಕ್ರೋಧನೆ ಕ್ರೋಧನೆ ಪತ್ತು ಬಾಯಿಲ ಮುತ್ತದಂಚಿನ ಪಾತ್ರನ ಕೆಣ್ಣಗ ಮನಸ್ಸಿಗೆ ಸಮಾಧಾನ ಆಪಡು ದುಂಬಿದ ಕಾಲಡು ದೇವೇಂದ್ರ ಗುರಿ ಮಗೆತ್ತಗೆ ಭಾರೀ ಬರ್ಲದಾಯೆ ಐಕ್ ಸರಿ ಪಡೆದ ಮಾತಿರ್ಲ ಏನನ್ನು ಲೆತ್ತೊಂದು ಅಂಡ ಅಮ್ಮೆ ನಲ್ಪಡು ಮಲ್ತ್ರೇನಿ ಮಗೆ ಇರುವಳೆ ಮಲ್ತ ಮುಗಿಪಡಂದು ಪಿದಾಡ್ನೇನಿ ಜವನ ಉಂಡಿಯೇ ಬೋಡಾನದು ಜವನ ಉಂಡು ಅಂಡ ಜವನ ಇಪ್ರಗ ಮಲ್ತಿನ ಬತ್ತಿಲಿ ಐದು ಬಕ್ಕ ಮಲ್ತಿನ ಆಪುಡ ಆಪುಜಿ ಮಾತ ಸುಖಲ ಪಡೆ ಹೊಡೆದು ಮುಂದೆ ಪಿದಾರ್ದೆ ಬಲ್ಪು ಲಕ್ಕದಾಂಡಿ ಅರಣ್ಯ ಬಲ್ಪಡ ಬೇಲೆ ದಾಲಜ್ಜಿ ತೂಕ ಪೂತ ತೋಟದಂಚಿ ಒಂತೆ ತಿರ್ಕೊಂಡು ಬರ್ಪೆ ಧರೆಯರತಿ ವರಿಜ ಮುಖಿ ಚಂದ್ರಿಗೆ ಮುದದಿ ಆ ಆ. ವೈಯಾರಿ ವಾರಿಜಮುಖಿ ಚಂದ್ರಿಕೆ ಮುದದಿ ವಾರಿಜಮುಖಿ ಚಂದ್ರಿಕೆ ವಾರಿಜಮುಖಿ ಚಂದ್ರಿಕೆ ಮುದದಿ ಮಾರಾರಿಯ ಪೂಜಿಪ ವಿಪ್ರನ ಸುತೆ ಮಾರಾರಿಯ ಪೂಜಿಪ ವಿಪ್ರನ ಸುತೆ ಪರಿಬಕುತೆ ನಿಜ ಭೂತ ನದಿ ನಾರಿ ಋತುನೆ ವೈಯಾರಿ ಧರೆಯ ರತಿ ವಾರಿಜಮುಖಿ ಚಂದ್ರಿಕೆ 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 ಮುದದಿ ತೀರ್ಥದಿಂದ ಬಿಜಿನಕನವ ಮಿತ್ತದಿಂದ ಕಕ್ಕೆ ತುಂಬಂದು ಬಾವ ಆತ ಮೋಕೆಡು ಅರ್ತೆ ಬಿರ್ತಿಡು ತಾಂಕದ ಮಲ್ಲೆ ಮಲ್ತೇರಿ ಎನ್ನಪ್ಪ ಚಂದಯ್ಯ ಭಟ್ರು ದೇವಸ್ಥಾನದ ಪೂಜೆ ಮಲ್ತೊಂದು ಇಪ್ಪೇರಿ ಏಪಲ್ ಎಣ್ಣ ಬೇರೆ ಒಂಜಿ ಆರೇಗ ಬೋಡೆನ ಜನ ಸಲಕರ ನಿಡ್ಕೊಂಡು ತಗೋರ್ಪಣಿ ಇನಿಲಂಚನೆ ಬಂಡೇರೆ ಪೂಕು ಎಂದು ಬಲ ಮಗ ಬಂಡದು ಆಡ ಪಂಡದ ಪಿದರ್ದ ಬೈದೆ ಪುದು ತೋಟಾಗ ಬೋಡೆತ ಅವ್ನು ಮಸ್ತ್ ಪೂಯಪ್ಪು ಕೊಯ್ಯೊಂದು ಹಣಾತು ಬೇಗ ಬರ್ಬೇದುಕ ಯಾರಿವಳು ಸುರಕನ್ನಿಗೆಯೋ ಯಾರಿವಳು ಸುರಕನ್ನಿಗೆಯೋ ಬಿಳಿಸೀರೆಯನು ತೊಟ್ಟಿರ್ಪುದೇ ತಗೋ ಬಿಳಿಸೀರೆಯನು ತೊಟ್ಟಿರ್ಪುದೇ ತಗೋ ಯಾರ ಸುತೆ ನವ ಯೌವನವು ಕಾಡುತ್ತಿದೆ ಯಾರ ಸುತೆ ನವ ಯೌವನವು ಕಾಣುತ್ತಿದೆ ದೇಹದಲ್ಲಿ ನರಿಕುಲದ ರಾಡಿ ಯಾರೆಲ್ಲ ನೀರ ನಾಗವೇಣಿ ಯಾರೆಲ್ಲ ನೀರೇ ಯಾರೇ ನೀರೇ ಯಾರೇ ಆ ನಾರಿಕುಲದ ರಾಣಿ ಯಾರೆಲ್ಲ ನೀರೆ ನಾಗವೇಣಿ ಯಾರೆಲ್ಲ ನೀರೆ ನಾಗವೇಣಿ ಯಾರೆಲ್ಲ ನೀರೆ ನಾಗವೇಣಿ ಯಾರಾತನ ಸುಕುಮಾರಿಯು ಎನ್ನಳು ಯಾರಾತನ ಸುಕುಮಾರಿಯು ಎನ್ನುತ್ತ ದಯದಿ ಬೇಳುವೆ ಬೇಳಲೆ ಸುಂದರಿ ನಾರಿ ಕುಲದ ರಾಣಿ ಯಾರೆಲೆ ನೀರೆ ನಾಗವೇಣಿ ಯಾರೆಲೆ ನೀರೆ ನಾಗವೇಣಿ ಅಂದು ಕೊಯ್ಯೋಡಿಂಕ್ ಕೊಯ್ಕ ಒಂತ ತಡೆಯಾದ ಕೊಯ್ಂಡ ಒಂದ ಇಂಗ್ ಪೋಡು ಬೊಕ್ಕ ಪೋಲಿ ಯಾ ಅಂದು ಪಲ್ಲಕ ಏನನ್ನ ತೂದು ಬಿನಿ ಗುರ್ತ ಉಂಡ ಇಜ್ಜಿ ಇಜ್ಜತ ಹೊಸತು ತೂಪುನಿ ಅಂಚಂದು ನಿನ್ನ ಎಂಕ್ ತೂದುಲ ಗುರ್ತ ಇಜ್ಜಿ ಯಾನ್ಲ ಹೊಸತ್ತು ತೂಪುನ ನಿನ್ನ ಎಕಾಡ್ದಿಂಚೆ ತೂವೊಂದುಲ್ಲೆ ಪೂನು ಕೊಯ್ಯೋ ಒಂದುಲ್ಲ ಇರು ಎಕಡೆ ಒಯ್ದಾರೆ ಎಕಾಡ್ದಿಂಚೆ ದೂರ ಹಿಡ್ದು ತೂವೊಂದಿತ್ತೆ ಸತ್ಯ ಪನ್ಪೆಯ ಏ ತೊಂಜಿ ಪೊರ್ಲು ಪೊರ್ಲಿ ಆಹಾ! ಈ ಪಾಡ್ದಿನ ರಾವಕೆನ ನಿನ್ನ ಆ ಬೊಲ್ದು ಸೀರೆನ ನೀನು ಪೂರ ತೂತಾನಗ ಶಂಕೋರಾನೆ ಏನಪ್ಪ ಈ ಪಣ್ಣು ಇಂಚ ಅದು ಪೋಯ್ತಿಲ್ಲಿ ಅಕ್ಕಲ್ ಚಕ್ರ ತಿರ್ಗುಂಡು ಅಂದ್ ಎನ್ನಾತ ಯಾನು ಪಾತಿರ್ದ ಸುಕೊಂಡ ನಿನ್ನಡನೆ ಕೇನೊಡ್ಚ ದಾದಿ ಏರಿ ಅಮ್ಮೆ ಏರಿ ಊರು ಅವು ಪುದರ್ ಎಂಚಿನ ಈ ಬೊಲ್ದೇ ಸೀರೆ ಈ ದಾಯ ತುತ್ತುನ ಅವೇನು ಪನ್ಪನ ಪರಿಚಯ ಅಮಲಿ ಪದದೊಳು ನಿಲ್ಲಿಸಿಯು ಯುವತಿಯ ನುಡಿಸು ಅತಿಕ್ರಮವೆಂಬುದ ಅರಿತೀಗ ಯುವತಿಯ ನುಡಿಸುವೆ ಅತಿಕ್ರಮವೆಂಬುದ ಅರಿತೀಗ, ಅತಿಕ್ರಮ ಎಂಬುದ ರೀತಿಗ. ಧೃತಿಗೆಡದೆಯೇ ನೀ ಅತಿ ಬೇಗನೆ ನಡೆ, ಧೃತಿಗೆಡದೆಯೇ ನೀ ಅತಿ ಬೇಗನೆ ನಡೆ, ಅತಿ ಬೇಗನೆ ನಡೆ ಮತಿವಂತನೇ ನಿನ್ನಯ ಮನೆಗೆ. ಧೃತಿಗೆಡದೆಯೇ ನೀ ಅತಿ ಬೇಗನೆ ನಡೆ ಮತಿವಂತನೇ ನಿನ್ನಯ ಮನೆಗೆ. ಪದದೊಳು ನಿಲ್ಲಿಸಿದ ಯುವತಿಯ ನುಡಿಸುವುದು ಅತಿಕ್ರಮವೆಂಬುದ ಅರಿತಿಗ. ಓ ಜವ್ವನ ಇಂಚ ಬನ್ನಡ ಆಪುಡು ಪರ ಬೆತ್ತ ಜವ್ವಂದಿ ಪೊಣ್ಣು ಯಾನತ್ತ ಒಂತ ಯೋಚನೆ ಮಲ್ಪೊಡಿತಾನೆ. ಪೊಣ್ಣು ಜೋಕ್ಲಿತ್ನಲ್ಪ ಆನು ಜೋಕ್ಲಿ ಇಂಚ ಬರ ಭಾತಿರಿರನೆ ಬಲ್ಲಿಗೆ ದಯಬಣ್ಣ ಎನ್ನ ಬೇಲೆಡಿ ತುಂಬಾದ ಒಪ್ನಾಲಿ ಯಾನ ಸರಿಯಪ್ಪ ಒಂದು ಎಡ್ಡೆ ಬೇಲೆ ಒಂದು ಪುರ್ಪ ಕೊಯ್ದು ತರೆಕ ಮುಡಿಪರ ಅತ್ತು ಇದೇ ಗೊತ್ತುಂಡೆ. ಆ ಮನ್ಮತನ ಮೂಜನ ಕನ್ನಡ ಪೊತ್ತದ ನೀರು ಪರಮೇಶ್ವರ ದೇವರೇ ಈಶ್ವರ ದೇವರೇ ಅಂಚಿನ ದೇವರನ ಪೂಜೆಗೆ ಪುರ್ಪನ ಕೊಯ್ಯೊಂದು ಬೋದು ಎನ್ನ ಅಪ್ಪಾಜಿಗೆ ಉಪಕಾರ ಮಲ್ಪನಾಲಿ ಯಾನ ಅಂದ ಬೇಲೆನೇ ಒಂದು ಅಂಚಿನಲ್ಪ ಪೊಣ್ಣಾಯನ ತಡೆತು ಅಂತದೆ ಇಂಚಿನ ಬರ ಪ್ರಶ್ನೆಗೆ ಸರಿಯತ್ತೆ ಬಕ ಪರಿಚಯಕ್ಕೆ ಏನಂದ್ರೆ ಅನ್ಕ ದೇವನೊಂದು ಮನುಷ್ಯತ್ವದ ಲಕ್ಷಣಗೆ ನಿನ್ನ ಪುದರೆಂಚ ಪರಸ್ಪರ ಪರಿಚಯ ಅತ್ತ ಚಂದ್ರಿಕೆ ಚಂದ್ರಿಕೆ ಅಂದ ಹಬ್ಬ ಚಂದ್ರಿಕಾ ಎತ್ತಲ ಹಾಕಿದ ಪುದಾರಿ ನಿನ್ನ ಈ ರೂಪಗೂ ನಿನ್ನ ಅಮ್ಮೇರಿ ಬಾರಿ ಬರಲದ ಪುದಾರಿ ದೀತೇರಿ ಇಪ್ಪಡು ಎನ್ನ ಅಪ್ಪಾಜಿನ ಪರಿಚಯ ಗೊತ್ತಿಪ್ಪಡು ಏರ್ ಬಲ್ಲಕ ಅವೇ ದೇವಸ್ಥಾನ ಪೂಜೆ ಮಲ್ಪಿರಿ ಪೂಜೆ ಭಟ್ರಿ ಚಂದ್ರಯ್ಯ ಭಟ್ರಿ ಅಂದೆ ಅರ್ನ ಮೋಕಿದ ಮಗಳಿಯಾನ ಅರ್ನ ಗುರ್ತೊಂಡ ತಂಕಿ ಅಂದೆ ಪರಿಚಯ ಬಂಡತಿ ಸಾದಿ ಬಿಡ್ಲಿ ಈರ್ನ ಇಲ್ಲಡೆಗೆ ಪೋಲೆ ಎನ್ನ ಇಲ್ಲಡೆಗೆ ಯಾರು ಪೋಪೆ ಅದು ಯಾರಜಿಯಾ ಪೋಪನೆ ಖಂಡಿತ ಯಾರಜಿ ಏರು ಸಾದಿಂದ ಅಡ್ಡ ಉಂಟು ಬರ ಯಾನ್ ಏರು ಗೊತ್ತು ನನಗೆ ಏರಿ ಶೃಂಗಾರಪುರತ ಅರಸನ ಮಗೆ ಕ್ರೋಧನೆ ಎಂಗ ಕೇಂದ್ರದ ಆವಡಂದಿಜ್ಜಿ ಮಲ್ಲಾರ ತನಕರು ಅಂದೆ ಸೊಲಮೇಲು ಲಕ್ಕೊನು ದೇವರೆಡ್ಡಿ ಅಲ್ಪಡು ಮರ್ಯಾದೆ ಕೊರೊಂದುಲೆತ್ತೆ ಭಾರಿ ಒರಿತೊಂದು ಪೋಲೆ ಆ ಮರ್ಯಾದೆ ನಲ್ಲ ಒರಿತೊಂಡು ನನ್ನ ಎಲ್ಲಿ ಉಪಕಾರ ಅಲ್ಪಡು ಏನರ್ಧ ಅಂದೆ ಪೊರ್ತಿಜ್ಜಿ ಆಂಡಲ ಅರಸು ಮಗೆತ ಯಾನ್ಲ ಜವನೆತ್ತ ಈಲ ಜವನ್ದೆತ್ತ ಅಂದೆ ನಮ್ಮ ಏರುವೇರು ಒಂದು ಚೂರು ಮಲ್ಪ ಕುಸಲ್ ಮಲ್ಪಗನ ಕುಸಲ ಬಂಡ ಕುಸಲ ಬಂಡ ಬೇತೆ ದಾಲಜ್ಜಿ ಸುಖ ಸುಮ್ಮನೆ ಹುಡುಗನೇ ಜೋಕ್ಲ ಬುದ್ಧಿ ಅದು ಬೋಂಡು ಮುನ್ನಡ್ತೆ ತಿಕ್ಕುನಿ ಆನ ರೂಪಗ ಮರಲಾಪನಿ ಮೇತ ಮೇತ ಕೈಮಲ್ ಪರ ಬರ್ಪುನಿ ಒಂದು ಪೂರ ನಡಸದೇ ಏಪುನವು ಅಂಚಿನ ಜಾಯಮಾನಗ ಜಾತಿಗೆ ಸೇರ್ನ ಏನು ಅನ್ನೋದು ಅರ್ಥ ಮಂತೊಂಡೆ ಎಡ್ಡೆ ಬಾತೇಡು ಮಲ್ಪೆ ಮರ್ಯಾದೆ ಒರಿತೋ ಮನತು ಪೋಪನ ಕೊಳೆಯಗೆ ಎಳೆವ ಜಾಲೆಯ ರೂಪು ಮನಸ್ಸು ಮಲ್ಪನೆ ತಪ್ಪು ಮನಸ್ಸು ಮಲ್ತಂಡ ಐದು ಪಿರ ಜಾರು ಜೇರು ಖಂಡಿತ ಈ ಸಾಮಾನ್ಯವಾಗಿ ಪೂಜೆ ಬಟ್ಟೆ ನಮ್ಮ ಮಕಾಲಿ ನಿನ್ನಂಚಿದ್ದ ಬಯಕುನೆ ಹೆಚ್ಚಿಗೆ ಐಟ್ಲ ಅಹಂಕಾರದ ಪಾತ್ರೆನ ಮರ್ಯಾದಿನ ಬಂದೆ ಯಾರು ಬಂಡ್ಲೆ ಬಂದಿತ್ತು ಪೊಣ್ಣೋರ್ತಿನ ಮೈತ ಮೈತ ಕೈ ಬಾರ್ದು ಅದನ್ನ ಬಲಾತ್ಕಾರ ಮಾಡ್ಬಾರ್ದು ತುಂಬ ಒಂದಿಲ್ಲ ಮರ್ಯಾದಿನ ಮನ್ಪೆ ಅಲ್ಲ ಸುತ್ತಿನ ಮುರ್ತು ದೂರ ಪೋಯ ಮದಿಕ್ಕ ಇಚ್ಚಿನ ಕೈ ಕಾಲು ನಿನ್ನ ಕಾಡ ಕಲುವ ಅರಸನ ಮಗನ ಪ್ರಶ್ನೆ ತಂಕ ತೂಕ. ಅಮ್ಮ ಏಪಳ ಪುಳ್ಯಕಾಂಡ ಲಕ್ಕಿ ಬೆಟ್ಟಿಗೆ ಈರು ಕೊರನಂಚಿನ ಪೇರನ ಪರ್ದನ ತಿಂದೊಂದು ಯಾನು ಈರು ಪಂಡಿನ ಎಲ್ಲೆಲ್ಲ ಬೇಲಿನ ಮಲ್ಪೆರೆ ಪೋಂದಿತ್ತನೆ ದಾಲ ಬೇಲೆ ಇಜ್ಜಿಂದಾಂಡ ನಮ್ಮ ಕಂಜರನೊಟ್ಟಿಗೆ ಕಾಡು ತಿರ್ಗೆರೆ ಪೋಂದಿತ್ತನೆ. ಸರಿ ಇನ್ ಎಂಚತ್ತಮ್ಮ ಏರಿನ ಒಟ್ಟಿಗೆಲ್ಲ ಪೋತಿಜಿ ನೇರವಾದ ಇಡಿಗೆ ಬರ್ತದೆ ತಾದನೋ ಪಣೀರ ಉಂಡಂದಪ್ಪ ಒಂದು ಕಾರಣ ಉಂಡಮ್ಮ ಎಂಚಿನ ಮಗ ಎಂಕಿತ್ತೆ ಏತು ವರ್ಷ ಅನ್ಪನ್ಲಿಗೆ ಏತೊಂಜಿ ವರ್ಷ ಅಂಡ ಆತಿ ಅತ್ತೆ ಎಂಕ್ ಬುದ್ಧಿ ತೆರೆನೆಡ್ದು ಬುಕ್ಕ ಏಪಲ ಎನ್ನ ಪುಟ್ಟಿನ ಪರ್ಬಣ್ಣು ಇರು ಬಾರಿ ಗೌಜಿಟ ಆಚರಣೆ ಮಾಡ್ತೊಂದಿತ್ತಾರೆ ಅಂದೆ ಇನ್ನು ಯಾನ್ ಪುಟ್ಟಿನ ದಿನ ಅತ್ತಮ್ಮ ಅಂದತ್ತ ಮಗ ಅಂದೆ ಯಾನ ನೀನು ಆಚರಣೆ ಮಲ್ತಿಜಿ ನಿಕ್ಕಿತ ಬೇಜಾರ ನೆನಪು ಇಜ್ಜಮ್ಮ ಏಪಲ ಪಾಯಸನ ಚೀಪದ ದಾದನಾಂಡ ಕೊರ್ದು ಪೊರ್ಲುದ ದುತ್ತೈತನ ಕೊರಂದಿತ್ತಾರೆ ಇನ್ನು ದಾಲೆಜ್ಜಿ ದಾಯಮ್ಮಂಚ ಮಗ ಈ ತೆಡ್ಡೆ ರೂಪ ಕೊಡ್ತೀರಿ ನಿಕ್ ಬುದ್ಧಿವಂತಿಕೆ ಕೊಡ್ತೀರಿ ಇನ್ನು ಮಾತನಕ ದೇವೇರ್ನ ಅನುಗ್ರಹ ನಮ್ಮ ತೀರಿ ನುಡಿಚ ಮಗ ಅಂದತೆ ಇತ್ತೆ ವರ್ಷ ಪ್ರತಿ ನಿನ್ನ ಪುಟ್ಟನ ಪರ್ವ ಆಚರಣೆ ಮಲ್ತೆ ಮಾ ಅಂತ ಅಂದ್ ಇನಿ ತಂದನ ಆಚರಣೆ ಮಲ್ಪುಜಿದ ಮನ್ಪೇನ ದಾದನೋ ಯೋಚನೆ ಮಲ್ತೋ ಇತ್ತೆ ಮಗ ಏಪ ಪನ್ಪುರ ನಿಕ್ ಈ ವಿಷಯ ಒಂದು ಯಾನ್ ಎನ್ನೆಂದಿತ್ತೆ ಮಗ ನಿಕ್ ಇನಿ ಈತನಿಗೆ ಪಣಾಂಜಿನಂಚಿನ ಒಂಜಿ ಸತ್ಯ ವಿಚಾರಣೆ ತಿರಿಪಾವ ಮಗ ನಿಕ್ ಜನ್ಮ ಕೊರನಂಚಿನ ಅಮ್ಮಿರೇರಂದು ಗೊತ್ತುಂಡ ಬಾಲೆ ಇಜ್ಜತ ನರಸಿಂಗರಾಯರೇ ವನ್ಮಾರ ನಿನ್ನ ಅಮ್ಮಿರ ಮಗ ಅಂದೆ ಅಂದ್ ಆಂಡ ಅವಿನ ಈತನಿಗೆ ದಾಯ ಪಂತಿಜಿ ಗೊತ್ತುಂಡ ಕಾಲ ಕೂಡುದು ಬರಡು ಅವಾಗ ಅಪಗಂದಿ ನಡಪನ್ಪೆ ಇನ್ನೊಂದಿತ್ತನಾಲ್ ಅವೇಡ್ದು ದುಂಬು ನಿನ್ನಡ ನನ್ನೊಂಜಿ ಬೇಲೆ ಮಲ್ಪಾಡುನುಲ್ಲೆ ಈತ ಮಾತನಕ್ಕೆ ಅವಕಾಶ ಕೂಡುದು ಬರಡು ದೇವೇರ್ನ ಸಹಾಯ ದೇವೇರ್ನ ಅನುಗ್ರಹ ನಂಗೆ ಬೋಡೇ ಬೋಡು ಅವೆಕ್ ಬಡದು ಇನ್ನು ಶಿವನ ಗುಡಿತಾಡಿಗೆ ಪೋಯಿ ಅಲ್ಪ ದೇವರೇ ಕೈ ಮುಗಿದು ಅವೇಡ್ದು ಬುಕ್ಕ ನಮ್ಮ ಆಲೋಚನೆ ಮರ್ಯಾದೆ ಕೊರಡಂದಾಂಡ ಕಾರಣ ಉಂಡು ತೂನಗೊಂತ ಎನ್ನಡ್ದು ಪ್ರಾಯಡ್ ಹಿರಿಯಾರ್ ಲೆಕ್ಕ ತೋಜಂದುಲ್ಲರು ಆತ ಎತ್ತಿ ಈರು ಪಾಡ್ನಂಚಿನ ದುತ್ತೈತ ಈರು ಉಂತನಂಚಿನ ಭಂಗಿನ ತುನಗ ಬಾರಿ ಮಲ್ಲೊಂಜಿ ಎಡ್ಡೆ ಸಂಸ್ಕಾರತ್ನ ಕುಟುಂಬ ಪುಟ್ಟ ಅಂದೇ ಆಂಡ ಮಲ್ಪನಂಚಿನ ಬೇಳೆ ಮಣ್ಣು ತಿನ್ಪುನ ಬೇಳೆ ಮಲ್ತೊಂದು ಅಯ್ಯೋ ಈ ಪ್ರಶ್ನೆ ಸರಬರಡುಚಿ ಆ ಪೊಣ್ಣು ಏರ ದಾನ್ನ ಈ ಕಾಡ ಸಾಧಿ ಉಂತದ್ದಿದ್ದು ಅನ್ನ ಸೆರಗು ಕೈಗೊರ್ಬರತ್ತ ನಾಚಿಕಾಪಿದೆ ಇರಗೆ Thank you. ಬಾರಿ ಬಡಪತ್ರಿ ಇತ್ತಿನ ತೋಜುಡು ಯಾನ ಅಂಚತ್ತಂಬೆ ಯಾನ ಅರಸು ಮಗೆ ಅರಸು ಮಗೆ ಅದಿಂಚಿನ ಬೇಲೆ ನೀರು ನಡತಿನವೇ ಸಾದಿ ಪಂಡಿನವೇ ಪಾತಿರ ಮಲ್ತಿನವೇ ಬೇಲೆ ಯಾನ್ಲ ಜವನೆ ಆಲ್ಲ ಜವಂದಿ ಎಂಕು ತೀರೊಂದು ಒಯ್ತ ಒಯ್ಪಂದು ಒಯ್ತೊಂದುಲ್ಲೆ ಎಂಕು ತಡೆಪರ ಬತ್ತಾಂಡ ಮಗ ನಿನ್ನ ಕೂಲಿ ಕೂಲಿ ಒಂದೇ ಎರಡು ಜಾತಿಗೆ ಬಡ್ಡು ಜಾತಿ ಇನ್ನ ಬೇರೆ ವೀರನನು ಕಾಣುತ್ತಲಿಯೇ ನಾರಿತ ಬಂದಿಸಿ ನಾರಿ ಒಂದೆದು ಕೇಳಳು ಯಾರು ನೀನೆಲೆ ವೀರ ಮಾರ ಸನ್ನಿ ಬರೂಪಾಯ ವೀರ ಯಾರು ನೀನೆಲೆ ವೀರ ಮಾರ ಸನ್ನಿ ಬರೂಪ ಈ ರೀತಿ ಬಂದಿಲ್ಲಿಗೆ ಮಾರಾರಿ ಅಂದದಿ ಮಾನವ ಉಳುಗಿದೆ ಮಾರಾರಿ ಅಂದದಿ ಮಾನವನುಳುಗಿದೆ ಮಾನರಿಯಂದದಿ ಮಾನವನುಳುಗಿದೆ ಚಾರು ನಾಮವದೇನು ನಿನ್ನ ಚಾರು ನಾಮವದೇನು ಮಾನರಿಯಂದದಿ ಮಾನವನುಳುಗಿದೆ ಚಾರು ನಾಮವ ಬೀಳ್ವೆಯ ನಿನ್ನ ಚಾರು ನಾಮವ ಬೀಳ್ವೆಯ ವೀರ ಓ ಬಿರ್ಸಾ ತುಂಬಾದು ಸೊಲ್ಮೆ ಸಣ್ಣ ಒಂದಲ್ಲೇ ಯಾನ ಸೊಲ್ಮೆಣೆ ಸೊಂದ ಒಂದೇ ಈ ಪೊರ್ತುಡು ದೇವರ ರೂಪಡೆ ಈರು ಬತ್ತಾರ ಇಂಚ ತೆರಿ ಒಂದಲ್ಲೇ ದಯಬಣ್ಣ ಪುಣ್ಣರ್ತಿಗೆ ಮಾನನೇ ಸಂಪತ್ತಿಗೆ ಅಂಚಿನ ಮಾನ ಪೋಣುಂದು ನಾಡ ಮಣ್ಣದ ಪಾತ್ರದಲ್ಲೆಗಾಗಿ ಪಾತ್ರ ದರಿದು ಪೋಣುಂದಾಡ ಬೊಕ್ಕರ ಸರಿ ಮಲ್ಪೆರೆ ಅಪೂಜಿಗೆ ಪುಣ್ಣ ಜೀವನ ಅಂಚೇನೆ ಆ ದುಷ್ಟದಾದ್ರ ಎನ್ನ ಮಾನ ಪೋಪನ ಪರಿಸ್ಥಿತಿ ಒದಗದು ಬತ್ತಿತ್ತಾನೆ ಆ ಪೊರ್ತುಡು ಬರ್ತದೆ ಎನ್ನ ಮಾನ ಒರಿತನಂಚಿನ ವೀರೇ ಶೂರೇ ಈರೆ ಇರ್ನ ಕುದರೆ ಇಂಚ ದಯಗಿಂಚ ಬತ್ತಾರೆ ಪರಿಚಯ ಪಂಪರೆ ಎನ್ನ ಪರಿಚಯ ಕೇಳುದಿಲ್ಲ ಅಂದಂದೆ ಮಲ್ಲಿಕಾಸ್ಮಿತೆ ಕೇಳು ಪಲ್ಲವಿಸುತ ನಾನು ಆ, ಆ, ಮಲ್ಲಿಕಾಸ್ಮಿತೆ ಕೇಳು ಪಲ್ಲವಿಸುತ ನಾನು ಪಲ್ಲವಿಸುತ ನಿನ್ನ ಮಲ್ಲ ಗಣಪ ಎಂಬರು ಎನ್ನ ಮಲ್ಲ ಗಣಪ ಎಂಬರು ಕಲ್ಲ ಶಿವನ ಪೂಜೆ ಗಿಲ್ಲಿಗೈ ತಂದೆನು ಕಲ್ಲ ಶಿವನ ಪೂಜೆ ಗಿಲ್ಲಿಗೈ ತಂದೆನು ಚೆಲ್ವೆ ನೀನ್ಯಾರು ಓ ಚೆಲ್ವೆ ನೀನ್ಯಾರು ಬೇಳು ಕಲ್ಲ ಜೀವನ ಪೂಜೆ ಗಿಲ್ಲಿ ಕೈ ತಂದೆನು ಚೆಲ್ವೆ ನೀನ್ಯಾರು ಬೇಳು ಬೇಳೆನೆ ಚೆಲ್ವೆ ನೀನ್ಯಾರು ಬೇಳು ಏನನ್ನ ಆರು ಮೇರು ಬಂದ ಅವಶ್ಯಕತೆ ಇಜ್ಜಿ ಸಮಾನ ಪ್ರಾಯದಾಗ್ಲ ನಾವ ಅಂದು ಇರ್ದಾರ ಮಸ್ತ್ ಪ್ರಾಯ ದೀಪ ಅಂದ್ ಹಿರಿಯೇರಿಂದ ಮನ್ಪುನ ಪರಿಚಯ ಇದ್ದಂಕ್ ಅಂಚಾದ್ಯಾನ ಆರು ಮೇರಿಂದ ಬನ್ನೊಂದಿರ್ಲೆ ಪೊಣ್ಣು ಜೋಕ್ಲಂಚ ಬಂದ್ಪೇರು ಅಪ್ಪ ಬಿಡಿ ಈ ಕಾಡ ಸಾಧಿನ ಬತ್ತದ ನೀರಿನ ಮಾನವನ್ನು ರಕ್ಷಣೆ ಮಲ್ತೆ ಅಂಚಾದ ಪರಿಚಯ ಕೇಳೊಂದುಲ್ಲಾರಿ ಪನ್ಪುನಾಥ ಪುರುಷತ್ ಅಂಕ ಇಜ್ಜಿ ಆಂಡಲೆ ಆನ್ ಪುರುಷತ್ ಮಲ್ತದ ಬನ್ನೊಂದುರ್ಲೆ ಪಂಡಿಜರ ಮನಸ್ಸಿಗೆ ಬೇಜಾರಾಪುಂಡು ನಾಡುದ ಬರೀಟ್ ಕಾಡುದ ಕರೆಟಿಪ್ಪು ನಂಚಿನ ಒಂದು ಇಲ್ಲಲ್ಪುನೇ ಯಾನು ಪಾಪದಾರ ಎನ್ನ ಪುದಾರ್ ಗಣಪತಿ ಗಣಪತಿ ಆ ಈಶ್ವರನ ಮಗಕ್ಕೆ ಪುದರುಂಡಿಗೆ ಅಂಚೇನೆ ಅಂದಿ ದೇವೇರಿ ಆರು ದೇವೇರಿ ಯಾನು ಒಂಜಿ ನರಮಣಿ ಆತ ಕೇವಲ ನರಮಣಿ ರೂಪದ ದೇವೇರಿ ಅಂದಿ ಎನ್ನ ಪಾಲಗ ಉಪಕಾರ ಮಲ್ತಾರ ತುಲಿಗೆ ಎನ್ನವುದಾದನ್ನು ನಿಟ್ಟು ಮಾತಾ ದೇವೇರಿನ ಅನುಗ್ರಹ ಅಂದಪ್ಪ ಎನ್ನ ಅಮ್ಮನ ಪುದರ್ ಪಲ್ಲವಿಂದಿ ಎನ್ನ ಪುಟ್ಟನ ದಿನ ಇನಿ ಅಂಚಿನ ಪುಟ್ಟನ ಪರ್ಬನ ಆಚರಣೆ ಮಾಡ್ತಾರೆ ಶಿವನ ಗುಡಿತಾಡೆ ಅನ್ಪಿದಾರ್ದು ಬರ್ತೇನೆ ಆತ ಹೊರ್ತುಗಿಂಚಿನ ಮಾತ ಪ್ರಕರಣ ಒಂದಿತ್ತೀನಿ ದೇವರ ಪೂಜೆಗಿಂದ ಬರ್ತನಾರ ಆಂಡ ಈರಿಯರ್ದು ಗೊತ್ತಾಯ್ತು ಇನ್ನು ಪುದರಿಂಚ பண்ணுವಾರೆ ಎನ್ನ ಪುದರ್ ಚಂದ್ರಕ್ಕೆ ಅಂದ ಇರು ದೇವಸ್ಥಾನ ಬಂದುಲಾರತೆ ಆ ದೇವಸ್ಥಾನದ ಪೂಜೆ ಮಲ್ಪಣಿ ಎನ್ನ ಅಪ್ಪಾಜಿ ಅಂದ ಚಂದಯ್ಯ ಬನ್ಮನಾರ ಆರ ಮಗಳಿಯಾನ ಚಂದ್ರಿಕೆ ಅಂತ ಎನ್ನಬುದಾರೆ ಒಂದು ಈ ರೀತಿ ಮಲ ಉಪಕಾರ ಮಲ್ತಾರತ್ತೆ ಇದು ಎನ್ನ ಇಲ್ಲಡೆ ಮಟ್ಟ ಬರ್ಪಾರೆ ಇಲ್ಲಡೆ ಬರಡೆ ನಿನಗೆ ಉಪಚಾರ ಮಲ್ಪಡು ಎಂತ ಪುರುಷತ್ತಿ ಪುರುಷತ್ತಿ ಮಲ್ಪಲೆ ದೇವಸ್ಥಾನದ ಕುಡರ ಬರ್ತನೆ ಈರು ಬರಡೊಂದಕ್ಕೆ ಏನುನ್ನಿ ಜಾನ್ ಬರ್ತ ಕುಡರ ಬರ್ತನೆ ಬರ್ತೆ ಈರು ನನ್ನರ ಬರ್ತನೆ ಬರ್ತೆ ಖಂಡಿತ ಈ ಗಣಪತಿ ಎನ್ನ ಬುಡ್ದು ಪೋಯಿನೆಂದು ತಾಯ್ಕದನ್ನು ఆయన ರೂಪನ ತೋದು ಎನ್ನ ಮನಸ್ಸೇ ಮರಲದ ಪೋತುಂಡು ఆయనే ಮದುವೆ ಆವಡೊಂದು ತೀರ್ಮಾನ ಮಲ್ತದೆ ಸರಿ ಒಯ್ಕಲ ಎನ್ನ ಅಪ್ಪಾಜಿ ತೆರಿಪೋವೆ ತೋಕ ಬಾರಿ ಸಂತೋಷಡುಲ್ಲ ದಾನೆ ಮಗ ಏ ಪಲ್ಲಕೀನಿಯಾ ಐಸಿರ ಐಸಿರ ಅವೇ ನಿಕ್ಕ ಬಾಣೋಲಿ ಮಗ ಸಂತೋಷ ಅಂದ್ ಯಾನ್ ಏತ್ ಮಂಡೆ ವೆಚ್ಚೊಡುಲ್ಲ ಅಂದ್ ನಿಕ್ಕ ಗೊತ್ತುಂಡ ಪ್ರಾಯೋಗ ಬತ್ತಿರಂಚಿನ ಮಗಲು ನಿಕ್ಕೊಂಜಿ ಮದಿಮೆ ಮಲ್ಪೊಡೆ ಒಂದು ಮಾತ ಪ್ರಪಂಚ ನಡಪುನ ವ್ಯಾಪಾರ ತಾರೆ ವೆಚ್ಚ ಆಪಣಿಗೆ ಮದಿಮೆ ಮಲ್ಪೊಡ್ಚಾ ಅಂದಂದು ಆಯ್ತ ಬಗ್ಗೆ ಏನು ಆಲೋಚನೆ ಮಲ್ತೊಂದುಲ್ಲೆ ಯೋಚನೆನಾ ಯೋಚನೆ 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 ಮಲ್ಪೊಡು ಹೌದೇ ಸಾಧಿ ನಾಡ್ದೆ ಯಾನು ವರನ ಪುಡುಕುವದೇತ ಕಪ್ಪಜಿಯೇ ಅಪ್ಪಾಜಿಯೇ ಆ ವರನ ಪುಡುಕುವದೇತ ಕಪ್ಪಜಿಯೇ ವರ ಮಗ ಜಯನಂದು ಕಂಡೆನು ವರ ಮಗ ಜಯನಂದು ಕಂಡೆನು ತರುಣಿ ಪಲ್ಲವಿ ತರಳ ಗಣಪತಿ ತರುಣಿ ಪಲ್ಲವಿ ತರಳ ಗಣಪತಿ ಪರಮವೀರ ವರನ ಬುಡುಕುದೇತ ಕಪ್ಪದಿ ವರ ಮಹಾಜಯನನ್ನು ಕಂಡೆನು ಅಪ್ಪಾಜಿ ಅಪ್ಪಾಜಿ ಈರ್ನ ಯೋಚನೆ ಮಲ್ಪುನೈಕ್ ಸರಿಯಾದ ಉತ್ತರ ಕೊರಡು ಅಮಸರ ಮೊಸರುಡು ತೆಲಿಕೆ ನಲಿಕೆಡು ಬತ್ತ ನಿಂದೆ ಈತ ಉತ್ತರ ಒರೇತಾಯರಾತನ ಪುಲ್ಪ ಕೊಯ್ಯರ ಅಂದ ಪೋಯ್ಜಿನಿ ಪೂತ ತೋಟಗೆ ಯಾನೆ ತಗಡ ಪುಡ್ಲಿ ಅಲ್ಪೊಂಜಿ ಮಲ್ಲ ಘಟನೆ ನಡತಾನೆ ಏರವರಿ ದುಷ್ಟೆ ನಮ್ಮಿತ ಕೈ ಮಲ್ಪೆರ ತುಂಬಾಯಿ ಆಂಡ ಆತ ಜತ್ತ ನಮ ನಮ್ಮಿನ ದೇವಿರ ಮಲ್ಲೆ ತುಲಿಗೆ ಅಯ್ಯ ಈಶ್ವರ ದೇವರು ಏಪಲ ಕೈ ಬಿಡ್ಬೇರ ನಮ್ಮ ಕೈ ತೀರ್ತದ ಉದ್ದಾರ ಮಲ್ಪನಾರೆ ಅಂಚಿನಾರೆ ನರಮನೆ ರೂಪಾಡು ಬತ್ತೆರ ಬಂದ್ಬಲೇಕ ಒರಿ ನರಮನೆ ಪ್ರತ್ಯಕ್ಷ ಎರಡೆಗೆ ಅಂದ ಆಗ ನಾನು ಬಾರಸ ಇರಂದೆ ಅಂದ ದೊಡ್ಡ ಬೇಲೆ ಮಲ್ತಿ ಓ ಬಿರ್ಸೆ ಆ ಬಿರ್ಸನ ಉದರಿಗೆಂಡೆ ಉದರ ಕೇನೋಡು ಕೇನೋಡು ಅತ್ತೆ ಉಪಕಾರ ಮಲ್ತನಗೆ ಪ್ರತಿ ಉಪಕಾರ ಮಲ್ಪೊಡತಿ ದಣೆಲ್ಲ ಮಲ್ಪೊಡು ಈ ಎರಡು ಆವಡವು ಏನಾಡ್ದು ಅಂದೆ ಹೂ ಬಂಡಯಿ ಒಂದು ಆ ಜವನಿ ಅಪ್ಪನ ಬುದರ್ ಪಲ್ಲವಿ ಇಂದಿಗೆ ನಮ್ಮ ದೇವಸ್ಥಾನ ಬರ್ಪಾಲೆ ಅಂದಿಗೆ ಪಲ್ಲವಿ ಯಾಂತುಜಿ ಪಂಡೆ ದಿನೋಲ ಬರ್ಪಲ ಅಲ್ಲಿ ಇಮ್ಮೆಲ್ಲ ಬುದರ್ ಗಣಪತಿ ಇಂದಿಗೆ ಓ ಅಂದ ಏತು ಪೊರ್ಲು ಅಪ ಸಾಮಾನ್ಯವು ಆ ಪಲ್ಲವಿನ ಮಗನೇ ಗಣಪತಿ ಬರ್ತೇನಾ ಒರಿತೇನಾ ಉಪಕಾರ ಮಲ್ತಿರ್ತುಲೆಗೆ ಪ್ರತಿ ಉಪಕಾರ ಮಲ್ಪಡತ್ತೆ ಈ ಮದುವೆ ಬಗ್ಗೆ ಯೋಚನೆ ಮಲ್ತೊಂದಲ್ಲರತೆ ಅಯ್ಯೋ ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ಮಲ್ತನದಾನೆ ದಾನಿ ಏನಾನು ಆ ಗಣಪತಿಗೆ ಗುರುತು ಮದಿಮೆ ಮಲ್ಪುಲೆಂದು ಕೈ ಮುಗ್ಗಿದಕ್ಕೇನೋ ನಟ್ಟಣು ಎರಡ ನಿನ್ನನೇ ಗಣಪತಿಗ ಅಂದೆ ಈ ಒಂಚೂರು ಉಲಾಯ್ಪು ಯಾನ್ ಪಲ್ಲ ಮದಿಮೆ ಎಂಕು ಗಣಪತಿ ಬೋರ್ಡ್ ಯಾನ್ ಉಳ್ಳತ್ತ ಮನಸ್ಸು ಮೆಚ್ಚದು ನಿಕ್ಕ ಮದಿಮೆತ್ತ ಮಲ್ಪವೇನು ಈಪು ಈಪು ಪಲ್ಲ ಜನಗಳ ಉಳ್ಳೆ ಆ ಪಲ್ಲ ಇಡೇ ಬರಡು ಅಲ್ದಂಜಿ ಕೈ ಮುಗ್ಗಂಡೆ ಲಕುನ್ ಲಕುನ್ ತಾಯಿ ಬರ್ರ ಬಂಡರೆ ಪಲ್ಲವಿ ಎಂಗ್ ಕೊಂಚ ಉಪಕಾರ ಮಲ್ಪೊಡು ದಾದು ಪಲ್ಲಿ ಸ್ವಾಮಿ ನಿನ್ನ ಮಗೆತ್ತ ಗಣಪತಿ ಅಂದೆ ಎನ್ನ ಮಗ ಚಂದ್ರಿಕೆ ಮದಿಮೆ ಮಲ್ಪೊಡು ತೀರ್ಮಾನ ಮಲ್ತದೆ ನಿನ್ನ ಮಗನು ದಾದು ಸ್ವಾಮಿ ಈರು ನಮ್ಮ ಜಾತಿ ಎಂಚಿನ ಈರು ಹಿರಿಯ ಜಾತಿದಾರೆ ಯಾನ ಕಿರಿಯ ಜಾತಿದಾರೆ ಅಪ್ಪಗಣ ನಮ್ಮ ಉಳ್ಳೆ ಸಂಬಂಧ ಒಂಜಿ ಆರ ಸಾಧ್ಯ ಉಂಡ ಅವು ಸಾಧ್ಯ ಜಿ ಆಂಡ ಈ ಬಾಲೆಗೆ ಸಾಧ್ಯ ಮಗ ಎಂಚ ಆ ಬಾಲೆ ಸಾಂಗ್ ಯಾನ್ ಸಾಂಕನೆಂಚ ಬಾಲೆ ಎನ್ನ ಬಂಜಿನ ಬತ್ತಿನಂಚಿನ ಬಾಲೆ ಅಲ್ಲ ಅತ್ತು ಯಾನ್ ಸಾಂಕಿನ ಬಾಲೆ ಎಂಕ ಸಾದಿಗೆ ತಿಕ್ಕಿನ ಬಾಲೆ ಅಲ್ಲಿ ಎಂಚ ತಿಕ್ಕಂಡೀರಿಗ ಅಯ್ಯ ಯಾನ್ ಒಂಜಿ ದಿನ ಶಿವ ಪೂಜೆಗೆ ಪೋಪುಣಂಚ ಹೊರ್ತರು ಕಾಲ ಸಾದಿನ ಬೂರ್ದಿತ್ತಾಲಿ ಆ ಬಾಲೆನ ಪತೊಂದು ಬತ್ತೆ ಯಾನ್ ಸಾಂಕಿದ ಮಲ್ಲ ಮಲ್ತೆ ಪ್ರಾಯಗು ಬೈದಾಲಿ ಇತ್ತೆ ಮದಿಮೆ ಮಲ್ಪೊಡ್ಚ ಪನ್ಲಗೆ ಸರಿ ಅಪ್ಪಗಂಡ ಎನ್ನ ಮಗೆಲ್ಲ ಬತ್ತ ಪಂಡ ಜೊತೆ ಮಾನವರಿತ್ತೆ ಅಂದೆ ಅಪ್ಪಗಂಡ ಅವು ಅಕ್ಲನ ಯೋಗ ಯೋಗ ಸಂಯೋಗ ಇಪ್ಪಡು ಆತೆ ಎಂಚನೇ ಅವಡು ಮದ್ಮೆ ಮಲ್ಪೊಂಜಿ ಎಡ್ಡೆ ಶುಭ ಮುಹೂರ್ತನ ತೆರಿಪದ ಬುರ್ಲಿ ಆ ಪೊರ್ತಕ್ಕೆ ಮದ್ಮೆ ಮಲ್ತ ಬಿಡ್ಕ ಯಾನ್ ತೆರಿಪಾವ ಅಪ್ಪಗ ನಿಕ್ಕಲು ಮಾತ ವ್ಯವಸ್ಥೆ ಮಲ್ತಾರನ ಯಾವ ಬರ್ಪೆ ಆವೋ ವನಿತೆಯ ಚರಗೊಂಡು ಜನಕನು ಕನಸಿನಳು ಬಂದೊರೆದ ಮಾತನು ಕನಸಿನಳು ಬಂದೊರೆದ ಮಾತನು ನೆನೆದು ದುಃಖಿಸಿ ಸುತನ ಮದುವೆಯ ಸ್ಥಗಿತಗೊಳಿಸುವೆ ಸುತನ ಮದುವೆಯ ಸ್ಥಗಿತಗೊಳಿಸುವೆ ನೆನುದ ಎಂಚಿನ ಚಾತುರ್ಯ ಅದು ಹೋತಿತ್ತೆ ನಮಗೆ ಗಣಪತಿಗೆ ಚಂದ್ರಿಕೆನೆ ಮದ್ದು ಮಲ್ಪನೆ ಪಂಡ ತೀರ್ಮಾನ ಮಲ್ತ ಆದಿತ್ತನು ಹಂಡ ಸತ್ಯ ಇತ್ತೆ ಗೊತ್ತಾಯಿನಿ ಎನ್ನ ಅಮ್ಮೆರೆ ಕನಟೆಂಕ್ ಬತ್ತ ಪಣ್ಣ ಪಾತಿರ ಮಗ ಖಂಡಿತ ಮದ್ನ ಮಲ್ಪೊಡ್ಚಿ ಫಲಯ ತಂಗಡಿಗೆ ಮದ್ನ ಮಲ್ತಲಿಕ್ಕೆ ಅವು ಒಂದು ಪಂಡದ ಬುಡಿಯರು ದಾಯಿಗಿಂಚ ಅಂದಕ್ಕೆ ಎಣ್ಣಗ ಆ ಚಂದ್ರಿಕೆ ಎನ್ನಾರಣ ದುಂಬುದ ಬುಡಿದಿನ ಮಗಲ್ಲಿಗೆ ಓ ದೇವರೇ ಆವಂದಪ್ಪ ಇಂಚಿನ ಈ ಸಂಬಂಧ ಕರಿಪೊಡು ಎಂಚ ಪುರೋಹಿತ ಪಂಪದಕ್ಕ ಕತ್ತಲೆ ಕೋಣಿಡಿತ್ರ ಏನನ್ನು ಇಂಚ ಬುಡ್ಪಾಯ ಅಮ್ಮ ದಾಯ ಮಗ ದಾಯ ಬುಡ್ಪಾಯ ಧನಿಕಲೆ ಈರು ಸೈದರ್ ಬನ್ಪಿನ ವಿಚಾರ ಇಡೀ ಊರಿಡೀ ಪ್ರಚಾರ ಆತನು ಆಂಡ ಈರು ನನ್ನಲ ಬದುಕುದು ಒರಿದರ್ ಬನ್ಪಿನ ವಿಚಾರ ನಮ್ಮ ಪ್ರಜೆಗಳಿಗೆ ತಿಳಿಯೋಡು ಇತ್ತ ಈರಿನ ಮಿಗ್ಗಿ ಮಾತಾ ಜನಕ್ಲಿನ ಒಟ್ಟು ಸೇರೋದು ಜನಸಂಪರ್ಕ ಸಭೆ ಪಂಪಿನ ಮಲ್ತೊಂದುಲ್ಲೇರು ಆ ಪೊರ್ತುಡು ಈರು ಪ್ರತ್ಯಕ್ಷ ಎಡ ಮಾತಾ ಜನಕ್ಲಿಗೆ ಈರು ಬದುಕುದಾರನ್ನು ಗೊತ್ತಾಪುಡು ಐಕ್ ಬೋಡೋದು ಈರಣಿ ಕತ್ತಲೆ ಕೋಣಡಿಯನ್ನು ಬುಡ್ಪಾಯ ಧನಿಕಲೆ ಅಪಡ ಎನ್ನ ಮೆಗೆನ ಅನ್ಯಾಯ ಹೆಚ್ಚಾವಂದುಂಡ ಬಲ ఆయన ಕೆರವಣ್ಣತ್ತ ನಾರಸಿಂಗನು ಕೆರಿಯನ ಕೆರಂದಿತಿ ಎನ್ನ ಎದುರು ಭೂತದಲೆಕ್ಕ ವಸ್ತುಂತಿ ಅವು ಸತ್ಯನ ಸುಲ್ಲ ಅಪ್ಪಗಂಡ ಇಂದು ಏನಾರ್ದಾರ ತಪ್ಪುಜ್ಜಿ ಬಹುಶಃ ಈರು ಕೆರೆಯ ಕಡಪುರದರ್ಥ ಕಟ್ಟುಗೇರು ಅವಕ್ಕಲಿಗೆ ಬಹುಶಃ ಬಂಗಾರದ ಆಸೆನ್ ದುಡ್ಡದ ಆಸೆನ್ ತೊಜಪಾದು ಮೇಡತ್ತಿನ ಬಂಗಾರನ ಪೂರ ದಕ್ಕಿದು ಮೇರೆ ಜೀವಪ್ಪ ಬಿಡುದು ಬರ್ತೀರು ಅಂಚಾದ ಮೇರೆ ಬದುಕಿದು ಬರ್ತೀರು ದರಿಕರ ಯಾದ Thank you. ಒರಿಯರಬಲ್ಲೆ ಆಯಿ ಒರಿ ನಡೆ ಮುಟ್ಟೆ ಇಂಕ ಅಧಿಕಾರ ತಿಕ್ಕುಚಿ ಎನ್ನ ಅಧಿಕಾರಗೂ ಧಕ್ಕೆ ಇಲ್ಲ ಆಯಲ ಒಟ್ಟಾದ ಬತ್ತರಂಚಿನ ಜಾಗಿಯು ಜನಸಂಪರ್ಕ ಸಭೆ ತಡೆಗೆ ನಿಖಲು ಬತ್ತಾರೆ ಮರ್ಯಾದೆ ಪೋಂಡು ಆಂಡ ಜನಗಳಿಗೆ ಮಾತಾಡಲು ಗೊತ್ತಾಂಡು ನರಸಿಂಗಿ ಒರಿದೆಂದು ಬಹುಶಃ ಇರೆ ಏರ ಮಾಟ ಮಲ್ದಿರಿ ಪೋಯಿಂಗಲ್ಪ ಇರೆ ಸೋಲಾ ಪಿಂದು ಮಂಡ ಮಾಟದು ಭೂತನೆ ಆನಿಯ ನೆಕ್ಕು ಮರ್ದಿ ಅನರೇಪೆ ಅತ್ತು ಉರ್ಕು ಮಂತ್ರದ್ದು ಸುರುಕೆ ಕಟೊಂದು ಬರ್ಪಡೊಂದು ಮಗ ಕ್ರೋಧನ ಋಣನ ಸಂದವನ ಆಯಮಲ್ಪನ ಕಾರ್ಯಡು ಆ ಋಣ ಸಂದವನ ಪೊರ್ತನಿಕ್ ಬೈದಿರು ನೇಲೆಮ್ಮೇರಿಂದ ಪ್ರೀತಿ ತುವಾಡ ಸಂಬಂಧ ನಂಗೆ ಬುಡ್ಚಿ ಅಂಚಾದಿ ಪುಡಗ ಊರ್ದಾರ ಸ್ವಾಯನ ಜನ ನರಸಿಂಹನಿಗೆ ಎಡ್ಡೆ ಪಾತೆಡು ಪನ್ಪೆ ಎನ್ನ ಅಮ್ಮೆರ್ನ ಪಗೆನು ಬುಡ್ದು ತಪ್ಪಾಂಡು ಪಂಡಿದಿ ಅಮ್ಮೆರ್ಲ ಈರ್ಲ ಎಡ್ಡೆಡಿತ್ತಾರಾಂಡು ಏರು ರಜನೀಶನ ಮಗನ ಮಗ ಎರನು ಕೆಳಕ್ಕಳ ಕೆಳಕ್ಕಳಲ್ಲ ನೀನನ್ನು ಪತ ಪಾತೆಗೆ ಹಾಕುವೆ ಎನ್ನ ಅಮ್ಮನ ಪಗೆ ನಾನು ಖಂಡಿತ ಕಟ್ಟಿದ್ದೆ. ಮರುಗಿದನು ಪಕೆತ್ತ ಮುದ್ದೆలను ಬಲಿಪಡಮನ ಉದ್ದೇಶ ಆತ ನೀನು ನಾನು ಕಡಪುಡಿಯನ್ನ ನಿನ್ನನ್ನು ಯಾರು ನಿನ್ನನ್ನು ಯಾರು ನಿನ್ನನ್ನು ಯಾರು ನಿನ್ನ ಮೆಗ್ಯಾದು ಪುಟ್ಟಿನೇಕ ಸಾರ್ಥಕ ಜೀವನ ಅಧಿಕಾರ ಒರಿಪೇರ ತೀರಂದೆ ಅಧಿಕಾರ ಎನ್ನ ಕೈ ಟಿಚ್ಚಂದೆ ಈ ಸಮಾಜಡು ಬದುಕುಣಿತ ಬದಲಿಗೆ ಒಂಜಾಯಾನು ಸಯ್ಯೋಡು ಈಜಿನ ನಿನ್ನ ಅನಿಕೆರಡು ದಾಯ ನಿನ್ನ ಅನಿಕೆರಡು ಅಧಿಕಾರ ಒರಿಪೇರ ಬೋಡು ಯಾರು ಒಂಜಿ ಸರ್ತಿ ಬಂಡೇಂಡ ನೂದು ಸರ್ತಿ ಬಂಡಿಲೆಕ್ಕ ರಜನೀಶನ ಜೀವನ ಬದುಕಿನ ಹತ್ತು ದಿನ ಮುಟ್ಟ ಒಂಜೇ ಪಾತಿರ ಅವು ನೂದು ಸರ್ತಿ ಕೇರಡು ಕರ್ತು ತಕೊಂಡು ನಿನ್ನ ಯಾರು ಒಂಜಿ ಸರ್ತಿ ಬಂಡೆ ನೂದು ಸರ್ತಿ ಬಂಡೆ ಕರ್ತು ತಕ್ಕ ಮೆಗಿ ಮೆಗೆದ ಬಾಲೆ ಮಾತಾ ನಾಶಾದು ಪೋಯಿರಿ ಅಪಂದಣ್ಣ ದಾನ್ನೋ ಅನಾಹುತೋಣ್ಣು ಎಂಕಲ ಕುಟುಂಬಡು ದಾನ್ನೋ ದೋಷ ಉಣ್ಣು ಈ ದೋಷಗೂ ಸರಿಯಾದ ಪರಿಮಾರ್ಜನೆ ಮಲ್ಪೋಡು ನನ್ನದಾನೆ ಆಲೋಚನೆ ಮಲ್ತೆ ಕೇರಳಲ್ಲರಿಗೆ ಪುದುವಾಳಲಾಕ್ಲಿ ಅಷ್ಟಮಂಗಲ ಪ್ರಶ್ನೆ ದೀಪುರೇಡು ಭಾಮಿಸಬೇರಿಗೆ ಕುಟುಂಬಡು ವಾ ದೋಷದ ಹತ್ರ ಮೆಗಿ ಬಲೆ ಎಂಕಲ ತುಚ್ಚ ಬತ್ತ ಬೂರಿಯೋ ಎಂಕಲ ಕುಟುಂಬಡು ಇಂಚಿನ ಅವಗಡಲು ದಾಯಗಾಂಡು ದೆನ್ನ ತೆರಿಯರ ಬಡಾದು ಅಷ್ಟಮಂಗಲ ಪ್ರಶ್ನೆ ದೀವಡುಂದು ಬರಿಯರ ಬಲೊಡಿತ್ತೆ ಆ ಪುದುವಾಳಲಾಕ್ಲೇಳಿ ಅಂಚಾದು ಬೋರ್ತರ ವ್ಯವಸ್ಥೆ ಮತ್ತ ಮಲ್ತದು ತೂಕ ಪ್ರಶ್ನೆದವರು ಈ ವ್ಯವಸ್ಥೆ ಗೋ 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 ಗೋಕುಲೆ ಪಿದ ಬಾಕಿಲ್ ಉಪ್ಪುನಗ ಏರೋ ಒಂಜಿ ಪೊಂಜೋಲ ರಡ್ಡು ಜನ ಜವನರಲ್ಲಿ ತಂದು ದನಿಕಲ್ನ ಮೋನೆ ತುಯರೆ ಆಶ್ರಮ ಬಂಡೇರು ಅಂತ ಇರಡ ಕೇಳಂದ ಅಕಲಿ ಊಟಲ್ಲಿ ತಂದು ಬೈದೆ ಉಲೈ ಬರಲೇತೆ ಕಡಪಡು ಬಲೆ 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 ಅಮ್ಮೆರೆ ಅಂದು ಪೋದು ಕಾರ್ ಬಸ್ ಬಾಲೆ ದಿಂಜಿನ ಕದೆಟ್ಟು ಅರೆ ಅಮ್ಮೆರೆ ಅಂದು ಲೆಪ್ಪು ಮಗ ಲಗಮೆ ಉಂಟಾನು ನನ್ನ ಮಗ ಒಂಜಿ ಗೇಣು ಬಂಜಿ ದಿಂಜಾರೆ ಏನೇರೆ ನಮ್ಮೆ ನನ್ಪುಣಿ ಪನ್ಪಿನಾಗ್ಲ ಸಾವಿರ ಪನ್ಪೇರಪ್ಪ ಹಣ ಅಮ್ಮೇನು ಹಣ್ಣು ನಮ್ಮೇನು ಹಣ್ಣು ಅಂಡ ನಮ ಎನ್ನೋಡು ಅಂಗಲಪ್ಪ ಒಂಜಿ ಅರ್ಪೆ ಮಗ ಅವು ಕಾರಣ ಉಂಡಪ್ಪ ಯಾನು ಊರ್ದ ಅರಸು ಊರ್ದ ಅರಸು ಅಮ್ಮೇರೆಂದು ಬಣ್ಣ ಖರ್ಚಿಗೂ ತೊಂದರೆ ಅಜ್ಜಿ ದುತ್ತೈತಗೂ ತೊಂದರೆ ಅಜ್ಜಿ ದೆಕ್ಕು ತೊಂದರೆ ಅಜ್ಜಿ ಅಪ್ಪಂದಣ್ಣ ಈತ ಇಂಚಲ ಮಲೆ ಮಂಗನ ಕೋದಿಯೇ ಅವಳ ಪೋದು ಈರೇನು ಅವಳ ಖರ್ಚಿಗೆ ಸರಿಗಟ್ಟಡ ಲೆಪ್ಪಡು ನಮ್ಮ ಕುಟುಂಬ ಏತ ಮಲ್ಲೆ ನಮ್ಮ ಇತ್ತ ಬಿಡ್ತೋ ಓಲ ಬಡ್ಚಿನ್ ಈ ಅಮ್ಮೆರೊಂದು ಮನೆಯಲ್ಲಿ ಖರ್ಚಿಗೆ ಬಣ್ಣ can ಪೊಕ್ಕಾಡ್ದಲ್ಲ ಅಂದಯ್ಯ ಅಮ್ಮೆರೊಂದು ಪನ್ನೋಡಣ್ಣ ನಿನ್ನ ಅಪ್ಪನ ಖಂಡನ ಯಾವ ಯಾನ ಮೂಲುಲ್ಲತ್ತ ಪಲ್ಲವಿ ಯಾನೆ ಪಲ್ಲು ಪಲ್ಲು ಪಲ್ಲವಲತ್ತು ಗದ್ದವಲತ್ತು ಪಲ್ಲವಿ ಈ ನನಲ ಒರಿ ಅತ್ತ ಈರುಳ್ಳರತ್ತ ಈತು ಜನ ಭೂಕಂಪಡು ಬೋಯರ್ ಈತು ಜನ ಗಾಡಿ ತರಕ್ಕೆ ಬುರಿಯರ್ ಈರೆಡ್ದು ಬುಕ್ಕನೆ ದುಂಬ ಈತು ಜನಕ್ಕೂ ತೆಡಿಲು ಬುರು ಏರೇರೆ ನೀರು ಹೋಯ್ತಂದು ಓಡು ಆಂಡಲ ಈರಿಗೆ ಎನ್ನ ಗುರ್ತ ತಿಕ್ಕುಜ ಪಲ್ಲವಿ ಅತ್ತ ಅಂದಯ್ಯ ಈ ಓಲಾ ಎಂಚಲ ಒಂಜಿ ಬಾಲೆನು ಪಡೆದು ಎನ್ನ ಕೈತ ಅಂಚ ಬನೊಡ್ಚಿ ಅಂಚ ಬನೊಡ್ಚಿ ಈರೆಡ್ದ ಆತ್ರ ಎನ್ನ ಬಂಜಿನ ಪುಟ್ನ ಬಾಲೆ ಆಯೆ ನಮ್ಮ ನಿಚ್ಚರದ ಮುದ್ದೆವು ಅಣ್ಣನ ಒಂಜಿ ತೆಲಿಕೆನೆ ಇಂದು ದಾಯಗಣ್ಣ ಈ ಪೂರ್ಣ ತೆಲಿಕೆ ಅತ್ತ ಗೋಕುಲ ಯಾನು ಮೂಲನಿ ಕೂಡ್ದು ಪುಟ್ಟ ಬಾಲೆ ಅಂದುಗೆ ನಮ್ಮ ಮೂಲೆ ಸಪ್ಪತ ಪಡೆದು ಬಾಯಲ್ ಆ ಸಪ್ಪತ ಪಾಡ್ ನೆಡ್ದು ಬಕ್ಕ ಒಂಜಿ ದಿಕ್ಕತ್ತನೆ ಬಾಕಿ ಓಲ್ಲ ಮುಟ್ಟಿರಬಹುದು ಒಂಜಿ ದಿಕ್ಕ ಪೋತಿರ್ ನೆನಪಾಪುಂಡ ಮನಿ ಗಂಟುದವು ಅವು ಪುಂಡ ಬೇತ ಒಲ್ಲಜ್ಜಿ ಬಕ್ಕಂಚ ನಿನ್ನ ಮೈ ಮುಟ್ಟ ದಂಬೆ ಮಗಂಚ ಆನಿ ಪುಟ್ಟಮ್ಮನೆಲ್ಲಡೆ ಬತ್ರ ನೆನಪಾಪುಂಡ ಆ ಪರಬ್ಬು ಅಂದ್ ಪರಬು ಸುರುಗು ಬಚ್ಚಿರೆ ಬಚ್ಚಿರೆ ತಿನ್ಪುಣ ವ್ಯವಹಾರ ಶುರುವಾಯಿನಿ ಬಕ್ಕ ಪುಗೇರದ ಮರಲು ಒತ್ತಂಡಿ ಆ ಪುಟ್ಟಮ್ಮನ ಇಲ್ಲಲ್ಲಿ ಒರ್ತಿ ವಾರಿಜ ಅಂದು ಒರ್ತಿ ಪೊಣ್ಣು ಇತ್ತನೆ ಕುಂಟಾರ್ದೇರ ಫೋನಗ ಪಿರಾವುಡೆ ನೆಲೆ ಒಂಜಿ ಅಂಬರದ ಕುತ್ತಿಲ ಕೊಂಜಿ ಪೊಣ್ಣು ಲಂಗ ಬಾವೊಂದು ಚಕ ಚಕ ನಡತೊಂದು ಇರು ಪಿರಾವುಡೆ ಓಂಗಿರೊಂದು ಬೋತಿನ ನೆನಪುಂಡ ಸುಮಾರು 10 14 ವರ್ಷ ದುಂಬು ಆನಿ ಓಣಿ ಆನಿ ಏನಿ ಅವು ವಾರಿಜತ್ತೆ ಆ ವಾರಿಜನೇ ಈ ಪಲ್ಲವಿ ಪಲ್ಲವಿ ಯಾನೆ ವಾರಿಜ ವಾರಿಜ ಯಾನೆ ಪಲ್ಲವಿ ಪಣ ಪಲ್ಲವಿ ಅಂಚ ಆನಿ ಸೇರ್ದು ಪುಟ್ನ ಬಾಲೆ ಇಂಬಿ ಅವು ಅಂದು ಗೊತ್ತು ಅಂದಪ್ಪ ನಿನ್ನ ಮಿತ್ತೆಂಕ ಭಾರಿ ಅನುಮಾನ ಈ ಮದಿಮಲೆಟ್ಟು ಕೂಡ್ದು ಚೌಳಿಲ ಮೀಪ ಬೆದ್ಮೆದೆಟ್ಟು ಕೂಡ್ದು ಬೆಚ್ಚಲ ಮೀಪ ಅಂದು ಈ ಅವಳು ದುಂಡ ಅವಳು ಅವಳ ಮೂಳು ದುಂಡ ಮೂಳು ಅವಳ ಅವಳು ಪಲ್ಲಕದೊಟ್ಟು ಉಣುಪೆ ಮೂರು ಎಡ್ಡ ಕೊದ್ದೆಂಡು ಉಣುಪೆ ನಿಕ್ಕ ಸಾವುದ ವಾದ್ಯ ಲಾಪುಂಡು ಮದಿಮೆದ ವಾದ್ಯ ಲಾಪು ಶ್ರುತಿ ಮಲ್ಪುನೆಟ್ಟು ಉಪ್ಪು ಅನ್ನಂಬೆ ಈತೆ ಬತ್ತದ ಎನ್ನೊಟ್ಟು ಇಂಚ ಸೇರುವ ತೆಯ್ಯೇ ಯಾನ್ ಏರ್ದು ಗೊತ್ತಾಯ್ಯ ಅಲ್ಲ ಫಲಯೇ ವೈಭವ ಎಂದಿಯಾನು ಡೊಂಬ ಹೆಗಡರ್ ನಮಗೆ ವೈಭವೆ ನಿನ್ನ ಎನ್ನ ಫಲಯೇ ನಿಗ್ಲ ಸಂತಾನ ನಿ ಮುತ್ತು ಚಂದ ಎಂಕುಲು ಪಗೆಲಕ ಒಂಜೆಕ್ ಬೇನೆಂಡ ಪುಂಡು ಪುಂಡೆ ವರ್ಪಿನಿ ಆನಿ ಒರಿ ಪೆದ್ದ ಗುಂಡೆ ವೈದ್ಯ ಪನ್ಪಿನ ನೆನಪುಂಡ ಇರೆಗು ಗುಂಡೆ ಪೆದ್ದ ಗುಂಡೆ ಆನೆ ಯಾನು ಗೋಕುಲೆ ಈರ್ನ ಮೆಗ್ಗೆನೊಟ್ಟುಗು ಸೇರ್ದು ಬೈದಿನೇಲ ಯಾನೆ ಒಟ್ಟೊಂದು ಎಂಕಲ್ನ ಕುಟುಂಬನೇನು ಒಟ್ಟು ಪನ್ಪುನ ಓ ಈ ಬಾಲದ ಗುರ್ತಾಪಣ್ಣ ಎನ್ನ ಮಲ್ಲಣ್ಣ ನಮಗೆ ಚಂದ್ರ ನಮಗೆ ಇಂಬಿ ಆ ಕಾಡ್ದ ಕಳು ಕಾಳ ಏನೊಟ್ಟುಗಿತ್ತನೆ ಇತ್ತೆಂಗಳ ದಿಂಜಿನ ಸಭೆ ತೆಗೆದುಡು ಇಂದು ಇರೆಡ್ದೆ ಪುಟ್ಟಿನ ಬಾಲೆ ಬಟ್ಟದ ಮೇಲೆ ಒತ್ತೊರಡಿ ಪಿಲಿ ಪಿಲಿ ಅವು ಏತ ಬಡ ಅಣ್ಣ ಬಂತಿ ಮೇಪುಜಿ ನಮ ಎಂಚನ ಒಂಜಿ ಕನಟ್ಟಾದ ಬೈಲಕ ಪೋಯ್ಲಂಚಿನ ಬಾಲೇನು ಒತ್ತೊಂಜಿ ಒತ್ತೊಂಜಿ ನನಲ ಎಲ್ಲ ಮನಸ್ಸು ಬಂದ್ಪುಣ ಎಂಚ ಮೋಳು ಎಲ್ಲಡ ಪಗೆ ಸಾಧಿಪೆರ ಬಡಾದು ಏರೇನೋ ಒಟ್ಟು ಕೂಡ್ದು ಪಡೆಯಲ ಆಧಾರದ ಬಾಲ ಎನ್ನ ಅಪ್ಪಗೆ ಬಡ್ಚನ್ನ ಬಾತಿರನ್ನು ಬನಂದುಲ್ಲರ ಕೈಟ್ ಕತ್ಯಾಣ ಬತ್ತಿರನ ಮಗೆ ಆನಂದಿರನ್ನು ಒತ್ತೊನ್ ಪವೆ ಮರ್ಯಾದೆಗೆ ಒತ್ತು ನೋಡಿತ್ತೆ ಮಾಮಿಗಳನ್ನ ಬಡ್ಚನ ಬನಂದ ನೀಟಪ್ಪ ತೆಗಿಪ್ಪೆ ಎನ್ನ ಬಾವೆ ಇಂದೆ ಆ ದಾನೆ ಒಂಜಿ ವರ್ಷದ ಖರ್ಚಿಗೆ ಹೊರ್ಪೆ ನಿಕ್ ಎಂಚಿನ ಬೋಡು ಅತಿ ಹಿರಿಯಾಗ ಎಂಕ್ಲ ಕೊರಡವ ಹಿರಿಯಾಗ ವಾರದ ಖರ್ಚು ಎಂಕ್ಲು ಕೊರ್ಪ ಖರ್ಚಿಗೆ ತಲೆ ಬತ್ತನ ಎಂಕ್ಲತ್ತಿ ಎಂಕ್ಲು ಈಗ ಬೆಚ್ಚ ಪುಟ್ಟಂದೆ ಆಪುಜಿ ಮಗ ಬೆಚ್ಚ ಪುಟ್ಟಂದೆ ಬೆಚ್ಚಲ ಬಾ ಕಾಯ ಕೊಡ್ತ ಮಾಡ ಬಡ್ಚಿ ಬಡ್ಚಿ ಈರೇನ ಬುಡದಿಂದ ಒತ್ತೊಂಡೆ ಯಾರು ಈ ಮಗನ ಮಗೆ ಈರ ನಿತ್ಯದ ಮುದ್ದೆ ಒತ್ತೊನ್ಲೆ ಆತಂಕ ಬೋಡ ಒತ್ತೊನ್ವಾರ ಕೂಡ ಮಕ್ಕಳಿನ ಬುಡೋಡ ಎನ್ನ ಮಾಮಿಗ ಅಪಚಾರ ಅವರ ಬಲ್ಲಿ ನನ್ನ ಮಗೇಂದು ಒತ್ತೊನ್ಕೊ ನೀನು ಆನಿ ಪಣ್ಣ ಪಾತ್ರದೇನೆ ಪುಂಡ ಇರೇಗ್ ನಮಗ ಒಂತೆ ದೂರ ಅಂತು ಕುರೆ ಕೇಳಿದ್ದಾರನ ಎನ್ನ ಮಗೆ ಬಾವ ಜಾಗ್ರತೆ ಎನ್ನ 60 ಮಗ ಯಾನು ಈ ರಾಮ ಲಕ್ಷ್ಮಣನೊಟ್ಟಿಗೆ ಹನುಮಂತ ಇತ್ತು ಲೆಕ್ಕ ಯಾಪ ಈರ್ನ ಬಾವೆ ಎನ್ನ ಮೆಗ್ಗಿ ಎನ್ನ ಬಲ ಗೊತ್ತಾಂಡ ತಾನೇ ಬಾವ ಬಾವ ಇತ್ತೆ ಒಂಜಿ ನಾನೊಂಜಿ ಸತ್ಯ ತೆರಿಪಾವಡ ಇರಿಗ್ ಈರ್ನ ಬುಡದಿ ಕಾಂತಿ ದಾನೆ ರೀ ಅವನಿಗೆ ಪಡ್ಕೊಂಡು ಜ್ವರ ಶುರುವಾಯಿ ಜ್ವರ ಶುರುವಾಯಿನ ಕೊನ್ನ ಮರ್ತು ಮೂಲೆ ಅಂತ ಗೊರ್ಕ ಡಿಕ್ಕಿ ಸುಳ್ಳು ಬನೊಡ್ಚಿ ಈರ್ನ ಬುಡದಿ ಪೆದ್ದು ಸೈತಿನಾರು ರಡ್ಡು ಜೋಕ್ಲಿತ್ತಿನಾರಿ ಗೊತ್ತುಂಡ ಹಾ ಆ ರಡ್ಡು ಜೋಕ್ಲಿ ದಾನೆ ಆಯೋರಿ ಕ್ರೋಧನೆ ಮನ್ಮನೆ ಈರ್ನ ಎದುರುಗು ಬತ್ತೆತ್ತ ಲಡೈಗ್ ಆಯೇ ರಜನೀಶನ ಮಗೆ ಅತ್ತು ಈರ್ನ ಬುಡ ಈರ್ನನೇ ಮಗೆ ಈರ್ನನೇ ಮಗೆ ಈರ್ನ ಮೆಗ್ಗೆ ಈರಿನ ಸೆರೆಮೆಂಟ್ ದೀನೇನು ತೂದು ಈರ್ನ ಮೆಗ್ಗೆ ಈರಿನ ಕರ್ತಗೇರಿಯನ್ನು ಪಂಡದು ಈರ್ನ ತಮ್ಮಲೆಡ ಪಂಡದು ಈರ್ನ ತಮ್ಮಲೇನು ಇಡೆಗಡಪದ ಅರಣ್ಯ ಕೊಲೆ ಮಲ್ಪಾಯಿನಿ ಯಾನೆ ಈರ್ನ ಕೊಡಲಿಗೆ ಮರಳು ಬತ್ತಲೆಕ್ಕ ಮಲ್ತದು ಆ ರಡ್ಡು ಬಾಲೆಲೇನು ತಪ್ಪದು ಓಲೋಲು ಮಲ್ತಿನೇ ಇದೆ ಯಾನೆ ದಯಪಂಡ ಎನ್ನ ಕುಟುಂಬನು ಸರ್ವನಾಶ ಮಲ್ಪರೆ ಪ್ರಯತ್ನ ಮಲ್ತಿನ ಈರ್ನ ಕುಟುಂಬ ಸರ್ವನಾಶ ಅವಡು ಬಂಡ್ರನೇ ಉದ್ದೇಶರು ಈತು ಪೂರ ಬೇಲೆ ಮಲ್ತೇನು ವೈಭವ ಅದು ಪೆದ್ದ ಗುಂಡೆ ಅದು ಗೋಕಲೆ ಅದು ನಿಕಲ್ಲ ಕುಟುಂಬವನ್ನು ಸೇರಿದು ಮೆಗ್ಗೆ ಬಲ ಈ ನೀತಿ ಸೀಂತಿಡು ಹಾಕೊಂದು ಸೈಪಿ ಲೆಕ್ಕ ಮಲ್ತಿನೇನೇ ಯಾನು ಇತ್ತೆ ಗೊತ್ತಾನ ಒರಿಯಾಗ ದ್ರೋಹ ಮಲ್ತಿನ ಯಾನ ಕುಟುಂಬ ದಾನ್ಯಾಪ ನೋಡಿದ್ ಗೊತ್ತಾನ ಇರೇಗ ವಿಷ್ಣು ಪತ್ತ ಅವತಾರ ಈ ಐಟ ಅರ್ಧ ಮಲ್ತರಿ ಆಯಿನ ಅಂದು ಸರಿ ಮಾರ ನಾನೊಂಜಿ ಪೊಣ್ಣು ಬಾಲೆ ಉಂಡು ಪೊಣ್ಣು ಬಾಲೆ ಉಂಡು ಈ ಚಂದ್ರಿಕೆ ಬೇತೆ ಇರ್ಲತ್ತು ಈರ್ನನೇ ಮಗಲು ಒಲ್ಲ ಕೈತಲೆ ಫೋಡ ಮಗ ಒಲ್ಲ ಆ ಜನಕ್ಕೆ ಪೊಣ್ಣಂತ ಉಂಡ ಹೋಗಿ ಮಗ ನಿಕ್ಯಾಂದಾಲ ಕೊಡ್ತಿ ಮಗ ನಿನ್ನ ಅಪ್ಪನ ಮುಕ್ಕು ತಿಂದ ಮುಕ್ಕು ತಿನ್ಪಾರಿ ಅಪ್ಪೆ ನನ್ನ ಮೋಲ್ ಪಲ್ಲವಿ ಇನಿಕ್ಕನಗ ಸತ್ಯ ಬಂತೆ ದಿಂಜಿದಿನ ಸಬೆತ್ತ ದುಂಬು ಯಾನು ದೀನಂಚನ ಈ ಪ್ರಶ್ನೆ ಆಣು ಮಿತ್ತ ಪೊಣ್ಣು ಮಿತ್ತ ಪೊಣ್ಣು ಮಿತ್ತ ಈ ವಾದ ಮಲ್ತ ಯಾನು ವಾದ ಮಲ್ತೆ ಆಣು ಮಿತ್ತ ಅತ್ ಈ ಲೋಕಡು ಪೊಣ್ಣು ಮಲ್ಲೆ ಪೆದಿನ ಅಪ್ಪೆ ಪೊಣ್ಣು ಕಲ್ತಿನ ವಿದ್ಯೆ ಪೊಣ್ಣು ಮುಟುಗುಂತಿನ ನೆಲ ಪೊಣ್ಣು ಬಿಜೆಪಿ ಗಾಳಿ ಮಾತಲ ನಂಗೆ ಪೊಣ್ಣ ಸ್ವರೂಪಡು ತೋಜಿದು ಬರ್ಪುಣದಂಡ ಒಂಜಿ ಯಶಸ್ವಿ ಪುರುಷನ ಪಿರವಡ್ದು ಒಂಜಿ ಸ್ತ್ರೀ ಶಕ್ತಿ ಉಪ್ಪುಂಡು ಅವು ಆಯನ ಬುಡದಿ ಆದುಪ್ಪು ಮರ್ಮಲ ಆದುಪ್ಪು ತಂಗಡಿ ಆದುಪ್ಪು ಏರೇ ಆದುಪ್ಪು ಅಪ್ಪಂದಂಡ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ. ನಾಲೈದು ಪಾತ್ರ ಬರ್ಪಿನಿ ಎಡ್ಡೆಡ್ಡೆ ಶಬ್ದ ಉಂಡು. ಅಂಡ ಓಲು ಪುಣ್ಯೋಕ್ಲಿಗೆ ಗೌರವ ಕೊರ್ಪುಣ ಅವಳು ದೇವತೆಗಳ ಸಾನ್ನಿಧ್ಯ ಪುಂಡಿಗೆ ಅತ್ತ ಭಾವ ಅಂಡ ಇರ್ನ ಇಲ್ಲ ಬಾಕಿಂಡು ಭೂತೋಲೆ ಕುಲೆ ಕುಲ್ಲೆಲೆ ಆತಾನೆ. ಅಪ್ಪಗನ ಪೊಣ್ಣು ಲೋಕದ ಕಣ್ಣು ಇರೋತೋನು ಬಾರ ಪೊಣ್ಣೆ ಸಮಾಜದ ಕಣ್ಣು ಮಲ್ಪಿನ ಸಾಧನೆ ಮಲ್ತು ತುಪಾಯ ಸಂತೋಷ ಅಂಡ ಒಂಜಿ ಯಾನು ಈತ ನೀಚಾಯ ಅತ್ತ ಈತ ಜನ ಮಾತ ನಿಕ್ಲು ಒಗ್ಗಟ್ಟಾದ ಬಣ್ಣಗಳ ಎಲ್ಲ ಕಣ್ಣು ಪುಡಾದು ಬೋಡತ್ತ ನಲ ಈ ಪತ್ರ ಪೋಯಿನ ಮುಸುರುನು ಯಾನು ಊರ್ದಾಕ್ಲಿಗೆ ತುಪ್ಪ ಅವಡ ಯಾನು ಮೂಲಾರ ಸೋತಂತು ಮಗ ಗಣಪತಿ ಈ ಜವನಾಥ ಮಗ ಈ ಊರ್ದ ಪಟ್ಟ ನಿಕ್ಕಮ್ಮ ನಿನ್ನ ಮಾಮಣ್ಯ ಉಲ್ಲೆ ಪಂಡದು ಕೊರಿನ ಆದೇಶ ಮಲ್ಪೆರ ಆಯೊಲ್ಲೆ ಅಂಚಾದು ನನ್ನ ತುಂಬದ ಅಧಿಕಾರನು ಈ ಒಂದು ಬಲ ಪೊರ್ಲುಡು ನಿಕ್ಲೊಪ್ಪುಲೆ ಎನ್ನ ಆಸೆನು ಪುಟ್ಲೆ ಎಂಕ್ ನನ್ನ ಯಾನು ಮಲ್ತಿನ ತಪ್ಪುಗು ಮಾತೆಲ್ಲ ಕ್ಷಮೆ ಕೊರ್ಲೆ ನಿಕ್ಲ ಕಣ್ಣಿಗೆ ಯಾನು ಯಾರು ನನ್ನ ತಿಕ್ಕಾಯ ಯಾರು ತಿಕ್ಕಾಯ ಯಾರು ತಿಕ್ಕಾಯ. ಮಾತನು ಕೇಳುತ್ತಲಿ ಕಾಣೆದನೆನ್ನುತ್ತಲಿ ಸಿಂಗಾರವನದೆಡೆಗೆ ತಾನೈದು ಪ್ರಪಂಚಡು ಆಣೈನೆ ಏತ ಬಿರ್ಸಾತಿಗೆ ಮಲ್ತಿಂಡ್ಲ ಆಯೆ ಸರ್ವತಂತ್ರ ಸ್ವತಂತ್ರ ಅತ್ತು ಈ ಪ್ರಪಂಚಡು ಪೊಣ್ಣನ ಶಕ್ತಿ ಮಲ್ಲೆ ಪೊಣ್ಣನ ತ್ಯಾಗ ಮಲ್ಲೆ ದೆನ್ನ ತೆರಿಯಂದೆ ಅಹಂಕಾರಡು ಯಾನಾರಿ ವಾದ ಮಲ್ತೆ ಎನ್ನ ತಪ್ಪಾಣ್ ಅಂಚಂದಣ್ಣ ಲೋಕೊಂಜಿ ಸತ್ಯ ತೆರಿಪುಲೆ ಕಾಣು ಎನ್ನ ಪಲ್ಲವಿ ತ್ಯಾಗ ಮಲ್ತಾಲು ಕಂಡನನು ಬುಡುದು ಏತೋ ಸಮಯ ಇರ್ತದೆ ನುಪ್ಪು ನೀರಿಜ್ಜಂದೆ ಪೊಣ್ಣೆ ಸಮಾಜದ ಕಣ್ಣನ್ನು ತೂಪಾಯಲ್ ಐಟ್ ಯಾನೊರಿ ದುಷ್ಟ ಲೆಕ್ಕ ತೋಜೆ ನಲ ಯಾನು ಈ ಊಟ ಮೋನೆ ತೋಜಾರ ಬಲ್ಲಿ ಯಾನು ಬದುಕದೋರಿಯರ ಬಲ್ಲಿ ನನೊಂಜಿ ಜನ್ಮ ಇತ್ತಣ್ಣ ಈ ಪಾವನ ತುಳುನಾಡಿಡಿ ಯಾನು ಕಕ್ಕೆ ಕೋಗಿಲೆ ಅದು ಪುಟ್ಟುವೆ ಪಕ್ಕಿ ಪೊರಣೆ ಅದು ಪುಟ್ಟುವೆ ದೇವರೇ ನಾನೊಂಜಿ ಜನ್ಮ ಎಂಕಿತ್ತಣ್ಣ ಎಂಕ್ ಇಂಚಿನ ಒಂಜಿ ದುಷ್ಟ ಬುದ್ಧಿದ ಜೀವನ ಎಂಕ್ ಕೊರದೆ ಯಾನು ಕಲ್ಲಡಿದ ಕಪ್ಪೆ ಅಂಡಲಾವು ಕಾಣದಾಗ ಎರುವ ಅಂಡಲಾವು ಅವತ್ತು ಮಡ್ಡಲಂಗೆ ಕಲ್ಲ ಅಂಡಲಾವು ಅವಿವೇಕ ಮಾತ್ರ ಎಂಕ್ ಬಡ್ಚಿ ಸ್ವಾಮಿ ಎಂಕ್ ಬುದ್ಧಿ ಶೂನ್ಯತೆ ಬಡ್ಚಿ ಅಂಚಡ ಯಾನು ಏತೋ ಅನ್ಯಾಯ ಮಲ್ತದೆ ಈ ಶರೀರ ಏತೋ ಪುಣ್ಯ ಜೋಕಲ ಮಾನನ್ನು ಕಳೆದು ಕಡೆಗನಗ ನಾನು ಯಾನು ಅರಸಾದ ಮೆರೆಯರೆ ಈ ಪ್ರಪಂಚದ ಬದುಕಿನ ನೈತಿಕ ಹಕ್ಕು ಒಂಡೆಂಕ್ ಬಡ್ಚಿ ಅಪ್ಪಂದಣ್ಣ ಅಷ್ಟಮಂಗಲ ಅಂಚನೆ ಉಪ್ಪಾಡು ಎಲ್ಲ ಮಂಗಲ ಅವರು ಅಲ್ಲ ಮಾತೆಲ್ಲ ಬತ್ತು ಸೇರ್ದೇರು ವಿಷಯ ಎಂಚಿನ ಪಂಡದ ಮಾತ ಅಷ್ಟಮಂಗಲ ಅಕಲೆಗೆ ತೆರಿತನು ಎಂಕುಲು ಒಂಜಿ ಗಳಿಗೆಡು ಪೂರಾ ತೋಜಿದ ಬತ್ತನು ಅವು ಆತೆ ಅಪಗಂಡ ಅಷ್ಟಮಂಗಳ ಪ್ರಶ್ನೆದಿಂದ ಜೀವನಡು ಕುಟುಂಬಡು ದಾದ ಮಾತ ದೋಷ ಉಂಡ ಅವು ಪೂರ ಒಂಜಿ ಗಳಿಗೆಡು ತೋಜಿದ ಬರ್ಪುಣ ಪನ್ಪಿನೆಕ್ ಇತ್ತ ನಡತೀನಿ ಪ್ರಕರಣನೇ ಸಾಕ್ಷಿ ಆದ ಅಪಗಂಡ ನಾನು ನಿಕುಲು ಪೊದುವಾಳ್ರ ನಕಲು ಎಂಕುಲು ಪೂರ ಜೋಕ್ಲಾಟಿಗೆ ದಾಕಲು ಎಂಕಲೇ ಅಲ ಗೊತ್ತುಜಿ ನಿಕುಲ ನನ್ನ ಸುಧಾರ್ತದು ನನ್ನ ಮುಲ್ಪದ ಉತ್ತರಾಧಿಕಾರಿ ಏರಿಂದು ಪಂಡದು ಪಣೋಡೊಂದು ನಿಕುಲೆ ಆಪಲೆಕ್ಕ ನಿಕುಲೆ ವ್ಯವಸ್ಥೆ ಮಲ್ತೋನೋಡು ಕುಟುಂಬ ಮಾತೆಲ್ಲ ಸೇರ್ದು ಈ ಅಷ್ಟಮಂಗಲದ ಮಿತ್ತ ನಂಬಿಕೆ ದಿಯಾರು ನಮ್ಮಿನಕಲೆ ಆ ದೇವರು ಕೈಗುಡು ಪೂಜೆರು ಪನ್ಪುಣ ಬಾತಿರಗೊಂದು ಸತ್ಯನೆ ಆಯ ಮಲ್ತಿನ ಕರ್ಮದ ಫಲನು ಆಯನೇ ತಿನ್ಪುಣು ಏರು ಕೆರಿಯರ್ ಪನ್ಪುಣ ಸಮಸ್ಯೆ ಈತಿನೆಟ್ಟ ಒದಗದಿತ್ತನು ಆಯನ ಕೈಟ ಆಯನೇ ಸೈತೊಂಡೆ ಆಡು ಕಡೆಕಲ ಈ ನಂಬಿಕೆ ದೀನಂಚಿತಿನ ಈ ಅಷ್ಟಮಂಗಲಗೂ ಈ ಕುಟುಂಬದಕ್ಕಲು ಮಾತೆಲ್ಲ ಸೇರ್ದು ಮಂಗಳ ವಾಲ್ಪುಗ ಮಂಗಲ ಶ್ರೀ ಕಟಿಲೇಶ್ವರಿಗೆ ಜಯ ಮಂಗಲ ಮಹಾಲಿಂಗೇಶ್ವರಗೆ ಮಂಗಳ ವಿದ್ಯಾ ದೇವತೆಗೆ ಶುಭ ಮಂಗಳಂ ಜಯ ಮಂಗಳಂ ಮಂಗಳಂ.